ಗಜಮುಖ ನಿನ್ನ ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸುತಿಸಿ ಅಂಬೊನಿಧಿಯ ಕೈ ಮುಗಿದು ಅಂಬೊನಿಧಿಯ ಕೈ ಮುಗಿದ ಮುಜಾದನವಾಣಿಯರ ಪಾದಾದ ಮುಜಗೆ ಮುಡಮರು ಕಥಾ गंगा तरंग कमनीय जटा कलापो गौरी निरंतर विभूषित वाम भागो
विश्वनाथ ब्रह्म मुरारे तुराचितलिंगं ब्रह्म मुरारे तुराचितलिंगं निर्मल भाषित शोभितलिंगं निर्मल भाषित शोभितलिंगं जन्म दुख विनाशकलिंगं जन्म दुख विनाशकलिंगं प्रणमामि सदा शिवलिंगं प्रणमामि सदा शिवलिंगं देवमुनिप्रवरार्चितलिंगं रावण विनाशकलिंगं रावण विनाशकलिंगं प्रणमामि सदा शिवलिंगं प्रणमामि सदा शिवलिंगं नमः शिवाय नमः शिवाय नमः शिवाय शिवाय
ಯಾ ಅಕ್ಕನ ಮನಸ್ಸನ್ನ ನಿಯಂತ್ರಣ ಮಾಡ್ತದೆ, ಅವೆಲ್ಲ ನಾಶ ಮಾಡ್ತದೆ. ಆ ಮೂಲಕವಾದ ಮೂಜಿ ಲೋಕದ ಸ್ಥಿತಿಗತಿನ ಕಾವ್ಯರ ಓಡಾದ ಭೂಲೋಕಡು ಋಷಿಮುನಿಗಳು ಯಾಗ ಯಜ್ಞನ ಮಲ್ಪೇರು, ಪೂಜೆ ಪುರಸ್ಕಾರನು ಮಲ್ಪೇರು, ತಾಯೆ ಓಡಾದು ದೇವತೆಲ್ಲ ಮೆಚ್ಚುಗೆಯನ್ನು ಪಡೆಯರ ಸಾಧುಲಾಯಿನ ಎದ್ದೆನ್ನಕ್ಲಾಯಿನ ಹೆಚ್ಚಿನ ದೇವತೆಗಳು ಈ ಗೌಡರ ಮಲ್ಪನಂಚಿನ ಒವೇ ಒಂಜಿ ಪೂಜೆ ಪುರಸ್ಕಾರದ ಫಲವಾದ ಆ ಹವಿಸದಗಳ ಸ್ವೀಕಾರ ಮಾಡಿದ ಮನಸ್ಸಿಗೆ ಸಂತೋಷ ಪಡೆದದು, ಮೆಚ್ಚಿದ ಬರೆಸಲು ಬರೆಸದ ಮುಖೇನವಾದ ಗುಳೆ ಆದ ಗುಳೆನ ತಿಂದಿನ ನರಮನೆಯ ಮೋನಿಡ ಹೊಸ ರೀತಿಯ ಕಳೆ ಕೂಡದು ಬರುತ್ತದೆ. ಸಾಕಾರ ಬದುಕುವಂತ ದೇವತೆ ಕೆಲವು ಬರ್ತಡೋ ಅಕ್ಕಸೇರಿ ಲೋಕಲ ದೇವಲೋಕದ ಮಿತ್ತು ದಾಳಿ ಮಲ್ತೇರು ದೇವತೆಲೆಗ ಕಷ್ಟನು ಕೊರಿಯೇರು. ಆ ಪರ್ತುಗಳ ದೇವತೆಗಳ ಪಕ್ಷಡುಂದು ದುಷ್ಟರಾಯನಕ್ಕಿನ ರಕ್ಕಸನ ನಿರ್ನಾಮ ಅವೇಳ್ದ ಅವರನೇ ಮೂಜಿ ಲೋಕದ ಸ್ಥಿತಿಗತಿನ ಮಹಾಪುರವರು ಪರಮೇಶ್ವರ ದೇವರೆಲ್ಲ ತುಂಬಲು ಬರ್ತೇವೆ. ಇನಿತು ನಮ್ಮ ಓಲಗಳು ಕೈಲಾಸ ಬಲವನ್ನೋಡು ದಿಕ್ಕಿನ ನಮ್ಮ ಓಲಗಳು ಬರ್ತಾರೆ. ನಿತ್ಯ ವಿಧಿ ವಿಧಾನಗಳನ್ನು ತೋರಳಗಿತ್ತೊಂಡ ನಾಯಕರ ಆಚಾರ ಬಂಧುರ ಪ್ರಥಮ ಧರ್ಮ ಅಂಜನೆ ಪ್ರಭಾವವಾಯಿಲಂಚಿನ ಧರ್ಮ ಒಮ್ಮೆ ಒಂದು ಆಚಾರವನ್ನು ಮುಡಿಯರಬಲ್ಲಿ ಪಡೆದು ಆ ಕಾರ್ಯಕ್ರಮ ಪೂರ ಮುಗಿದದು. ನಮ್ಮ ಕುಳಾಯಿನಂಚಿನ ಭಕ್ತರಿಗೆ ಅಕ್ಕನ ಮನಸ್ಸಿನ ನೆಮ್ಮದಿನ ಕೊರಿಯರ ಓಡಾದ ಕಲಿತದ ನಾಟ್ಯದ ಮಾಡ್ತಾರೆ. ಶಿವ ತಾಂಡವಾದ ಮಾತೆರೆಗಳ ಸಂತೋಷ ಆದದ್ದು ಒರಿಯರಿ ಒರಿಯರಿ ಒಂಜೊಂಜಿ ರೀತಿಯ ನಕ್ಕದ ಅಕ್ಕಲಗಳ ಕರ್ತವ್ಯಗೂ ಹೋಗುವುದಿಲ್ಲ. ಹೆಚ್ಚದಕ್ಕೆಲ್ಲ ಕರ್ತವ್ಯದ ಉಳ್ಳೇ ಉಳ್ಳೇದು. ಕೆಲವು ಜನ ನಮ್ಮ ಒಟ್ಟು ಉಳ್ಳೇದು. ನನ್ನ ಕರ್ತವ್ಯಗಳು ಅಕ್ಕದ ಓಪಣಕ್ಲಾಗಲ್ಲ ಇಂಚ ಇಪ್ಪಣಗ ಮಾತೆನ್ನ ಮನಸ್ಸಿಗೆ ನಮ್ಮ ನೆಮ್ಮದಿ ಕೊರಿಯೋ ಬಟ್ಪುಣವಳು ಇನ್ನ ಅಭಿಪ್ರಾಯದ ನಿನ್ನ ಮಹಿಮೆಯ ನಿಲಯಬಲ್ಲವರಾರೋ ಜಗದಲ್ಲಿ
ಹೋದಾಗ್ಲೇನು ಪರೀಕ್ಷೆ ಮಾಡ್ತಾನೆ ಉಂಟು ಅಕ್ಕಲಿಗೆ ದರ್ಶನನು ನಮ್ಮ ಕೊಡ್ತಾರೆ ಅಣ್ಣ ನನದುಂಬುಗಚ್ಚ ಅಪ್ಪುಜಿ ಏರು ಏತ್ ತಪಸ್ಸು ಮಲ್ತೇನಲ್ಲ ನಮ್ಮ ಪ್ರತ್ಯಕ್ಷವಾದಾಗ್ಲೇ ಅನುಗ್ರಹ ಮಲ್ಪೆರ ಅಪ್ಪುಜಿ ಜನಸಾಮಾನ್ಯರಿಗೆ ವಿಶೇಷವಾಯಿನ ಶಕ್ತಿನ ಹೊಂದು ನಂಚಿನ ವ್ಯಕ್ತಿಗಳಿಗೆ ನಮ್ಮ ದರ್ಶನ ಕೊರಲಿ ವಿನಃ ಜನಸಾಮಾನ್ಯರಿಗೆ ನಮ್ಮ ದರ್ಶನ ಹೆಚ್ಚ ಲಿಂಗ ರೂಪಡು ನೆಲೆಯಾದ ಆ ಲಿಂಗೋಡು ನಮ್ಮ ಶಕ್ತಿನ ದಿಜ್ಜಾದ ಆ ಮೂಲಕವಾದಾಗ್ಲೇ ಅನುಗ್ರಹ ಮಲ್ಪು ಅಪ್ಪಗ ಕೆಲವು ಕಡೆಟ್ಟು ಮೂರ ಯಾನ ನೆಲೆಯಾದುಳ್ಳೆ ಭವಿತವ್ಯೋಡು ಯಾನೊಂದು ಜಾಗಿಡ ನೆಲೆಯಾವಡನ್ನು ತೀರ್ಮಾನ ಮಾಡ್ತದೆ ಆ ಸಮಯನು ಕಾತೊಂದಿಲ್ಲ ಚಕ್ರವರ್ತಿ ಆಯ್ನಂಚ ಕಾರ್ತಿವಿದೆ ಕಾಡಿಗೆ ಬೋಟಿಗೆ ಬತ್ತೆ ಅಂಚನೆ ಆಶ್ರಮಕ್ಕೆ ಬತ್ತೆ ಅಮ್ಮೆನ ಸರ್ಕಾರನು ಆಯ ಪಡೆಯೇ ಉದಸಮಂತೆ ಆಂಡ ಕಾಮಧೇನು ಲೋಕ ಕಲ್ಯಾಣಕ್ಕೆ ಓಡಾದಿ ಕೊಡ್ತೇರು ದೇವತೆಗಳು ಐ ರಾತ್ರ ಎನ್ನ ಅಮ್ಮೆರಿ ಎನ್ನ ಅಪ್ಪೆ ಬದುಕೊಂಡಿದ್ದೇವೆ ಎಂಚ ದಾನ ಧರ್ಮನ ಮಂತದ ಬದುಕೊಂಡಿದ್ದೇವೆ ಐ ಕೆರಿಯಂಚ ಚಕ್ರವರ್ತಿ ನಿನ್ನ ಕೈತಲ್ಲಿ ಬನ್ನಿ ಮುನಿ ಎಂಕು ಕೊರುವುದು ಪಡ್ಡೇರು ಸಾಧ್ಯಪ್ಪ ಅಧಿಕಾರ ಎಂಕಿಚ್ಚಿ ಈ ಚಕ್ರವರ್ತಿ ಅಂದು ಆಂಡಲ ಎನ್ನ ಕೈತಲಿಪರ ಮಾತ್ರ ಇಪ್ಪುಣ ಕೊರುಪುನಂಚಿನ ಹೊಣೆಗಾರಿಕೆ ಎನ್ನ ಕೈಟಿಜ್ಜಿ ಅದನ್ನು ಕೊರಿಯರ್ನ ಆಪುಜಿಂದ ಬನ್ಯಕ್ಕೆ ಕಿಸಡು ಬಲಕ್ಕಾಡು ಹೋಯ್ತಂದು ಪೋಯಿ ಅಂಚನೆ ಅದನ್ನು ವಿಷಯ ತಿರುಡೆ ಯಾನು ಮತ್ತದ ಮರ್ತನ ಬೇರೆ ದಾನ
ದಾದು ಬರ್ತದೆ ಕೇರಳಕ ಅಂದ್ರೆ ಪಂಡಿರಿ ನನಗೆ ತುಂಬ ಕ್ಷಣರು ಖಂಡಿತ ಪಡಿಪುಜಿ ಪಂಪನ ಕಾರಣಕ್ಕೆ ಹೋದು ಆ ಕಾತೀರ ನನ್ನ ದಾದ ಮಲ್ಪುರ ಇಂಚ ಆಲೋಚನೆ ಮಂತ್ರಿ ಆಶ್ರಮ ಬಿಟ್ಟು ಕುಡ ವಿದ್ಯೆ ಕಲ್ಪನೆ ಹೋದಾಗ ఆయన జోకులకి బత్తిని ఎన్న అమ్మిన తగని కట్టని కోప ఏరిని ನನ್ನ ದಾದ ಮಲ್ಪುರ ಕ್ಷತ್ರಿಯ ರಾಯನಗರ ಇದ್ದ ಅನ್ಯಾಯ ಮಲ್ಕೊಂಡಿದ್ದಿಲ್ಲ ಖಂಡಿತ ಈ ಪ್ರಪಂಚರು ಕ್ಷತ್ರಿಯರನ್ನು ಮುಡಿಯರ ಬಂದಿವರನ್ನ ಕಾರಣಕ್ಕೆ ಮಾಡಾದಿ ಪಾಯೆ ಊರು ಪಾಯೆ ಓನು ಕ್ಷತ್ರಿಯ ಜಾತಿನ ಕಡೆ ಉಳ್ಳರ ಅಕ್ಲ ಅಂಕನಿ ಕೋಪ ಮಕ್ಕಳ ಕಮ್ಮಿ ಆಗಿ ಒಂದಿರಟ್ಟು ಸತ್ಯತ್ತೆ 25 ಪ್ರದಕ್ಷಿಣೆ ಮತ್ತೆ ಅಪ್ಪಗ ಸಮಾಧಾನ ಚಿಕ್ಕಿಡಿ ಸಮಾಧಾನ ಚಿಕ್ಕಿಲ್ಲ ಯಾರು ಮುನಿಕುಮಾರಿ ಈ ಭೂಮಿನ ಬತ್ತದ್ದು ಇಂಕ ದಾನ ಮಲ್ಪನ ಸಾಧ್ಯ ಒಂದು ಸರಿಯತ್ತೆ ದಾನ ಮಲ್ಕ ನೀನು ದಾನ ಮಲ್ಕೊಡು ಈ ಭೂಮಿಲಿ
ಎನ್ನ ಕೈ ಕಿತ್ತಿನ ಪ್ರಾಣಿಗೆ ತಾರವೈತು ಬರಿಯೇ ಆಡತ್ತ ಆಲೈತಿ ಯಾನು ಉಂಟೋಡತ್ತ ಎಂಕುಲ್ತೇನೆ ಜಾಗಿದ್ದಿ ಅವತ್ತೇ ಯಾನೆಂಚಲು ಉಂಟೋಲಿ ತಪಸ್ಸು ಮಾಡ್ಕೊಳ್ಳೋದು ಅದು ತಪಸ್ಸು ಮಾಡ್ಕೊಳ್ಳೋದಿದ್ದಿಲ್ಲ ಎನ್ನ ಜಾಗದಲ್ಲಿ ಅಂದ್ರೆ ಈ ಸಮಸ್ಯೆಲು ಎನ್ನ ಜೀವನಡು ದಾಯ ಬುಟ್ಟುಂಡು ಗಡಿ ಗಡಿ ಭಾರ್ಗವನ ಜೀವನಡು ಸಮಸ್ಯೆ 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 ಐದು ಸರಿಯಾಯಿನ ಉತ್ತರ ಹೆಂಗೆ ತಿಕ್ಕಿದಿದ್ದಿ ಉತ್ತರ ತಿಕ್ಕೊಡಿದ್ದಿಲ್ಲ ತಪಸ್ಸು ಮಲ್ಕೊಡು ತಪಸ್ಸು ಏನು ಭೂಮಿ ಪ್ರಾಣಿಯರಿಗಾತೀನಿ ನನಗೆ ಸಮುದ್ರ ಮಾತ್ರ ಸಮುದ್ರದ ಅರಸು ಏರಿ ವರುಣ ದೇವಿ ಅತ್ತ ಎನ್ನ ಮಿತ್ತಿ ಕನಿಕರ ತೋಚದೆ ಎನ್ನ ತಪಸ್ಸಿಗೆ ಮೆಚ್ಚಿದೆ ದಾದಾಂದಕ್ಕೆ ಏನ್ ಮೆತ್ತ ಸುರುಕಾದು ತಪಸ್ಸನ್ನು ಮಲ್ಪದು ಕರುಣಾಳು ವರುಣನೇ ಕಣ್ಣೆರೆದು ದಯೆ ತೋರು ಅವಕಾಶ ಭೂಮಿ ಮಲ್ತದ್ದು ಕೊರಡು ಐದು ಬಡಾದಿ ನಿನ್ನ ಮುಖೇನ ತಪಸ್ಸನ್ನು ಮಲ್ತೊಂದಿರಲಿ ವರುಣ ದೇವ ಕರುಣೆಗೂ ಏನನ್ನು ಉದ್ಧಾರ ಮಲ್ಪು ಎಂಕ್ ರಕ್ಷಣೆ ಮಲ್ಪು ತಪಸ್ಸು ಮಲ್ಪರ ಒಂದು ಅವಕಾಶ ಮಲ್ತಿಕೊರು ವರುಣ ದೇವ ಜಯ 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 ಜಯ
ಶಾಪಲ ಬುದ್ಧಿನ ಕೊರ್ರೆ ಬಲ್ಲಿ ಎನ್ನ ಜೀವನೇ ಅಂಚಾದು ಹೋಯ್ತು ತಾಳ್ಮೆಗೆದ್ದು ನೋಡು ದಾಯ ಪಂಡೆ ಸಮುದ್ರ ರಾಜ ಪಂಪಿನ ಅಹಂಭಾವನೆಯನ್ನ ಉಡಲ್ಡು ಬೆಪ್ಪು ಕಟ್ಟಿದು ಪೋತಿನವು ಸತ್ಯ ಒಕ್ಕದಾನೆ ಆಂಡ ಇರ್ನ ಪಾತ್ರೆ ಕೇಳಗ ಎನ್ನ ಉಡಲ್ದಿತ್ತಿನಂಚಿನ ಅಹಂಕಾರ ಕರಗದೆ ನೀರಾದು ಪೋಡು ದೇವ ಆತೆ ಯಾನೆ ಎನ್ನವು ಪಂಪಿನ ವಿಚಾರನು ಕೊಡ್ತು ಇರ್ನ ಎದುರು ಬತ್ತು ಮುಂದೆ ಎನ್ನನ್ನು ಮಾಪು ಮಲ್ಕೊಡು ಆತೆ ಎನ್ನನ್ನು ಸುಜಿಪುಡು ಅಂದ ಕಾರಣದಾದನ್ನ ಮಾಡುವರೆ
ಅಂದೆ ಇನಿಕ ನಗರಿಗೆ ತಪಸ್ಸು ಕುಲ್ಲರೆ ಜಾಗ ಇಜ್ಜಿ ಪಂಪಿನ ಚಿಂತೆ ಇರುಡು ಭೂಮಿ ಇಜ್ಜಿ ಸ್ವಾಮಿ ಅಂದೆ ಎನ್ನ ಪ್ರದೇಶದ ನೀರೇ ಜಿಂಜಿದಿನಿ ಅಂದ್ ಐಕ್ ಬೋಡಾದ ಐ ಕತ್ತೆ ಪನ್ಪುನ ಸಮುದ್ರ ರಾಜಿ ಅಂದ್ ಆಂಡ ಇರಗಿಯಾನಿ ಎಂಚ ಉಪಕಾರ ಅವಳು ಎಂದು ಎಕ್ಕು ತೆರಿಯಂದು ಸ್ವಾಮಿ ದಾನೆ ಇದು ಕೊಯ್ಪರ್ ನಿಟ್ಟಿಂಡ ಜಲವನು ತಳವನು ಕೊಡುಗೆನಲು ನಿನ್ನ ಜಲವನು ಬತ್ತಿದುದ ಅಷ್ಟು ಕೊಡುಗೆನಲು ಆತೆ ಯೋಗ್ಯತೆಯನ್ನು ಪಡೆಪನಕಲಿ ಅಂದ ಅಂಡ ಆ ವಿಷಯ ಯಾನು ತೆರಿದೆ ಹೊರಿನಕಲಿ ಗೊತ್ತುಂಡ ವಿದ್ಯೆ ಗೊತ್ತಿತ್ತು ಅಂಡ ಇನ್ನೈತೆ ದಿನಕ್ಕೆ ಭಾರ್ಗವ ರಾಮಣ್ಣ ಆಸೆದಾದ ಬಿಟ್ಟು ಅಂದ್ ಯಾನು ಒದಿಯೇ ಬದುಕುಳ್ಳ ಯಾರನ್ನು ಪ್ರಪಂಚ ವಿಶಾಲವಾದ ಗೊತ್ತಾಂಡೆ ತಾನು ಬದುಕಿದ ಬಾಕಿದಕ್ಕರಿಗೆ ಅವಕಾಶ ಮಾತ್ರ ಕೊಟ್ಟು ರಾಮನ ಸರಿ ಅದಕ್ಕೆ ಸ್ವಾಮಿ ಈ ಪರಶುರ ಸಂಗತಿ ಇರೆಗೆ ಕನ್ನಡೊಂದು ದಾರಿ ಒಂದು ಎನ್ನ ಕೈಗೆ ಬಟ್ಟೆ ಮುಖ ದಾದವಾದ ಕಾರ್ಬಾರ್ ಮಂತೆ ಬಂದಿದೆ ಹೀಗೆ ಚೂಡುಲ್ಲ ಐದಾತ್ರ ಹೆಂಗೆ ಕೊಂಚು ವರ ಕೊಡಲು ಹೋಗುತ್ತಿದ್ದೆ ಹೆಂಚಿನ ವರಬಹುದು ಪರ್ವತನು ಏರಿದೆ ಈ ಕೊಡಲಿನ ಎನ್ನ ಶಕ್ತಿಯ ದುಂಡ ಆತನು ಸೇರ್ಸಾದೆ ತಿರುಗಡೆ ದಕ್ಕದೆ ಓಲು ಪೋಲು ಪೂರ್ಣ ಆತ ಜಾಗ ಮುಟ್ಟ ಈ ಭೂಮಿಗೆ ಬಿಟ್ಟು ಕೊಡು ಸಂತೋಷಾಡು ನನದಾಯಗೆ ಎನ್ನ ಶಕ್ತಿನೇ ಪಾಡ್ದು ಈ ಪರಶುರ ಬೀಜಾದಿ ತಕ್ಕುವೇದ ಮತ್ತೆ ಶೋಧಿಸಿ ಮತ್ತೆ ವರುಣ ದೇವನ ಯೋಗ್ಯತೆ ದಾದೆ ಪಂಡಿದೆ ಎನ್ನ ಮೂಲಕ ವರುಣ ದೇವರಿಗೆ ತೋಜಾದ ಕೊಂಜಿ ಸಮುದ್ರ ರಾಜೆ ಯಾನ ಖೇನ್ಯ ವರುಣ ಕೊಂಜೇರಿ ಅಂಚನೆ ಪರಶುವನು ವೈದ್ಯ ದಕ್ಕಿಯೇ ದಕ್ಕಿನಾಥ ಜಾಗ ನೀರೊಂಜಿ ಪಿರ ಪೋಪುನ ಒಂಜಿ ಪೊರ್ಲ ಆಹಾ ಉಂದಿಲ್ಲ ಉಂಡ ಇಟ್ಟಿಂದ ಬನ ರಾಪುಡ
ಆತನದ್ದೇ ಸಾವಿರ ಸಾವಿರ ನಮಸ್ಕಾರ ವರುಣದೇವ. ಈ ಆಶೀರ್ವಾದ ಸದಾ ಈ ಭಾರತವನ್ನು ನೆಚ್ಚಿಪಾಡು ಆಂಡ ನನ್ನಲ್ಲ ಎನ್ನ ಸಮಸ್ಯೆ ಪರಿಹಾರ ಕೊಡತ್ತ ಎನ್ನ ಸಮಸ್ಯೆಗೆ ಪರಿಹಾರ ತಿಕ್ಕರೆ ಏರೆಂದು ಸಾಧ್ಯವಾದರೆ ಭಾರಿ ಆಲೋಚನೆ ಬಂದುಕೊಂಡ ಪರಶಿವನ ಮಾತ್ರ ಸಾಧ್ಯ. ಏನ ಸದಾಶಿವ ಈಶ್ವರನ ಕುರಿತು ತಪಸ್ಸು ಸರಿಯಾಗಿ ಸಾಕು ಮುಂದೆ ಸಾಕಿದೆ ಮುಂದೆ ಕುರಿತು ತಪಸ್ಸು ಶಂಭೋ ಶಂಕರ ಸದಾಶಿವ ಕರುಣಾನಂದಕ ದೇವ ಮೆಚ್ಚಿದೆ ಭಾಗವನೇ ನಿನಗೆ ಜಯಾಯಿತನೇ ಈಶ್ವರ ದೇವರು ಬಗ್ಗಿಬೇಕ ಬೇತೆ ಪಾತ್ರೆ ಹೊಡೆದಿಚ್ಚಿ ತರೆ ಹಾಲು ಮಂತ್ರ ಹೊಡೆದಿಚ್ಚಿ ತೂಕ ಎನ್ನ ದಾದ ನಮಗೆ ಜೊಂದು ಬರ್ತೀನಿ ನನ್ನ ಏನು ಸಮಯ ಆಂಡ ನಾಲ್ಕು ಸಮಯ ಭೂಮಿನ ಜನಪದಕ್ಕೆ ಉದ್ಧಾರ ಅವರ ಬೋಡಾದಿ ಕಲ್ಯಾಣ ಅವರ ಬೋಡಾದಿ ತಪಸ್ಸಿಗಾದಿ ಮಚ್ಚೇಂದ್ರನಾಥೆ ಊರೋ ಗೊತ್ತುಂಡ ನೇಪಾಳ ನಾಥವಂತದ ಕ್ಲೀನ್ ಯಾನು ಒರಿಯತ್ತು ಎಷ್ಟೋ ಸಾವಿರ ಸಂಖ್ಯೆಯ ನಾಥವಂತದ ನೇಪಾಳದಲ್ಲಿ ಅಪಕ ಎಂಕಲ ಉದ್ದೇಶ ಎಂಚಿನ
ಲೋಕನು ಕಾಪುನಂಚಿನ ಪರಮೇಶ್ವರ ದೇವರನ್ನು ಹನುಮಪ್ಪದಿನಲ ಆರಾಧನೆ ಮಲ್ಪುನವೇ ಎಂಕಲ್ಲ ಉದ್ದೇಶ ಅಪಗ ಎಂಕಲ್ಲ ಜೀವನ ಸಾಗಿಸಾವನೆ ಎಂಚ ಕಟ್ಟೊನ್ನಂಚಿನ ಇಲ್ಲವಡೆ ಸಂಸಾರ ಎಂಕ್ಲಿಗೆ ದಾಲೈ ಒಂಜಿ ದಿನಲ ಎಂಕ್ಲ ಬೈಪಾದ ಎಂಕ್ಲ ದಿನ ದಿಪ್ಪನ್ ದೇಶ ಸಂಚಾರ ಇಲ್ಲಗಬಹುದು ಭಿಕ್ಷನಿಗೇನು ನೀ ಏರಲ್ಲ ಮೂಜಿ ಇಲ್ಲದಿನೊಟ್ಟು ಅಂಚಂದು ಮಲ್ಪುಡ್ದು ಬಯ್ಯ ಮುಟ್ಟದ ಅಟ್ಟೊಂದೇ ಇಪ್ಪನೆತ್ತು ವನಸದ ಬರ್ತುಡು ಮೂಜಿ ಬರ್ತುಡು ಭಿಕ್ಷನಿಗೇನು ಮೂಜಿ ಇಲ್ಲ ಅವನ ದಿಕ್ಕನಂಚಿನ ಭಿಕ್ಷನೆ ಎಂಕ್ಲ ಜೀವನಕ್ಕೂ ಆಧಾರ ಹೊರ ಎಂಕ್ಲ ನೇಪಾಳದ್ದು ಬಿದಾಡಿಯನ 16 ವರ್ಷ ದೇಶ ಸಂಚಾರ ಮಾಡ್ತದೆ ನಾಥ ಪಂಥದ ಬಗ್ಗೆ ಉಪದೇಶನ ಕೊರ್ದು ಬುದ್ಧಿಚಂದನರ ಮನೆಯಾಗ ಈಶ್ವರನ ಬಗ್ಗೆ ಭಕ್ತಿ ಬರ್ಪುಣಲಿಕ ಮಲ್ಪುಣವೇ ಲೋಕದ ಎಡ್ಡೆಪ್ಪಗ ಬೋಡಾದು ಬೆನ್ಪುಣಗ್ಲಿ ಏತೋ ಸಮಯ ಕರೆದುಕೊಂಡು ನೇಪಾಳದ್ದು ಬಿದಾಡಿದೆ ತಿರುಗೊಂದು ಕೆಲವಾರು ಕ್ಷೇತ್ರಗಳಿಗೆ ಪೋಯೆ ನನಲ ನಿನ್ನ ಅವಧಿ ನನಲ ಉಂಟು 16 ವರ್ಷದ ಅಪಗ ಜೀವನನ ಸಾಗಿಸ ಉಂಟ ಬಂಜಿಗೆ ಆಪನ ಬಡವುದು ನಾನೆಲ್ಲ ತಿನ್ನಿರ ಬೋಡ ಮುಡ್ಚ ಯಾನಾದ ಅಡಿಗೆ ಮಲ್ತದ ಪುನ ಲೆಕ್ಕ ಕೊರುಪುನ ಇಲ್ಲಿನ ನಾಡೊಂದು ಬೋದು ಅವಳು ಭಿಕ್ಷದಕ್ಕೆ ನೋಡಾಯನ ಎನ್ನ ಕರ್ತವ್ಯ ದೂರೊಳಗೆ ಇಲ್ಲು ತೋಜುಡು ಇಲ್ಲಿಂದ ಆಯ್ನ ಹಿಡಿದ ಪಕ್ಕ ಇಲ್ಲಿ ಗೃಹಸ್ಥರಿಪ್ಪಯರ ದಾನ ಧರ್ಮ ಮಲ್ಪಯರ ಅವಾಗ್ಲೇ ಭಿಕ್ಷೆ ಕಂಡ ಕೇಳದು ಭಿಕ್ಷೆ ತೆತ್ತೊಂಡವೇ ಎದ್ದೆ ಎಂದು ಬಂದ ಉದ್ದೇಶಗಳು ಇಲ್ಲ ಬಾಗ್ಲಿಗೆ ಬರ್ತನಿಯ ಅದಾದಂದು ಈ ಜೋಕುಲಿತ್ತನ ಇಲ್ಲದ ಲೆಕ್ಕ ತೋಜು ನಾನೇ ಜೋಕುಲಿತ್ತನ ಇಲ್ಲಂದಂಡ ಜಾಲಿನಿ ಗಜವಿಪ್ಪು ದೇವಂಡ ಜೋಕುಲಿಗೆ ಬೇತದಲ್ಲ ಉದ್ಯೋಗ ಜತ್ತ ಇಷ್ಟನ್ನೇ ಪೂರ ಬರ್ತದಕ್ಕೊಂದು ಉಪದ್ರ ಮಲ್ತೊಂದು ಬೊಬ್ಬೆ ಮಲ್ತೊಂದು ಉಪದ್ರ ಕೊರೋದು ಇಚ ಪೂರ ಇಪ್ಪು ನಾಟ ಉಪದ್ರ ಅತ್ತವು ಸಹಜವಾಯಿನಂಚಿನ ಅಕ್ಲಕ್ರಿ ಅಂಚಂದು ಇಲ್ಲಡೆ ಬರ್ತದೆ ಏರಾದ ಹುಲ್ಲರ ದ್ವಿಜವಿಧನಲ್ಲಿಗೆ ಮೋದದಿದು ಗುಣೆಯಮ್ಮವಳಿ ಬಡೆಪತ್ತದ ಜೀವನ ಅಂದಲ್ಲ ಎಂಕ್ಲನ ಜೀವನ ಪೊರ್ಲು ನಡತೊಂದುಂಡು ಕೊನ್ಕೊಂಚ ಸಮಾಧಾನ ಎಂಕ್ಲಿಗುಂಡು ಮೇಧಾವಿ ಪಂಪಿನಾರಿ ಎನ್ನ ಕಂಡನಿ ಆರ್ನ ಬಡಿದಿಯಾನು ಸುಗುಣೆ ಇಂಕ್ಲ ಜೀವನ ಪೊರ್ಲಾಂಡಲ ನನ್ನ ದುಂಬುಗೆ ಇಂಕ್ಲನ ಸಂಸಾರ ವೃದ್ಧಾಪನ ಎಂಚ ಅಂದು ಇಂಕ್ಲನ ಯೋಚನೆ ಮಲ್ತೊಂದಿಲ್ಲ ಇಲ್ಲಿಂದ ಇವಾಗ ಕಂಡನಿ ಬಿಡದಿ ಪಣ್ಣ ಯಾರಂದು ಜೋಕ್ಲು ಬಾಲೆಲ್ಲ ಅಂಚನೆ ಬಲಿಯೊಂದು ಕೊಡ್ಪ ಸಂಸಾರ ಅಂಚಿನವು ನಮ್ಮ ಜೀವನದ ಆತ ಜೇಬನ್ನ ಬೇಜಾರಿ ಇಂಕ ಒಂದಿಪ್ಪು பொண்ணாது புட்டண்ட யாருது பொண்ணு பட்டு நாள் பட்டுனா பெத்து நாள் அவைக்கு ஆளின அப்ப எந்தில் இப்புணு அப்ப ஆப்பினால ஐநீರು ಹತ್ರ ಆಳಿನ ಅಪ್ಪ ಎಂದಿಲ್ ಇಪ್ಪುನತ್ತ ಅಪ್ಪಗಂಡ ಆ ಯೋಗನ ಯಾನು ಪಡೆಯೊಂದು ಬತ್ತೀಜೇನ ದಾನ್ನ ಈಗ ವರ್ಷಾಂಡ ಇಂಕ ಮದಿಮೆ ಅದು ನನ್ನಳ ಒಂಜಿ ಬಾಲದ ಮೋಣೆನಿ ಯಾನು ಕೊಯ್ನಾಲತ್ತು ಮನಸ್ಸು ಕೊಂಚ ಕರಕರಿ ಆವೊಂದು ಏರಳ ಪತ್ತು ಬಾಯಿದಕ್ಕೆ ಬತ್ತದ ಕೇಂಡರಣ್ಣ ನಿನ್ನ ಕೇತು ಮಗ ಬಾಲೆ ಏತು ಜೋಕ್ಲು ನಿಕ್ಕಂದು ಕೇಂಡ ಯಾನ್ ದಾದ ವಾ ನಾಲೈಡು ಉತ್ತರ ಕೊರಡು ಎಂಕ ಯೋಗ ಭಾಗ್ಯ ತಿಕ್ಕದ ಜೀಂದ ಯಾನ್ ಪಂಡ್ರ ಆಪುಂಡ ಅಂಡ ದೇವರ ಕಣ್ಣ ಬುಲಾವೇರಿ ನೀನು ಎತ್ತ ಎಲ್ಲ ಎಂಕೊಂಚ ಸಂತಾನ ಭಾಗ್ಯ ತಿಕ್ಕು ಕೊಂಚ ಸಮಾಧಾನ ಎಂಕೊಂಡು ಆಂಡ ಮನಸ್ಸಿಗೆ ಕರಕರಿಯಾನಗ ಒಂಜಿ ಮೂಲೆಡ್ಬೋದು ಕುಲ್ಲು ಯೋಚನೆ ಮಲ್ಪುನು ಒಂದು ಎನ್ನ ದುಸ್ಥಿತಿ ಅಂಚನೆ ಇನ್ನಿತ್ತ ಅಲ್ಲ ಬಹುಲ ಕೊಡ್ತೀನಿ ತೋಜಿ ಮನೆ
ಜಾಗೆಡು ದಾದನ ಒಂಜಿ ರೀತಿದ ಬೇಜಾರು ಉಂಟು ಮಲ್ಪನಿಗೆ ಬೇತೆ ಸಾಕ್ಷಿ ಕೊಡಿ ಎಕಡೆ ಬರ್ತದೆ ಈ ಜಾಲಡು ಉಂಟುದೆಯ ಇಲ್ಲಡೆ ಇತ್ತನಕ್ಲೆನ್ನ ಗಮನಡು ಏನನ್ನು ಗಮನಿಸ ಒಂದಿದ್ದೀರು ಇಂಚಿನೆಲ್ಲ ಇಪ್ಪಡು ಅಕ್ಕಲ ಸಂಕಷ್ಟನು ಕೇರನ ಬರ್ತಂದು ವೈಕಲಯಾನ ಬರ್ತದೆ ಎಂದು ಗೊತ್ತಾವಡತ್ತ ಜೈ ಭೋಲೆನಾಥ್ ಭವತಿ ಭಿಕ್ಷಾಂತಿ ಇಂಚೆ ಬರು ಇಂಕ್ಲಿಲ್ಲ ಕೊರಿಯಲ ಬೇಕಾದಾಲ ಇಚ್ಚಿ ಒಂಜಿ ತುಂಡು ಮಣೆ ಅವೇನು ಕೊರತೆ ಈರು ಉಪಚಾರ ಪಡೆಯೋನುಡು ಯಾನು ಈರು ಭಕ್ತಿನ ಯೋಚನೆ ಮಲ್ತೀಜಿ ಭಕ್ತಿನಾರಿನ ಪಾತಿರ್ಪ ಹೊಡೆತನು ತಪ್ಪಂಡಿ ಅನ್ನವು ಕ್ಷಮೆ ಕೊರ್ಲಿ ಬಾಜಲ್ಗೆ ದಾಲಾಣ ಗೋಡದಂಡ ಈರು ಕೇಳಿದು ಪಡೆಯೋಡು ದೂರದ ನೇಪಾಳ ಹೊಡೆದು ಬರ್ತನೆ ನಾಥ ಪಂಥ ಜೋಗಿ ನಕಲು ಯೋಗಿ ನಕಲು ಸನ್ಯಾಸಿ ನಕಲು ಇಂಚ ಪನ್ಪೆರಿಕ್ಲೇನು ಮಚ್ಚೇಂದ್ರನಾಥ್ ಏನೆನ್ನ ಬುಧರು ಅಲ್ತಡ್ದ ಯಾನ ಬಿದಾಡಿಯನ್ನ 16 ವರ್ಷ ದೇಶ ಸಂಚಾರ ಮಲ್ಪು ಬೊಕ್ಕ ಯಾನು ನೇಪಾಳಗೂ ಸೇರು ಯಾನು ಸೇರನ ಪೊರ್ತುಗಲ್ ಪಡೆದವರಿ ಬಿದಾಡು ಬ್ಯಾಯದನ್ನ 16 ವರ್ಷ ಕಲಿದು ಬಿರ ಆಯೇತು ಇದು ಎಂಕಲ್ನ ರೋಡಿ ಅಂಚಂದ ಅಡಿಗೆ ಮಲ್ತದ್ದು ಉಣುಪು ನಕ್ಲಿ ಎಂಕ್ಲತ್ತು ಅಂಚಂದ ಪಂಜಿಗೆ ಬಡವಿಜ್ಜ ಬಡವಗೂ ಏರು ಕೊರಡು ದಿನೊಟ್ಟು ಮೂಜಿ ಇಲ್ಲಡೆ ಬೋಪಾಯ ಕೊಲ್ಪುಗೂ ಮಧ್ಯಾಹ್ನ ಕತ್ತಲೆ ಆ ಇಲ್ಲದಕ್ಕಲು ಬಜ್ಜಿಗೂ ಕೊರಡು ಯಾನ್ ದಾಯ ಪಂಡೆ ಬಂಡ ಈರ್ನ ಇಲ್ಲ ಜಾಲದ ಬತ್ತದುಂತದಲ್ಲ ಯಾನ ಬತ್ತನ ವಿದೆ ಗೊತ್ತಾದ ಯಾನಿಡೆ ಉಣಿಯರ ಬೋಡಾದ ಬತ್ತನೆ ಬಂಜಿದ ಬಡವಗೂ ಬೋಡಾದ ಬತ್ತನೆ ಗೊತ್ತಾಯಿ ನಡೆದ ಬುಕ್ಕ ಉಪಚಾರ ಮಲ್ತಾರ ಸಂತೋಷ ಆಡು ಈರು ಉಣಸು ಕೇಂಡರು ಸರಿ ಉಣಸು ಕುರುಪುನಂಚಿನ ಯೋಗ್ಯತೆ ನಡೆ ಇತ್ತುಂಡಲ ಇನಿತಾನಿ ಒವ್ವೋ ಒಂದು ಯೋಚನೆ ಬುರದಿ ಯಾನು ಒವೆಲ್ಲಾ ಕೊರಂದ ನಂಚ ಲೆಕ್ಕ ಆದುಕೋತೆ ಸುಮ್ಮನೆ ಬರವಲ್ಲ ನಿನ್ನಯ ನಡತೆಗೆ ಮನಸ್ಸು ಬನ್ಪುನ ಗೋಪುರದ ಎದುರದ ಬಾಗಿಲಿಗೆ ಇನ್ನು ಮೋನ ತೋಲಗಕ್ಕೆ ಭಾರಿ ಆಶ್ಚರ್ಯ ತೋಜನು ಸಂತೋಷಡಿಪ್ಪುನಂಚಿನ ಒಂಜಿ ಗೃಹಿಣಿಯೇ ಆ ಇಲ್ಲದ ಮಹಾಲಕ್ಷ್ಮಿಯಾದಿಪ್ಪ ಇವನು ಏತೇ ಸಂಕಷ್ಟಲು ಬರಡು ಏತೇ ಬೇಲೆ ಬೇಜಾರಿಪ್ಪಡು ಇಲ್ಲದ ಪಂಜನಕ್ಲೆ ಏಪಲ ತಿಂತಂದು ನಗಿತಂದು ಅಣ್ಣ ಈರ್ನ ಮೋನೆ ತುನಗೆ ಆಶ್ಚರ್ಯ ಎಟ್ಟೆ ಮನಸ್ಸು ಇನ್ನು ಮನಸ್ಸು ಎಟ್ಟೇನೆ ಮೋನೆ ಬಾಡುದುಂಡು ಮನಸ್ಸು ಎಟ್ಟೆ ಇದ್ದದ್ದು ಮೋನೆ ಬಾಡುದುಂಡು ಅಣ್ಣದಾದನೋ ಇನ್ನು ಮನಸ್ಸದ ಉಳ್ಳಾಯಿಡುಂಜಿ ಬೇನೆ ಉಂಡು ಅಪ್ಪ ಪಂಜಿದ ಬಡವಗ ಓಡಾದು ಭಿಕ್ಷಕ್ಕೆ ಜನ ಒನಸಿಗೆ ಜನ ಬರ್ತನೆ ಯಾರು ನುಪ್ಪು ಕೆಟ್ಟೊಂದು ಬರ್ತನೆ ಎಂಕ ದಾಯ ನುಪ್ಪು ಕೊರ್ಚಾರು ಇರು ದಾಯ ಬಿಟ್ಟೊಂದು ಇರ್ನ ಬೇಜಾರದಾಗ ಒಮ್ಮೆಮ್ಮ ಕಂದು ಮರಣ ಸಾಧುವೆ ಕೇಳು ಕಂದು ಮರಣ ಸಾಧುವೆ ಕೇಳು ಸಂತದ ಜೀವನದೋಳು ಸಂತದ ನಿಜ ನಿಜ ಜೀವನ
ಕೇಣ್ಣಪ್ಪಗ ಎನ್ನ ಮನಸ್ಸೆ ಅನ್ನ ಕಷ್ಟೋನಿ ಅನ್ನ ಪಂಡೊಂಡೆಂದ ಅಂಡ ಮನಸ್ಸತ್ತೆ ಹಗುರ ಊದಿ ಯೋಚನೆ ಮಲ್ತೊಂಡ್ಲೆ ದಾಯಪಂಡ ನಮ್ಮ ಕಷ್ಟನು ನನವರೆಡ ಪಂಡೊಂದನಾಗಿ ಮನಸ್ಸು ಹಗುರ ಹಾಕೊಂಡಿಗೆ ಸಂತೋಷನು ಪಂಡೊಂದಿನ ಅಡಿಗೆ ಹೆಚ್ಚಿಗೆ ಹಾಕೊಂಡಿಗೆ ಇನ್ನು ತೆರಿನಕ್ಕೂ ಪಣ್ಣ ಪಾತಿರ ಅಪ್ಪಗಣ್ಣ ಮನಸ್ಸು ಬೇಜಾರುಂಡು ನಿಜ ಬೇತದಾಲ ಸ್ವಾಮಿ ಯಾನೊತ್ತಿ ಅಪ್ಪೆ ಆವಡ ಏನಾಲು ಆ ಭಾಗ್ಯೊಡ್ದು ಯಾನು ಪಿರವರಿದೆ ದಾಯಪಂಡ ಪತ್ತಿಲ್ಲಲ ತುನಗ ಜೋಕ್ಲಿನ ತುನಗ ಅಂಚಿನ ಜೋಕ್ಲು ಎಂಕಲ ಗೋಡಿತ್ತಂಡು ಯಾನ್ ಅಂಚಿನ ಜೋಕ್ಲಿನ ಮಾನವಡಿತ್ತಂಡು ಕೊಲ್ಲುಡು ಸಾಂಕದ ಮಲ್ಲೆ ಮಲ್ಕದ ಮುತ್ತು ಕೊರೊಂದು ಜೀವನ ಮಕ್ಕಳ ಯೋಗ ಭಾಗ್ಯ ಎಂಕಲ ತಿಕ್ಕೊಡಿತ್ತಂಡು ಇಂಚಿನ ಯೋಚನೆ ಬರ್ತದ ತಪ್ಪ ಪಲ್ಲೆ ಖಂಡಿತ ತಪ್ಪದು ಸತ್ಯ ಪಡ್ಕೊಂಡ ಕಂಡಣಿ ಬಡದಿ ಬಂತ ಎಂಕಲನ ಸಂಸಾರದ ಜೀವನ ಏತೋ ವರ್ಷ ಕರೆದುಕೊಂಡು ಆಂಡ ಈತು ವರ್ಷ ಕರಿಂಡಲ ಯಾನ ಬಾಲಿನ ಪಡೆಯನಾಲತ್ತು ಜೋಕ್ಲೆ ಯೋಗ ಎಂಕ್ ಉಂಡ ಇಜ್ಜೆ ಎಂಕ್ ಗೊತ್ತುಜಿ ಅವೇ ಚಿಂತೆ ನಾನು ಕಾಡೊಂದುಂಡು ಅಂಚಾದ ಈರು ಬತ್ತಿನ ತೆರೀಜಿ ಈರಡಿ ಕೊಟ್ಟಿನಿ ಯಾನು ಪಿರಬೂರಿಯೆ ತಪ್ಪಾಂಡಿಂದ ಯಾನಿರಡು ನಟ್ಟೋನುವೆ ಯಾನು ಕ್ಷಮೆ ಕೊರ್ಲೆ ಸ್ವಾಮಿ ಓ ಎಂದೇ ಮನಸ್ಸುದಾರಿ ಹಾ ಸದ್ಗುಣ ಬಂದೇನು ಭಜನೆ ಮಲ್ತನ ನಾಟ ಆ ದೇವರ ಅನುಗ್ರಹ ಇರಗಾಪ ಸ್ವಾಮಿ ಈರು ಪಣ್ಣ ಪಾತಿರೆ ಕೇಣ್ಣಗ ಜ್ಞಾನವೆಂದಲ ಮಲ್ಪದಿನ ಅಲತ್ತಿ ತಿಕ್ಕಿನ ಕಲ್ಲು ಮರಕ್ಕಲು ಕೈ ಮುಗಿದಿನ ಉಂಡು ಏತೋ ದೇವಸ್ಥಾನಕ್ಕೂ ಪೋಯಿನ ಉಂಡು ಪೂಜೆ ಪುನಸ್ಕಾರ ಇಂಕ್ಲ ಮಲ್ಪುನಂಚಿನ ಮನೆತನವೇ ಇಂಕ್ರಣವು ಅಪ್ಪಗಾಂಡ ಈತ ಮಲ್ತದಲ ದಾಲ ಪುಣ್ಯದಾಂತಿ ಕೊಂಡೆ ಜೋಕಿಡ ಪಡಿಪುನ ಯೋಗ ತಿಕ್ಕಿಜೆ ಪಂಡ ಭೋಜನ ಮಲ್ತ ಜನ್ಮಡು ಮಲ್ತಿನಂಚಿನ ಪಾಪದ ಫಲ ಇಪ್ಪುಡು ಈಚಿಂದಂಡ ಈ ಜನ್ಮಡು ಇಂಕ ದಾಯಿ ಈತನೆಡೆ ಜೋಕುಲು ದಾಂತೆ ಆಂಡು ಇಂಕವೇ ಇಂಕ ಅರ್ಥ ಆಗುಜಿ ಓ ಇಂಕಲ ಕಾಲ ಅಂದ ಮಲ್ಪುನ ಉಂಟು ಕಾಲದ ಆದೀನೊಡಿತ್ತು ನಂಚಿನ ನರಮನಿ ಒರಿ ಆ ಕಾಲ ಹೆಚ್ಚ ವ್ಯವಹರಿಸವನ ಅಂಚನೆ ನಡಪಡು ಅಂತಂದ್ರೆ ತನ್ನ ಇಚ್ಛದ ಲೆಕ್ಕ ನಡಕೆರ ಅಜಿಪ್ಪ 1000 ವರ್ಷ ಆಳ್ವಿಕೆ ಮಲ್ತನಂಚಿನ ದಶರಥ ಚಕ್ರವರ್ತಿಗೆ ಮುಟ್ಟನಿ ಬಾಲೆ ಅಜಿಪ್ಪ 1000 ಬುಕ್ಕ ಪ್ರಾಯ ಇದೆಂದು ಬುಕ್ಕ ಕಾರಣದಾನೆ ಕಾಲ ಕಾಲ
ವಾದೀನಾಯಿನ ವ್ಯಕ್ತಿ ಆ ಕಾಲನು ಮುಟ್ಟ ಕಾಪು ಇನಿ ಮುಟ್ಟ ಈರೆಗ ಸಂತಾನನು ಪಡೆಪುನಂಚಿನ ಯೋಗ ಭಾಗ್ಯ ಬತ್ತಿನಲ್ಲ ಈರ್ನ ಮೋನೆ ತೊನ್ನಗ ಆಡ ಬಾಲಿನ ಪಡೆಪುನ ಯೋಗ ಈರ್ನ ಮೋನೆಡು ಉಂಟ ಈರ್ನ ಮೋನೆಡು ಆಡ ಬಾಲಿನ ಪಡೆಪುನಂಚಿನ ಯೋಗ ಉಂಟು ಎಂಕ್ ಬಾಲಿನ ಪಡೆಪುನ ಯೋಗ ಉಂಡ ಅಪ್ಪ ಸಮಾಧಾನ ಅಂಡ ಎಂಕ್ ಎಲ್ಲೆ ಬಾಲೆ ಹಾಕೊಂಡೊಂದು ಅಂಡ ಯಾನ ಇಲ್ಲ ದಿನಕ್ಕೂ ಓಡಾದ ಕಾತುಕುಲೇರ ತಯಾರುಂಡೆ ಅನುವಪ್ಪ ದಿನಲ ಪರಮೇಶ್ವರ ದೇವರನ ಆರಾಧನೆ ಮಂತೊಂದು ಬಲಿ ಯಾನು ಗಾದ ಮಲ್ಪುಡು ಅಭಿ ನೀರು ಬಾಯಿ ಬಿಡ್ತು ಪಲ್ಲೆ ಯಾನಂಚನೆ ನಡ್ಕೊಂಡು ಆ ಲೋಕದ ಅಮ್ಮೆರಾಯನಂಚಿನ ಪರಮೇಶ್ವರ ಸ್ವಾಮಿನ ನೆನೆತದು ಒಂಜಿ ಭಸ್ಮನ ಇರ್ನ ಕೈಕು ತಪ್ಪೆ ಶುದ್ಧ ಮುದ್ರಿಕೆನ ಮೂಜಿ ಬರ್ತುಲ ಮೀದು ಇದನ್ನು ಸೇವನೆ ಮಲ್ಪುಲಿ ಕೆಲವೇ ಸಮಯ ಈರು ಭಕ್ತಿಯನ್ನು ತೋದಾನಗ ಪ್ರತ್ಯಕ್ಷ ಪರಮೇಶ್ವರ ದೇವರೇ ಇತ್ತ ಈಡೆಗಿರು ಈ ರೂಪಡು ಬತ್ತೇರೋ ಎಂಕಿ ಮನಸ್ಸಿಗೆ ತೋಜದುಂಟು ಅದನ್ನೊಂದು ಇವ ಪ್ರಚೋದನೆ ಕಾಲನೇ ಕಾಲಾಂತಕ್ಕೆ ಆಯ್ನಂಚಿನ ಈರೆ ನೀಡೆಗೆ ಕಡಪುಡಿದುಕೊಂಡು ನಿಂತು ದೇವರ ಕಡಪುಡಿಯರು ಆವಡು ಮನಸ್ಸಿಗೆ ಸಮಾಧಾನ ಅಂಡಿ ಈ ಪ್ರಸಾದನು ಯಾನು ಜತೊಂಡ ಸುತ್ತೋಡು ಇರು ಜತೊಂಡರನ್ನ ಅಣ್ಣ ಇರಿಗೊಂದು ಆಣ ಬಾಲ ಏನು ವಂಶನು ಬೆಳಗ ಪಂಚಂಗ ನನಯಾನು ಹೋಗುತ್ತು ಜಮ್ಮ ಈರು ನನ್ನ ಭಿಕ್ಷೆ ದಿದ್ದನು ಜಿಯ ಈರು ಬಾಲದ ಒಟ್ಟುಗು ಬತ್ತದಕ್ಕೆ ಭಿಕ್ಷೆ ಕೊನ್ನಗನೇ ಯಾನ ಮೇಲೆ ದಿದ್ದೊಂಡೆಂಕ ಸಂತೋಷ ಅವರ ಎಂಕು ಮನಸ್ಸಿಗೆ ಬೇಜಾರಾಗುವುದು ಇಲ್ಲ ಬಾಕಿಲಿಗೆ ಬತ್ತಿನಾರಿಗೂ ಅತಿಥಿ ಸತ್ಕಾರ ಮಲ್ಪನ ಜೋಗಲ ಇಂಕ ದಾಂತೆ ಪೊಂಡೆ ಜೋಕುಲು ದಾಂತಿನ ಇಲ್ಲಲು ಉನ್ಪೂಜಿಯಿಂದ ಪಂಡದು ಪಿದಾಡ್ದು ಪೋನಗ ಹೇತು ಮನಸ್ಸು ಕರಗಂದು ಪನ್ಲೆ ಬೇಜಾರು ಮಲ್ಪಡೆ ಏರೇರಿಗೆ ನುಪ್ಪು ವಾವ ಇಲ್ಲಲು ಏಪೇಪ ಬಗೆತ್ತನ ಪನ್ಯರ ನನಂಜಿ ಕಾಲೋಡಿ ಇಲ್ಲ ಬಾಕಂಡು ಈ ಉನುಪುನಂಚಿನ ಯೋಗ ಬರು ಅಂಚಂದು ದೇಶ ಸಂಚಾರಕ ಪೋಯಿನಂಚಿನ ಯಾನ ನನ್ನ 16 ವರ್ಷ ಕರಿದ ಪಿರಯಾನ ತಿರುಗದು ಬರಿಯನ ಆ ಭಕ್ತನ ಹೊರತು ಬೈರು ನನಗೆ ಬರ್ತಾಯ ಹೊರತುಗೆ ಯಾನು ಸಂತೋಷಡಿ ಎತ್ಕೊಂಡು ಆ ಹೊರತು ದೇವರಿಟ್ಟು ಜೈ ಬೋಲೆ ಜೈ ಬೋಲೆ ಕರದೊಳಗೆ ಬೆಳೆಯುತ್ತ ಸೇವಿಸಲು ಮನಬಾರದೆ ಕುಳಿತಿರಲು ಇನ್ನೀತರಂಗೆ ಮನಸ್ಸು ಧಿನ್ನಾದಿತ್ತಂಡು ಎತ್ತೆ ಮನಸ್ಸು ಹಗೂರ ಅಂಡು ಎತ್ತೆ ಪೂರ ದೂರ ಆದುಕೊಂಡು ಆ ಯೋಗಿಲು ಬತ್ತದು ಕೊರ್ನಚ್ಚಿನ ಪ್ರಸಾದ ನಿಂದಿನ ಶುದ್ಧ ಮನಸ್ಸು ಶುದ್ಧ ಆದ ಈ ದೆತೊಲ್ನಾಡು ಪಂಡಿರುತ್ತ ಅವಕ್ಕೆ ಓಡಾದಿ ಹೋದೆ ಮೀದು ಶುದ್ಧ ಆದಿಯಾನು ಬೈದೆ ಎಂದೇನೆ ಈ ಪ್ರಸಾದ ಓ ಆ ಕಲ್ಲಡು ಕುಳ್ಳದು ದೆತೊಲ್ಲ ಅಂಜೆ ಬತ್ತಿ ஒரு ಯೋಗಿ ಬತ್ತನೆ ಯೋಗಿಯ ಸನ್ಯಾಸಿಲು ಯೋಗಿನ ಊರು ಮಿಡಿಯ ಅಂಚತ್ತು ಮಿತ್ತಿಡದೆ ಬತ್ತಿನಾರಿಗೆ ಯಾರು ಯೋಗಿನ ಮಿತ್ತಿಡದೆ ಉತ್ತರಡದು ಬತ್ತಿನಾರು ಈಡೆಗೆ ಬತ್ತಿ ಎತ್ತನಾಗ ಒಂತ ತಡಾಂಡಾತಿ ಯಾನು ಚಿಂತೆ ಮತ್ತೊಂದು ಇಪ್ಪನ ಹೊರತುಗ ಆರು ಬತ್ತದು ಎಂಕೊಂಜಿ ಪ್ರಸಾದ ಕೊರಿಯೇ ಒಂದು ಎನ್ನ ಮನಸ್ಸಿನ ಚಿಂತೆ ಪೂರ ದೂರ ಯಾರಿಗೆ ಜೋಕುಲ ಆಪುಂಡಿಗೆ ಈ ಪ್ರಸಾದನ ಯಾನು ತಿಂದೆಯಿಂದ ಅಂಡ ಎಂಕ ಸಂತಾನ ಭಾಗ್ಯದ ಯೋಗ ಉಂಡು ದಾದ
ಪುಣ್ಯಾರ್ಥ ಪ್ರಸಾದ ಅಲ್ಲಂದು. ಭಸ್ಮ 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 ಈ ಯೋಗಿನಗಳು ಭಸ್ಮ ಕೊರಡ ದಾದಾಪು ನಿಗೂ ಗೊತ್ತುಂಟ ಯೋಗಿನ ಕುರಿತಾದ ಕಾದು ಕುರುದೇವಿ ತುಂಬುದ ಅರ ಕಥೆನವರ ನೆನಪಲ್ಪಿಗೆ ವಾ ಕಥೆ ನೆನಪು ಮಾಡ್ಕೊಡಿಯಾನ ರಾವಣೆ ಬಂದ್ಬಿನೇ ಹಾ ಸನ್ಯಾಸಿನ ಏಸಬಲ್ ತಂದು ಹೋದು ಸೀತೆನ ರಕ್ತದ ಒಂದು ಜನ ಒಂದು ಈ ಕತೆ ಉಂಡು ಹಾ. ಅವು ತ್ರೇತೆಡು ನಡತಾವ ನಮ್ಮ ಏಪಲ ತುಂಬುದ ಕಥೆನು ನಮ್ಮ ಬದುಕಿಗೆ ಆದರ್ಶವಾದ ಜೀವೋಳು ಹಾ ಅಪಗಂಡ ಮಾತ್ರ ನಮ್ಮ ಬದುಕಿದ ಸಾಧಿ ಅಂತ ಗೊತ್ತಾಗ್ತೀನಿ ಅಂದ ಕಾಡೆಡಿತನಚಿನ ಸೀತಾ ಅಪ್ಪೇನು ಹಾ. ಆಯೆ ಸನ್ಯಾಸಿ ವೇಷಡು ಬರ್ತದೆ ಕಣ್ಣೊಂದು ಬೋತೀನಿ ಅಂದ ತುಮೊಂದು ಬೋತಿಲ್ಲ ಅಂದ ಅಂಜಾದೆ ಜೋಕಲಿಗೆ ರಾಮಾಯಣದ ಕಥೆ ಗೊತ್ತು ಓಡು ಬಂದ್ಬಿನಿ ಅಕಲೆ ಕಾಲ ಗೊತ್ತುಂಟ ಬಾಯಿ ಪೆಪ್ಪರಿ ಮಿಠಾಯಿ ನೀವು ಅಕಲಾತಿ ಅಗಳು ಬಾತಿರು ಮುಲ್ಲೇರು ಇತ್ತೆ ಹಾ. ಆ ಕಥೆನ ಇತ್ತೆದಾಯ ನೆನಪು ಮಲ್ದೋಡು ಯಾನ ಅಭಿನಯ ಬಂದಿನಿ ಹಾ. ಇತ್ತೆ ದೇವೇಂದ್ರೆ ಅಂದು. ಒಂದು ಸನ್ಯಾಸಿನೇ ಏಸೋಡಬಹುದು ಹಾ. ಆ ಹಳ್ಳಿಯನ್ನು ಮಂಗಿ ಮಲ್ತು ಜನ ಅಂದೆ ಅದಾ ಅಂದೆ ಅಪ್ಪ ಕಥೆ ಓಡಿಕೊಂಡು ಹಾ ದಾದಮಾತ ಕಥೆಗಳು ಅದು ಬೋಳು ಹಾ. ಏರಾವರಿ ನಮ್ಮ ಊರು ಗುರ್ತಾಗ್ತ ಚಂದ್ರೆ ಹಾ. ಬತ್ತದ ನಮ್ಮ ಇಲ್ಲದಲ್ಲ ಹೋಗುದು ಆ ಇಂಚಿನ ಭಸ್ಮ ಕೊಡ್ಬೇಕು ಬಂದಾಗ ಐತಪ್ಪಿರ ಅವರು ದಾದನ ಒಂದು ಕಥೆ ಉಂಡು ಏನು ನೋಡಮ್ಮ ಅಂತ ಒಂದು ಇತ್ತೆ ಎನ್ನ ಮೋನನು ತೋಯಿಸಾತಿಗೆ ಆಯಗೆ ಎನ್ನ ಮನಸ್ಸಿನ ಬೇಜಾರು ಉಂಡು ಸಂತಾನ ಭಾಗ್ಯ ಉಂಡು ಅಂತ ಪೂರ ಗೊತ್ತಾವಡು ನಂಡ ಅವು ಎಡ್ಡೆ ತಿರುನಾರೆ ಅದಿಕೊಡತ್ತ ಅಂದು ಇದೇ ಪೊನ್ನೋಡು ಜೋಕುಲಾಪುಡ ಪೊನ್ನೋಡೆ ಜೋಕುಲಾಪುನ ಅನ್ನುದಾಂಡ ಹೊರಕೇಳಿ ಜೋಕುಲಾಪುನ ಅನ್ನುದಾಂಡ ಎಲ್ಲ ಕುಕ್ಕು ಬೆಳಕೈದ ಮರಕ್ಕಲ ಒಂದೊಂದು ಬಾಲೆ ಹಾಕುಜ ಮದುವೆ ಬೋಡ ಖಂಡನೆ ಬೋಡ ಸಂಸಾರ ಬೋಡ ಯೋಜನೆ ಮಾಡು ಅಪ್ಪಗಂಡ ಏರಾವರಿ ಬಂಡೆ ಬಂಡದು ಈ ಅಂಜ ಪುಣ್ಯ ತಿನ್ನೇರೆ ಬಂಡ ಅತ್ತಿತೆ ಇತ್ತೆ ಒಂಜಿ ಬದನೆಕಾಯಿ ಕಂಡ ಪುಣ್ಯ ಮಾಡಲಿ ಒಂಜಿ ಬೆಂಡೆಕಾಯಿ ಕಂಡ ಪುಣ್ಯ ಮಾಡಲಿ ಅದರ ಕಂಡ ಪುಣ್ಯ ಮಾಡಲಿ ನಿನ್ನ ಪಂಜಿಗೂ ಪುಣ್ಯ ಮಂಡದಾದ ಪ್ರಯೋಜನ ಇಂಕಿತ್ತೆ ತೋಜುನು ಇಂಚಿನ ಭಸ್ಮನು ಮಾತ ದೇತೊಂಡ ಹಾ. ಆ ಅಂಚಿನ ಮಾತ ಆ ತೊಂದರೆಗಳು ಅನ್ಯಾಯಗಳು ಹಾಕೊಂಡು ಬನ್ನಿ ಹಾ. ನಿನ್ನ ಜೀವನದ ಎನ್ನ ಜೀವನ ಉಂಡಪ್ಪ ಎನ್ನ ಅಜ್ಜಿಜರ ಎನ್ನ ಅಜ್ಜಿಗೂ ಏರಾವರಿ ಒಂಜಿ ಕಂತದ ಭಸ್ಮ ಕೊರಿಯೇ ಹಾ. ಏನು ಬಂದು ದೀಲಾನಿಗೆಲ್ಲ ಉದ್ದಾರ ಎಡ್ಡೆ ಹಾಕೊಂಡು ಭಾಗ್ಯಲಕ್ಷ್ಮಿ ಬರ್ಕೊಂಡು ಹೊಡೆದು ಹಾ, ಹಾ. ಎನ್ನ ಅಜ್ಜಿ ಬಚ್ಚರ್ ತಿನ್ನಾಗ ನೆನಪಿಂಚೆ ಕಡಿಪಿಗಲ್ದ ಮಿಂಚ ದಿಯೇರಿಗೆ ಹಾ. ಇದು ಸನ್ಯಾಸಿ ಹೋಯ್ ಹೋದಾಗ ಈ ಕಡಿಪಿಲ್ಲ ಕಲ್ಲದ ಕಂಜಿ ಆ ಸನ್ಯಾಸಿನ ಬಿಡ ಪೊರಲೊಂದೇ ಪೋನೊಂದಿಗೆ ಅವಾಗ ಅಂಚಿನ ಪುರ ಮಾಟ ಮಂತ್ರ ಕುತಂತ್ರ ಯಂತ್ರೋಳು ಪುರ ಮಲ್ಪನು ಸನ್ಯಾಸಿಲ ತಂದೆ ಬೇಕೆಲ್ಲ ಮಲ್ಪಜೇರು ಈಗ ಎಂದು ಯಾನ್ಕುಲ ಯಾನು ಇದೆ ನಾ ಜೋಕುಲ ಅಪ್ಪೆ ಯಾನು ಹೆಂಗಿದ್ದಾನೆ ಬಸ್ಮೋಡ್ ಜೋಕುಲಾಕಿನ ಬಸ್ಮೋಡ್ ಜೋಕುಲಾಕಿನ ಎಲ್ಲ ಮಲ್ಲ ಬಗ್ಗೆ ತಿರಾಚೇಕ್ಯನ ಎಲ್ಲ ರಡ್ಡದ ಬಗ್ಗೆ ಮನೋರೇಕ್ಯನ ಮೂಜಿನ ಬಗ್ಗೆ ಸದಾಶಿವೈಕ್ಯನ ನಾಲಿನ ಬಗ್ಗೆ ಅರುಣೈಕ್ಯನ ಅಗುದಾನೆ ಬಸ್ಮೋಡ್ ಹಾಕಿನಾಗುಲ ಬಸ್ಮೋಡ್ ಹಾಕಿನಾಗುಲ ಇದು ಜೋಕ್ಲಿನ ಪೂರ ಪಡೆತಾರಂತೆ ಮಗ ಎಲ್ಲ ರಡ್ಡೆ ಬಗ್ಗೆ ಮನೋರೇ ಏತ್ ಕಾರ್ಬಾರ್ ಮಲ್ಪೆ ಅವು ಗೊತ್ತುಂಟ ಪೂರ ಯೋಗ ಇಲ್ಲ ಅವೇ ಅಗುದಾನೆ ಬಸ್ಮೋಡ್ ಬಿಟ್ಟಿನ ಯಾನ ಮದುವೆ ಅದು ಸಂಸಾರ ಮಲ್ತದ್ದು ಐದು ಕೈಕೆಲ್ಲ ಸಂಸಾರಡು ಆ ನಮ್ಮನಿಂದ 4 ಜೋಗುಲು ಬಿಟ್ಟಿದ ಅದು ಏತ್ ಬಿರ್ಸದಿ ಹೋಗಿ ಏತ್ ಕಾರ್ಬಾರ್ ಮಲ್ತಿದ್ದೀರ ಗುರುಪುರ ಕೇವಲ ಪುಣ್ಯಡ್ ಬಸ್ ಮಾಡ್ಕೊಂಡು ಮಾಡ್ಕೊಂಡ ಇದು ಪುರ ಸುಲ್ಲತ್ತ ಮಾರ ಇದೆ ಗಂಡ ಈ ಸನ್ಯಾಸಿನಿ ಯಾನು ಆ ಕಾರಣಗಳ ಸನ್ಯಾಸಿ ನಂಬೆರೆ ಬಲ್ಲಿ ಅಕೊಂಡು ನಾನು ಇಚ್ಛೆ ಗೊತ್ತುಂಡ ಒಂದು ಇಲ್ಲಡೆ ಬರ್ತೀನಿ ಯಾನು ಸನ್ಯಾಸಿನಿ ಬಂದ್ಬಿನಿ ಇಲ್ಲದ ಜಾಲ್ಡಿ ಏತು ಮುಟ್ಟುಂಡು ತೂಪಿನಿ ಆ ಮುಟ್ಟುಡು ಏತನಕ್ಕೂ ಇಲ್ಲಲ್ಪ ತೂಪಿನಿ ವಿಷಯ ಪುರ ಸಂಕ್ರಾಮದ ರಾತ್ರಿದ ಇಲ್ಲದಲ್ಲ ಹೋಗುದು ಅದು ದಾದವಾದ ಖಂಡದ ಬಂದ್ಬೇಡ ಜಾಗ್ರತೆ ಬಣ್ಣಮ್ಮ ಮಗ ಜಮಂತ ಅಪ್ಪುಂಡ ಅಂದು ಆ ವ್ಯಕ್ತಿಯ ಪಂಪುನು ಇಲ್ಲ ರೈತಲಾವಡಿ ಇಲ್ಲಲಾವಡಿ ಹಿರಿಯಕ್ಕಲು ಬೋಡು ಅಣ್ಣನ್ನು ಈಗ ಅದೇ ಪಾತ್ರೆಜ ಒಲೆಗೊಂದು ಅಡಿಗುಂಟೆ ಮನೆಗೊಂದು ಮುದಿಗುಂಟೆ ಬೇಕು ಮಾಡುದು ಪರಮಂಡಿಯಲ್ಲಿ ಬೋಡು ಪರಮಂಡಿಯಲ್ಲಿ ನೆಕ್ಕು ಈ ಪಾತ್ರೆ ನಗಲಿನ ಹೊರಲ್ಲ ಕೊಡೋದು ಅನಾಥಾಶ್ರಮಕ್ಕೆ ಸೇರವನತ್ತು ಇಲ್ಲದ ಬೋಡಾಕಲು ಗೊತ್ತುಂಟ ಸರಿ ಒಂದು ಇಲ್ಲದ ಪ್ರಾಯದ ಕುಳಿತಂದ್ರೆ ಇಲ್ಲದ ಬೇಕಾದ್ರೆ ನಾಯಿ ಮುಚ್ಚು ಗೊತ್ತುಂಟ ಮಕ್ಕಳು ñಂಗ್ ಪಾತ್ರೆ ನುಕ್ಕುನಾಗ ಎಲ್ಲ ಕಲ್ವೆರಕ್ಕೆಲ್ಲ ಬರಲ್ಲ ಕಂಡರೆ ಮತ್ತಿನೇ ಮುಲ್ಪ ಮಸ್ತ್ ಜನ ಉಂಟು ಬಂದ ಇಬ್ಬರ ಹೋಗ್ಬೇಕು ಗೊತ್ತುಂಟ ಅಂಚಲ ಅಪ್ಪುಂಡ ಅತ್ತೆ ಏನು ತಿಳುವಳಿಕೆಗೆ ಆ ನಿಜವಾದ ಸೋತೆ ಅಂದು ಯಾರು ಮಸ್ತ್ ಜನ ತೂದು ತಿಳುವಳಿಕೆ ಆಗ್ತಾನೆ ಇತ್ತೆ ಈ ರೀ ಪೊರ್ತುಗು ಬರೆಂದ ಇತ್ತುದಿಲ್ಲ ಖಂಡಿತ ಈ ಪ್ರಸಾದನ ಯಾನು ತಿಂದುದಾತು ಮಗ ನಿನ್ನ ಬಜ್ಜಿ ಬೇಕದಾಲ ಕುಡಿತುದು ಮಾರಿದೆವು ಅವಳು ನಿನ್ನ ಬಜ್ಜಿದ ಗರ್ಭಕೋಶ ಅಡಿಗೆ ಮಲ್ಲ ಗಡ್ಡೆ ಅದು ಒಬ್ಬೊಬ್ಬ ಅರ್ಬುದ ರೋಗ ಬರ್ತದ ವೆಂಚಿಗೆ ಪೆರೆಪುರ ಓಡೆ ಹೋಗ್ಬಿನ್ನಮ್ಮ ಇತ್ತೆ ಅವತ್ತು ಈರು ಪಂಡ್ಲೆಕ್ಕನೆ ಕಡಪಿ ಕಲ್ಲೇ ಬೋತನಿಗೆ ಅಂಚನೆ ಯಾನವಲನ ಇನ್ನೇನು ತಿಂದುದು ಆರೊಟ್ಟಿಗೆ ಓಲ ಈ ಓಲಲ್ಲ ಅವನು ಮಾರ್ಗದ ಬರಿಕೆ ಮಾರುతుంಡ ಮಾರ್ಕೊಡ ಅವನು ಏರಲ್ಲ ತೊಂಕೇರಲ್ಲ ಅಕುಲು ಪೂರ ಐತ ಬಿರಾಬೋತೇರು ಓಲವ ಯಾನ ಮಿಂದ ತೊಂಕುದುಂಡ ಯಾನ ಏನ ಬಿರಾಬೋತುವೇನು ಅಪ್ಪ ದೇವರೇ ನಮ್ಮ ಮರ್ಯಾದೆ ಊರಿನ ದೇವೇರು ಬಲ್ಲಪ್ಪ ಇನ್ನೆನ್ನ ಮರ್ಯಾದೆ ಊರಿಲ್ಲಪ್ಪ ದೇವರೇ ಬುದ್ಧಿ ಕೊರಣ ಇನ್ನೇನು ದಕ್ಕಂದು ಲೆಕ್ಕ ಅಂದು ಈ ದಕ್ಕುದು ಓಡ ನನದಕ್ಕೂ ನಾನು ಹಿಂದೇನು ಅವನದು ಓಡಿದ ಕೆರತ್ತು ಆಯ್ತು ಸಾದಿ ಉಂಟು ಸಾರಿ ಬೇಡುವೆ
ಕಾಶಿಗೆ ಮೋಡನು ಮಯದ ರಾಶಿಗೆ ದಾದ ಮಲ್ಪಡಜ್ಜಮ್ಮ ಯೋಚನೆ ಮಲ್ಪೇರ್ನೆ ಬಲ್ಲಿ ಅಂಚದವಿ ಐಕಿದೆ ಬಾಮಿನಿ ಮುಗಿಸಿ ಏನು ಚಂದ ಮಾಡದು ಬೇಗ ಮುಗಿಕೊಡು ಒಂದು ಬೇಲೆ ಮಲ್ಪ ಈ ಬಸ್ಕೊಂಡು ನಿಂಗೆರೆ ಬಲ್ಲಿ ಯಾಂತಿನ ನನದಿನೇ ಸಾಗಿ ಬಿರಿಚಿ ಪಾಡ್ರೆಲ್ಲ ಬಲ್ಲಿ ದಕ್ಕೆರೆ ಬಲ್ಲಿ ಬಂದು ಮುಖದ ಪೂಜೆ ಮಾಡ್ಕೊಂಡೆ ಅವೇನು ಕೊಲ್ಲುದು ನಮ್ಮ ಗೊಬ್ಬರದ ಗುಂಡಿ ಇದ್ದ ಆ ಗೊಬ್ಬರದ ಗುಂಡಿ ಒಂದು ಮೂಲೆಗೆ ಪಾಡು ಪಾಡ್ದು ಗೊಬ್ಬರದ ಮಸ್ತ್ ಪುರಿಕ್ಕುಲು ಪೂಜಾ ಅಂದು ಕೋಂಡ ಆಯನ ಪಿರೋಡು ಪುರಿಕ್ಕುಲು ಪಾಡು ಆಯ ಒಕ್ಕ ಪುರಿ ಮೂರ್ದು ಸೈಯೋಡಾಯಿ ಅಂಚನಕ್ಕೆ ಕುರಿಯಾದೇ ಸೈಯು ಏರೇರಿಗೆ ಅನ್ಯಾಯ ಮಲ್ಪರೆ ಬಿದಂಡ ಆಯ ಅಕ್ಕರಿಗೆ ಪುರಿಯಾದೇ ಸೈಪೇದು ಬಂದಿನ ಒಂದು ಹಿರಿಯಕ್ಕೆಲ್ಲ ಪಾತಿರಜ್ಜ ಅಂಚದಾಯ ಪುರಿಯಾದೇ ಸೈಡ್ ಆಯನ ಪಿರವು ಪುರಿಯೇ ಮೋಡಿ ಎಲ್ಲ ಬರಬಲ್ಲಿ ಅಂಚಾದು ಇದು ನಂಗೆ ಗೊಬ್ಬರದ ಗುಂಡಿ ಪಾಂಡವ ದೋಸಲ ಬರ್ಪುಜಿ ತಾಲ ರಗಳೆಲ್ಲ ಪುಜಿ ಎಂದೆತ್ತೆ ಯಾನ್ ದಕ್ಕುನತ್ತು ಮಗ ಈರು ಪಂಡದಿ ಅಂದಕ್ಕೊಂದು ಇಪ್ಪುನಿತ್ತು ಮಗ ಯಾನ್ ಬಂದಿದೆ ಬಗೇರಿ ಅದು ಈರು ಪಂಡನೆ ಉಪಕಾರ ಅಣ್ಣ ಐಕೆ ಪ್ರಾಯದಕ್ಕೂ ಇಲ್ಲದೆ ಬೋರ್ಡ್ ಬಂದ್ಬಿನ ಐಕೆ ಅಂತ ಅಂಚಾದೆ ಈರ್ನ ಎದುರುಡೆ ಈ ಭಸ್ಮನು ಕೊಣದು ಆ ಗೋಮಯದ ಗುಂಡಿಗೆ ದಕ್ಕದು ಅಂಬಿದ ರಾಶಿಗೆ ದಕ್ಕದು ಬಿಡ್ಲ ಪಕ್ಕದ ಆದಾಪುಡು ಪಕ್ಕ ತೂಕ ಕುರಿಯಿಂದ ಅಂಬಿ ಅತ್ತ ನಂಕದಾನೆ ಪೋಂಡ ಅಂಬಿ ಆಯ್ನ ಬಿರವು ಪಾಡು ಇನ್ನ ಪುರಿ ಬಿರವುಡು ಪಾಡು ನಂಕದಾನೆ ಎಲ್ಲ ನಾಲ್ ಜೋಕ್ಲ ಅಲ್ಪ ಕಾತೊಂದುಲ್ಲೇರಿ ಯಾರು ಕೋಪೆ ಹಾಕ್ಲಿಕ್ಕೆ ಈರು ಪಂಡಕ್ಕೆ ದಕ್ಕನೆ ಮತ್ಯೇಂದ್ರನಾಥಾಯ ಕಾಶಿಯಾಗ ಮುಂತಾದ ಕ್ಷೇತ್ರಗಳ ಸಂದರ್ಶಿಸಿ ಮತ್ಯೇಂದ್ರನಾಥಾಯ ಗೋಧುಲ ಪತ್ನಿಗೆ ನಂದದಿ ಕಾಶಿ ಕ್ಷೇತ್ರಕ್ಕೂ ಪೋಯೆ ಪ್ರಯಾಗಕ್ಕೂ ಪೋಯೆ ಮಾತಾ ಕಡೆಲ್ಲ ಸಂದರ್ಶನ ಮಾಡ್ತದೆ ಮತ್ತೆ ಬರ್ತದೆ ಈ ಪ್ರದೇಶಕ್ಕಿಂತ ಕೊಂಚ ಕತೆ ನೆನಪಾವನ್ನು ಆನಿ 16 ವರ್ಷಕ್ಕೂ ತುಂಬು ಯಾರು ಬಂದಾಗ ಕೊಂಚ ಪ್ರಾಣರೆ ಪುಂಜು ಬಾಲ ಇಚ್ಚಿದು ದುಃಖ ಮರ್ತದಿತ್ತು ಆ ಪುಂಜವು ದೇವರನ್ನ ಪ್ರಸಾದನ ಕೊಡ್ತೆ ಬಹುಶಃ ಇತ್ತೆ ಬೆದ್ದದು ಬಾಲ ಒಂಜಿ 16 ವರ್ಷ ಆದಿ ಎಂಚಲಾಂಡ್ ಆ ಇಲ್ಲಲ್ಲಿ ನಾನು ಮನಸ್ಸು ಮಲ್ಪಂದೆ ಪೋಯಿನಾಯಿ ಹೋದರಡ್ಡೆ ಭಿಕ್ಷನೆ ತೆತ್ತೊಂದು ಮುಕ್ಕನೆ ಹೋಗ್ನಡ್ಡೆ ಅಂತ ಮುಂಜಾನೆ ಕಡೆ ಅಪ್ಪ ಓ ಅಮ್ಮ ಮಚ್ಚೇಂದ್ರನಾಥಿ ಆ 16 ವರ್ಷಕ್ಕೂ ತುಂಬರ ಯಾನು ಬರ್ತದಿದ್ದೆ ಹರುಷದೊಳಗಿಂದ ಗುಣೆಗೆ ಬೇಡಿದ ತರಳನ ತೋರಿಸಿ ನನಗೆ ಸರಸಿದ ಮುನಿನ್ನ ಮಾತಿನ ನಂದದಿ ಮರುಳಾತನಿಗೆ ಮನಸ್ಸಿನ ಸಂತೋಷ ಬಂತು ನಾವು ಮೋನೆಡೆ ಲಕ್ಕದ ತೋಜುವುದಿಲ್ಲ 16 ವರ್ಷಕ್ಕೂ ತುಂಬ ಯಾನು ಬರ್ತದಂದು ನನಗೆ ಈಗಿನ ಮೋನೆಡೆ ದುಃಖದ ಛಾಯೆ ಯಾನು ಉಪ್ಪು ಮುಡ್ದು ಹೋಯಿ ಜೋಕ್ಲಿಚ್ಚಿಂದ ಬನ್ನಿ ಇದು ಯಾನಲ್ಲಿ ಪ್ರಸಾದ ಕೊರ್ನಿ ಮೀದು ಸುತ್ತೋಡು ತಿತ್ತೊಲ್ಲೆಂದು ಬಂಜಿನಾರ ಪರ ಅಣುಬಾಲೆ ಹಾಕುವುದನ್ನು ವಿದ್ಯಾನ ಬಾಲೆ ಬಂಜಿ ಮತ್ತೆ 16 ವರ್ಷ ಆಗಿಕೊಡು ಓಲ್ಲ ಕಲ್ಪಿನ ಓದ್ತೆ ಓಲಕ್ಕೆ ಬಾಲೆ ತುಂಬೋಡು ನಿನ್ನ ಮಹಿಮೆಯ ಜಗತೆ ಮಹಿಮೆಯ ಅರಿಯದೆ ಪರಿದ ಸಂಜಯ ತಾಳು ತಂದು ವರ
ವರಭಸ್ಮ ಓಯ ಕುಳಿಗೆದೆನು ಬೆಣ್ಣೆ ಕರುಣದಿಂದಲಬೇಕೆಂದ ಕರುಣ ಮಹಿಮೆಯ ಅರಿಯದೆ ಕ್ಷಮಿಯೋ ಯಾನು ತಪ್ಪು ಮತ್ತೆ ಪಡೆದೇಕು ಪಶ್ಚಾತ್ತಾಪ ಹೊಂದಿದ್ದೆ ಈರು ಬತ್ತದ ಎನ್ನ ಮೋನಿನ ಕೊಯ್ ಸತ್ತಿಗೆ ಬಾಲನ್ನು ಲೆಪ್ಪುಲಾಂದಿ ಕೇಣ್ಣಗ ಯಾರೊಂಚಿನ ನತ್ತ ದೃಷ್ಟಿದೆ ಯಾರು ಪೋಯೆ ಬಾಲನ್ನು ಪಡಿಪುರಚ್ಚಿನ ಯೋಗ ಭಾಗ್ಯ ಉಂಟು ಬಂದ ದಿಸೆಡಿದ ತೀರೆಂಕು ಭಸ್ಮನು ಕೊರ್ನೆ ಆ ಭಸ್ಮದ ಬಿತ್ತೈ ಯಾನು ಸಂಶಯ ದೃಷ್ಟಿಡು ಕೊಯ್ಯೆ ಆಂಡ ಯಾನಾದು ಸಂಶಯ ಪಡೆಯನದು ನನೋರಿ ಪಣ್ಣತ್ತಿನ ಪಾತ್ರನು ಕೇಳಿದಚ್ಚಿನ ಸಂಶಯ ಎಂಕು ಉಂಡಾಯಿನೆ ಇಂತೆ ಇಂಕ ಅರ್ಥಾಂಡು ಏ ಪೊಗಲ ನನೋರಿ ಪಂಡಿ ಪಾತ್ರನು ಕೇಳಿದ ನಡಪೆರ ಬಲ್ಲಿ ಸ್ವಂತ ಬುದ್ಧಿಡಿ ಇಪ್ಪಡು ಪಟ್ಟು ಇತ್ತೆ ಅರ್ಥ ಅದು ಹೀರು ಕೊರ್ನಚ್ಚಿನ ಪ್ರಸಾದನು ಯಾನು ಮೀನು ಶುದ್ಧಡು ದೆತನಡು ಒಂದು ಆಸಿಡು ಕೈಯೇರ್ದು ಪತುಲಿಪ್ಪನ ಪೊರ್ತುಗು ಎನ್ನ ಕೈ ತರದ ಅಚ್ಚಿ ಹೊರಟಿ ಬತ್ತದ ಸಂಶಯಡು ಗಾದನು ಚಾಟಿದ ಪಾತ್ರ ಅಂತೆ ಸನ್ಯಾಸುలు ಕೊರ್ನಚ್ಚಿನ ಪ್ರಸಾದ ಅವು ಎಡ್ಡೆ ಆಪುಜಿ ಅವಿಡ್ದು ನಿಕ್ಕ ಅನಾಹುತ ಅವು ಅಂಚಾದ ಐನು ದಕ್ಕಲ ಅಂದು ಪಂಡದು ಕೊರಿಯರು ಆ ಪಾತ್ರ ಮಿತ್ತಿ ಆ ನಂಬಿಕೆ ನೀಯೇ ಆಕೆ ರೋಜನಚ್ಚಿನ ಗೋಮಯದ ಗುಡ್ಡಿದ ಅಚ್ಚಿ ಅವಿನಿ ಯಾರು ಒಯ್ತು ದಕ್ಕಿಯ ಗೊಬ್ಬರದ ಗುಂಡಿಗೆ ದಕ್ಕೆ ಒಡಮೆಂದೆ ಸೊಗುಡೆಗೆ ಚಚ್ಚಾತು ನೀನಷ್ಟೇ ಪಡೆದು ವಿಧಿಗಿದ್ದವನು ನೀನಷ್ಟೇ ಪಡೆದು ವಿಧಿಗಿದ್ದವನು ಬಿಡದಿ ವರಿಯಲ್ಲ ಗೋಮಯ ಗುಂಡಿಯ ಒಡನೆ ತೋರಿದು ಎನಗೆ ಈಗ ಗೋಮಯ ಗುಂಡಿಯ ಒಡನೆ ತೋರಿದು ಎನಗೀಗ ದೇವೆಲ್ಲ ಪೂಜೆದ ಪ್ರಸಾದನ್ನು ಬೆಂದ್ರೊಟ್ಟಿ ಅಡುವುದು ತಿಂತಾರಂತೆ ಕಬಲ್ದಿ ಬೆತ್ತದ ಪೇರ್ಲು ಕೊಡದ ತಾರಿದ ಮುದೆಂದು ಬರೆಯಲು ಋಷಿಕುಲಗಳು ಕೊರ್ನಂಚಿನವು ಸನ್ಯಾಸಿಗಳು ಕೊರ್ನ ಪ್ರಸಾದದ ಮಿತ್ತಿರೆಗೆ ಅಪನಂಬಿಕೆ ಬಂತು ಸಂಶಯ ಬಂತು ನೆಕ್ಕು ಬರ್ಪುಣೆ ಹಣೆ ಬರ ಬಡತನ ನಿವಾರಣೆ ಆಪುಣಮ್ಮ ದಾರಿದ್ರ್ಯ ನಿವಾರಣೆ ಆಪು ಒರಿ ಬಡವೆ ಇತ್ತೆಂದ ನಾಯಗಿತ್ತು ಸಂಪತ್ತನ್ನು ಕೊರ್ದು ಆಯನು ಶ್ರೀಮಂತಿ ಮಲ್ಪೋಲಿ ಅವೇ ಆಯೋರಿ ದಟ್ಟ ದರಿದ್ರ ಅಂತಂದ ಹಣ ಆಗ ಏತು ಕೊರ್ನಲ ಆಯನ ದಾರಿದ್ರ್ಯನು ದೂರ ಮಲ್ಪೆನ ಸಾಧ್ಯ ಈರಕ್ಕೆ ಬಾಲೆನ ಪಡಪುನ ಯೋಗ ಉಂಡು ಇದನ್ನು ತೆರಿದು ಯಾನು ಪ್ರಸಾದನ ಕೊಟ್ಟು ಇದಕ್ಕೆ ಸಂಶಯ ಬರ್ತದೆ ಗೊಬ್ಬರದ ಗುಂಡಿಗೆ ದಕ್ಕ್ಯಾರ ಕೊಂಚ ಕತೆ ನೆನಪು ಒಂದುಂಡಮ್ಮ ಒರೇ ಕಾಡುಗೆ ಬೋದು ಒಂಜಿ ಪುದನ ಬತ್ತೊಂದು ಬತ್ತೆಗೆ ಅರಮನೆ ಕೊಣದು ಪೊರ್ಲದ ಪುದನು ಕೊಣದು ಅರಸುಗಳ ರಾಣಿಗಳ ಕೊರಿಯೆಗೆ ಐತ ಪೊರ್ಲನು ತೋದು ಮರಳನಂಚಿನ ರಾಜಲ ರಾಣಿಲ ಮಿಯಕ್ಕೆ ಏತು ಸೇರು ಬಂಗಾರ ಕೊರ್ಕ ಏತು ಮುಡಿ ಬಂಗಾರ ಕೊರ್ಕ ಇಂಚ ವಿಮರ್ಶೆ ಮಲ್ತು ನಿಂತರಿಗೆ ಆಂಡ ಆಯೇ ದರಿದ್ರಿ ಅಮಸಲ ಮಲ್ತಿ ಸೀದ ಬೋದ ಕಳ್ಳ ಬಂಡೆಗೆ ನಿಕ್ಲೆಂಚಿನ ಆಲೋಚನೆ ಮಲ್ಪಾರು ಉದಕ್ಕ ಮುಕ್ಕಾಲುಕೊಂಡೆ ಅರಿಯೇ ಬಿಲೆ ಆತನ ಕೊರಡತನ ನಿಕ್ಲೆಂಚಿನ ಆಲೋಚನೆ ಮಲ್ಪಾರು ಬಂಡಾಗ ಹಣೆ ಬರ ಇತ್ತಿ ಅರಸು ಕೊರಪುನಂಚಿನ ಬಂಗಾರದ ರಾಸಿನ ಜೊತೆರ್ನ ಯೋಗ್ಯತೆ ಇಜ್ಜತೆ ಮುಕ್ಕಾಲುಕೊಂಡೆ ಅರಿ ಮತ್ತೊಂದು ಬಟ್ಟೆ ಮಾಡಿ ಯಾನುಗುನ್ನ ಪ್ರಸಾದೋಡು ನಿನಗೆ ಸಂಶಯ ಬರ್ತದೆ ಗೊಬ್ಬರದ ಗುಂಡಿಗೆ ದಕ್ಕ್ಯಾರ ದೇವರ ಕೊರ್ನಲ ಪೂಜಾರಿ ಬಿಡ ಪಂಚ ಅದು ಕೊಂಡಿದ್ದೆ ಈ ಕೊರ್ತಗೂ ದೇವರ ಲೆಕ್ಕ ಈರು ಬರ್ತದೆ ಇಂಕ ಪ್ರಸಾದನು ಕೊರಿಯಾರು ಆಂಡ ಆ ಪರಬು ಪಣ್ಣ ಪಾತ್ರನು ಕೇಳಿದೆ ಅನ್ನ ಸಂಶಯ ದೃಷ್ಟಿಡು ದಕ್ಕದ ಬುಡಿಯ ಎಲ್ಲ ಅಪರಾಧ ಅಂಡಿ ಮರಪ್ಪು ಚಾಡಿ ಬಂಡಿನ ಲಕ್ಕೊಂದು ಹೋಯ್ಜ ಇತ್ತ ಉಂಡ ಮರಪ್ಪು ಅನುಭವಿಪಿನ ಈರತ್ತೆ ಪುನಿ ಓಡೆ ಎತ್ತದಾಂಡದ ಅನ್ನ ಬತ್ತನ್ನೇ ಗಡಿ ಓದಲ ಮರಪ್ಪು ಈರಕ್ಕೆ ತನ್ನಲ್ಲ ದರಿದ್ರನೇ ಬರ್ತೀನಿ ಆಂಡ ಯಾನುಕೊರ್ನ ಪ್ರಸಾದ ಅಂಚತ್ತಮ್ಮ ಅವು ಶಕ್ತಿ ಇತ್ತು ವೈಡ್ದವರ ಗೊಬ್ಬರದ ಗುಂಡಿಡ ಅಲ್ಲ ಮುಳೆ ಬಂದೇ ಉಂಟು ಬಾಲೆ ಗೊಬ್ಬರದ ಗುಂಡಿಡ ಮುಳೆ ಒಂದು ಆ ಬಾಲೆ ಸರಕ್ಕೆ ಏನಡ ತಗೊಳ್ಳೋದು ಆಸೆ ಹಾಕೊಂಡು ಜೈ ಬೋಲೆ ಸಾಬಿದೋ
ಬರೆಯದಕ್ಕೆ ಸಾಧಿ ತೋಜಾವೆ ನಾ ಮಂತ್ರದ ಪ್ರಸಾದ ಕೊನ್ನ ಉದ್ದೇಶ ಆರು ಸಂತಾನ ಇಚ್ಛೆಯಿಂದ ಕಡನೇರದೆತ್ತನೆಗೆ ಯಾನ ಪ್ರಸಾದ ಎನ್ನ ಮಿತ್ತ ಅಪನಂಬಿಕೆಡು ಇನ್ನು ಗೊಬ್ಬರದ ಕೊಂಡಿಗೆ ಪಾಡಿ ಪರಿಣಾಮವಾದ ಈ ಅವನು ಗುಳೆವಡಾದ ಬಂದು ಎನ್ನ ಶಕ್ತಿಡೋ ನಿನ್ನ ಭಕ್ತಿಡೋ ಆ ಭೂಮಿ ಹಿಡಿದು ಮಿಚ್ಚಿ ಆಡ ಬೊಂಡನ ಕಡ ನೀರು ಭೂಮಿಗೆ ಬೂರ್ಯನ ಬಲ್ಲಿ ಅವು ಬೊಣ್ಣಗಲ ಎಡ್ಡೆ ಮಣ್ಣಗಲ ಎಡ್ಡೆ ಆ ಪುಂಜನ ಕಡ ನೀರು ತೀಯರಾಮ ಆ ನಾಶನ ನಡಪವಡ ಏನೋ ಕರ್ತವ್ಯ ಅಂತ ಮಗ ಆರಿಗೆ ಮಗ್ಯಾದಿದ್ದನು ಅನ್ನು ಪಂಡನ್ನು ಅಪ್ಪನ ಭಾರತ ಕಂಡ ಮರಿಯಾನೆ ಈಗ ಅವನು ಸೇರಿ ಸಂಗತದಿಂದ
ತಾಂಕದು ಮಲ್ಲೆ ಮಲ್ತದು ಜೋಕ್ಮಟ್ಟೆ ಗೊಬ್ಬದಿ ಪುರಚಿನ ಕೊರ್ಲುಡು ಕೂಡ ಏನಂತಿನ ಈ ದಿನ ಪ್ರತಿ ಅಪ್ಪೆ ಅವಡ ಏನಂತಿನ ಯಾನು ನೊತ್ತ ದೃಷ್ಟಿದಿ ಮಗ ನೊತ್ತ ದೃಷ್ಟಿದಿ ಯಾನು ಯೋಗೊಡ್ದು ಪೆರಬುರಿಯೇ ಆ ಭಾಗ್ಯೊಡ್ದು ಯಾನು ಪೆರಜಾರಿಯೇ ತಪ್ಪಾಣದು ಯಾನು ನಿರ್ಣಯ ನಟ್ಟೊಂದುಲ್ಲೆ ಗುರುಕುಲೊಟ್ಟು ಕೋಪೆಯನ್ನು ಮಾತ್ರ ಪಣಿಯರ ಬಲ್ಲಿ ಮಗ ಎನ್ನೊಟ್ಟಿಗೆ ಇರ್ತದೆ ಎನ್ನ ಇಲ್ಲದ ಬೆಳಗಾರ ಈ ಇಲ್ಲದ ಮರ್ಯಾದೆ ಮಗೆಯಾದ ಬದುಕೊಡುವುದು ಎಂತ ಆಸೆ ಮಗ ಈ ಇಲ್ಲದ ಇತ್ತು ಒಡನೆ ಕೇಳಿದನವಾಗ ಬರುವವ ನಾನಲ್ಲ ಸಂಚರಿಸುವವನು ಹರಿದೇಂದ್ರ ಅವರ ಒಡಗೂಡಿಕೊಳ್ಳುತ್ತವರಿ ಅಮ್ಮ ಸುಳ್ಳು ಪಂಡದ ಎಂದಿನೈತ ಪರಿಣಾಮವಾದ ಈರಿನ ಒಟ್ಟುಗು ಯಾನು ಉಪ್ಪುನ ಎತ್ತಮ್ಮ ಈರಿನ ಒಟ್ಟುಗು ಉಪ್ಪುನಂಚಿನ ಯೋಗ ಇದುನು ಬಂದ ಆ ಪ್ರಸಾದ ನೀರು ಈರಿನ ಜೀವನ ಅವನು ದಕ್ಕದೈತ ಪರಿಣಾಮವಾದ ಈನಿಂತ ದಿನೊಟ್ಟು ಯಾನು ಈರೇನು ಬಿಡ್ತು ಆರ್ನೊಟ್ಟಿಗೆ ಬೋಬಿನ ಏನಾದ್ರು ಉಂಟವಳು ಆ ಬಾಧೆಗೆ ಈರಾಣಿ ಪಾತ್ರ ಪಲ್ಲೆ ದಯ ಪಂಡ ಯಾರು ತಪ್ಪು ಮಲ್ತದೆ ನಿಜ ಯಾರು ಮಲ್ತಿನ ತಪ್ಪುಗೆ ಈರಡೆ ಏತು ಬೋರ್ನ ಕ್ಷಮೆನೊಟ್ಟಿನ ತಯಾರು ಉಲ್ಲೆ ಯಾನು ಓನು ತಪ್ಪು ನಟ್ಟು ನಡು ಪನಲೆ ಅಂಚೆನ ನಡುತ್ತನುವೆ ಆಂಡ ಒಂಜಿ ಪಾತ್ರ ಪಂಪಿಸಾಗಿ ಎನ್ನ ಯೋಗುಡು ಭಾಗ್ಯ ಪೂರಾಯಿಸಿದ ಈ ಬಾಲನೆ ಎನ್ನ ಇಲ್ಲಲೇ ಒರೆತು ನಡು ದಾಯಿಗೆ ಇನಿಯತ್ತೆ ಎಲ್ಲೆ ಈ ಪ್ರಪಂಚದ ಬಲ್ಪುನು ಕುಡ್ದು ಯಾನು ಕತ್ತನೆ ಸಾದಿರಿ ಪತ್ತನೆ ಎತ್ತಿನಾಲೆ ಒವ್ವೇ ಅಪ್ಪೆಣ್ಣ ಆಸೆ ಬಲ್ಪುನು ಹೆಚ್ಚಿನ ಸೈಪುನ ಕಾಲಗು ಬಾಯಿಗೆ ನೀರು ಮುಡಿಯರ ಕೈತಲ ಜೋಕುಲು ಬೋಡು ಪಂಡದತ್ತೆ ಅತ್ತೆ ಸೈತ್ಯ ಬುಕ್ಕ ಮಸನಡು ಕೊಣದು ಒಂಜಿ ಪುಂಡಿ ಬೊಣ್ಣೆ ಮಲ್ಪೆರೆ ಜೋಕುಲು ತನ್ನ ಕೈತಲ ಇಪ್ಪುಡು ಆಸೆ ಬಲ್ಪು ಜನ ಆ ಭಾಗ್ಯುಡ್ದು ಯಾನು ಪಿರಬೂರುಡ ಪಲ್ಲೆ ಅಪ್ಪಗಂಡ ಎಲ್ಲೇ ನನ್ನ ಮಸನ ಕೊಡುಪುನ ಬಾಲ ಏರುಳ್ಳೇರಿ ಜೋಕುಲು ತಾಂತೆ ಅನಾಥದಿ ಅದು ಸೈತದ ನಡು ಸಾದಿರಿ ಪೂರಣ ಯಾನು ಪಲ್ಲೆ ಕರೆಕ್ಟ್ ಬರೆಯಿನಂಚಿನ ಬರವನು ಬರೆಯಿನಂಚಿನ ಬ್ರಹ್ಮದೇವರಿಗಳಾಗಿ ಸಾಧನ ಈರ್ನ ಹಣೆಟ್ಟು ಕೇವಲ ಒಂಜಿ ಬಾಲೆನು ಕನ್ನಡು ತೂಪುನ ಯೋಗ ಮಾತ್ರ ತಂದೆ ಆ ಬಾಲೆನು ಪೆತ್ತುನಾವಡು ತಾಂಕುನಾವಡು ಯೋಗ ಭಾಗ್ಯನು ದೇವೇರು ಕೊಟ್ಟು ಸೇರುന്ന ಹಣ ದೇವೇರು ಬರೆಯಿನ ಬರವನು ಮೀರಿಯರ ಋಷಿಮುನಿಲಾಯಿನ ಇಪ್ಪತ್ತು ಸಾಧ್ಯಪ್ಪ ಒಬ್ಬ ದೇವರಿಂದ ಕರೆಕ್ಟ್ ಇಂದು ಬರೆದಿಪ್ಪೇರು ಬಾಲೆನು ತೂಪುನ ಯೋಗ ಮಾತ್ರ ದಯಪಟ್ಟ ಈರೆಗೆ ಪ್ರಸಾದದ ಸಂಶಯ ಬರ್ತದೆ ಆ ಕಾರಣೊಟ್ಲ ಈರೆಗೆ ನಂತ ಪ್ರತಿಯೊರಿಗಳ ಬರ್ತಮ್ಮ ದೇವಸ್ಥಾನಕ್ಕೆ ಹೋದು ಅವಳಿಂದ ಪ್ರಸಾದನ ಏನ ವಿಮರ್ಶೆ ಮಾಡಿ ಐನು ಏರು ಮಲ್ತೇರು ಓಲು ಮಲ್ತೇರು ಬರ್ಕೊಂಡು ಮುಖ್ಯ ದೇವರಿಗೆ ಸಮರ್ಪಣೆಯಾದವು ಪ್ರಸಾದದ ವಿನಯ ಬರ್ಕೊಂಡು ಕೇವಲ ಭಜನೆಗೆ ಬೆಲ್ಲನು ಮಾಡಿದ ಮರಕಾದ ಕೊರಿಯರ ಬರ್ಪಣ ಕಾರಣ ಐಕ್ಯದಾದ ಬಿಲೆಯಿಂದ ಆಲೋಚನೆ ಮಲ್ಪಡೆ ಅವು ದೇವರು ಸ್ವೀಕಾರ ಮಾಡ್ತದೆ ಊರಿನಂಚಿನ ಪ್ರಸಾದ ಐಕ ಮಹತ್ವನು ಕೂರುದು ನನ್ನ ಅಡಲ ಮನಸ್ಸಿನ ಕಲ್ಮಶನ ದೂರ ಮಲ್ಕೊಳ್ಳಿ
ಈ ಪಂಚರಿದ್ದಾನೆ ಜೀವನ ನನ್ನ ಎರಡುವರೆಗೆ ಶಿವನ ಓಂ ನಮಃ ಶಿವಾಯ ಜೈ ಬೋಲೆ ಅವಾಗ ಲೋಕವು ನಮ್ಮ ನೆಪ್ಪೇರ ಒಂಜಿ ಪುದರೆ ಪನ್ಪುನ ಪಂಡನ ಕೇಳಿದು ನಾತ ಬಂತದಕ್ಕಲು ಯೋಗಿ ಮಠ ತಕ್ಕಲು ಆ ಪರಂಪರೆಗೆ ಮುಂದುವರಿಸೋಡೈನ ಎನ್ನ ಶಿಷ್ಯಾದ ಗೋರಖನಾಥ ಪನ್ಪುನ ಪುದಾರ್ಥ ಕಲಿಯುತ್ತೆ ಎನ್ನ ಶಿಷ್ಯಾದ ಏನನ್ನು ಅನುಸರಿಸೋದು ಕೆಲವು ಅಭ್ಯಾಸ ಉಂಟು ಕೈ ಮುಗಿಂದ ಕೈ ಮುಗಿಯರ ಕೈಕು ಕೊಟ್ಟ ಬತ್ತು ಅಂಚಿನಕ್ಕೆ ಕೈಯೇ ಮುಗಿಯರವಲ್ಲಿ ಏತು ಸಮಯ ಮುಗಿಯೋಲಿ ನಾನು ಕೈ ಪೊಕ್ಕಡೆ ಓಲ ತೂತ ಪಂಡ್ರೆ ಈರೆಗ್ ಎಂಕಲ ಮಾತ ನೆನಪು ಬಂದು ಎಂಕ್ಲೆಗೆ ನೆನಪುಂಡು ಇತ್ತೆ ಮುಕ್ಕಾಲ್ದಿವರಿ ಉಳ್ಳೇ ಅಂದೆ ನೇಮ ಕಟ್ಟು ಪೈ ಅವು ಅತ್ತಂದು ಪಂಡ್ರ ಮುಕ್ಕಾಲ್ದಿ ಉಳ್ಳಿ ಮುಕ್ಕಾಲ್ದಿಗೆ ಮಾತೆಯನ್ನ ಗುರ್ತ ಒಪ್ಪುಂಡಯ ಮಿಕ್ಕಿ ಮುಕ್ಕಾಲ್ದಿನ ಗುತ್ತ ಮಾತೆರೆಗಳ ಒಪ್ಪುಜ ಮಾತೆರೆಗಳ ಒಪ್ಪುಂಡು ಅಂಚಾನೆ ಅಂದ ಅಪ್ಪಡ ಯಾಂದಲ ತಡಿಪುನೆ ಎತ್ತು ಇರು ಮುಕ್ಕಾಲ್ದಿ ಅತ್ತ ಏನನ್ನ ಆಸಾಲುದಿಲ್ಲ ಅಂಚತ್ತು ಬಿಡಿ ಅವು ಈರೊಂಜಿ ಒಗಾರನೆಗೆ ಪಾತೆರ್ನೆ ಆತೆ ಬಿಡು ದಾದ ಬಂಡ ಈರ್ನ ಒಕ್ಕೆಲ್ಡೆ ಒಪ್ಪುನೆ
ಅಂಕಲು ಒಕ್ಕೇಳು ಈರೆ ಕೊಡ್ತಿನ ಜಾಗಡ ಪುರೇಲೊಂದುಲ್ಲ ಬೆಂದು ತಿನ್ನೋಡಮ್ಮ ಅಂತಜ ರಾಣಿ ಬೆಂದು ತಿನ್ನೋಡು ಆ. ಎಂಚ ಬಂತ ಬೆಂದೆ ತಿನ್ನೋಡು ಕಂಡೋಡು ಪಂಡಾರು ಕಂಡೋಡು ಬೇನೋಡು ಕಂಡೋಡು ಬೇನೋಡು ಕಂಡೋಡು ಬೇನೋಡು ಅತ್ತ ಕಂಡೋಡು ಬೇನೋಡು ಕಂಡೋಡು ಹ, ಬೇನೋಡು ಅಂದ್ಯ. ಒಕ್ಕಂಜಿ ಈ ಧರ್ಮಗೂ ಅರಿಯೋ ಪಣವೋ ಮತ ಕೊಂಡ ಆಡಳಿತ ಮಲ್ಪನಗಳು ಧರ್ಮಗೂ ಅರಿ ಪಣವು ಕೊಂಡ ದೇವರ್ನಾದ ಜನಕ್ಕಳು ಬೆನ್ಪುಜೇರಿ ಸೋಮಾರ್ಲೇ ಅಪ್ಪುನಿ ಅವನ್ನ ಒಂದು ಅರಿತ ಗುರ್ತಲ್ಲ ತಿಕ್ಕಂದು ಬುಕ್ಕ ಅರಿತ ಬಿಡು ಅಮ್ಮನ ಗುರ್ತೋದಿಕ್ಕಿಂಡ ಅವು ನನದ ಪಂಡ್ರೆಲ್ಲ ಹಾಪಿಡಿ ಅಯ್ಯೇ ಬನೋಡು ಎಂಕ ಇರೆಂತುನಾಗ ಅವೇ ಅವರವರ ಹಾಪುಡೆ ಅಂತ ಇರ್ನ ನಾನೇ ಎಂತ ಗುರ್ತ ತಿಕ್ಕೊಂಡು ಅಂದ ಆತವಿ ಅಂದ್ವಿ ಎನ್ನ ಮುಸುಂಡು ಪುಸ್ಟಾರ ಒಬ್ಬ ಗುರ್ತಲ್ಲ ഞാൻ പണ്ടേന അഞ്ച ആവടുന്ന് കാപ്പുണ്ട ಕಾಪಣ എത്തി കാപ്പുന അത്യന്ത ಸರಿ തനിക്കുള്ള ಇನ್ನ ಪುದಾರ್ ಬಂದ ഓ ಪುದಾರಿ ഉദാരെ ശേഷപ്പേನು ಸೇಸು ಅಯ್ಯೋ ಸೇಸು ನಿನ್ನ ಇತ್ತ ಗೊತ್ತಾಂಡು ಆನಿ ಒಂಜಿ ಮರೆರಂಗದ ಕಂಡೆ ಕೊಣತದ ಕೊರ್ತ ಮುಳೆ ಕಾಣಿಕೆ ಅಂದೆ ಸತ್ಯಾಲ್ಪೆ ಅಂಚಿನ ಕಂಡೆಂಟು ಇಚ್ಚಿ ಅವು ಇರೆಗಂದೆ ನಿಗಾಂಡು ಮಲ್ತಿ ಇದ್ದಿತ್ತೇನೆ ಅಂಜತ್ತೆ ಇರೆಗ್ ಗುಳೆ ಕಾಣಿಕೆ ತನಿಕುಲ ಇರ್ಕೊರ್ನ ಜಾಗದ ಎಂಕುಲ್ನ ಮಕ್ಕಳು ಪೂರ ಜನ ಒಟ್ಟುಗಾದ ಬಾರಿ ಪೊರ್ಲಡ ಕೃಷಿಪುರ ಮಲ್ತ ತನಿಕುಲ ಎಂಚಿನ ಕೃಷಿಪುರ ಮಲ್ತ ಅಂದ ಇನ್ನು ಎತ್ತು ಸರ್ತಿ ಪಂಡೆ ಅಂಕುಲು ಮೂಲ್ ಬಾದದ್ದು ಸ್ವಂತ ಬಂಡ ದಾದಾರ್ಲ ಉಂಡ ಎರುವಾದು ಪಂತಿಮೆ ಪಜಿರಿಮೆ ಪುಣೆಡ್ದು ಬಿಜಿನಾದು ಸಕ್ಕರ ತಿನ್ಪುಣೆಡ್ಡೆಮ್ಮ ಈ ಮಲ್ಲ ವ್ಯವಹಾರ ಮಲ್ತದು ಮಲ್ಲ ಮರಕ್ಕೆ ಬಲ್ಲಿಗೆ ತೊಂಡೆಡ್ದು ಎಲ್ಲಿ ವ್ಯವಹಾರ ಕಿನ್ಯ ವ್ಯವಹಾರ ಮಲ್ತದ ಅವಂದ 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 ಎಂಕುಲೆಗೆ ಆದಾಲ ಆತ್ಮಲ್ಲ ಸಮಸ್ಯೆ ಇಚ್ಚ ಅಂಕುಲೆ ಇದೇ ಜಾಗ ಕೊಡ್ತಾರೆ ಇರ್ನ ಒಕ್ಕಲ್ದೆ ಬೆಂತ ಅಂಚಿನ ಅಲ್ಪ ಕೃಷಿ ಸುಮಾರು ಬಗೆ ಕೃಷಿ ಮಲ್ತದ ಎಂಕಿನ ಮಗಮ್ಮ ಸುಮಾರು ಮಲ್ತ ಬಾರೆ ಮಲ್ತ ಬಾರೆ ಮಲ್ತ ಬಾರೆ ಬಾರದ ಕಾಯಿ ಬಾರದ ಪರ್ದು ಮಲ್ತ ಐತೆ ಅರ್ಥಪಡು ಬಾರದ ಕಾಯಿ ನನ್ನ ಕುಂಬುಡೋಗೆತ್ತು ಬನ್ನದಾನ ಉಂಡತಾವು ಉಂಡತ್ತೊಂದು ಗತಿಯರವಂತ ಉಂಡು ನಂಗೆ ತಕ್ಕ ಉಂಡು ನಂಗೆ ತಕ್ಕ ಉಂಡು ಪೂರ ಉಂಡು ಅವು ಮಲ್ತಾನ ತನಿಕುಲ ಸೀರೆ ಐದುದ್ದದ ಸೀರೆ ಸೀರೆ ತರಕಾರಿ ಪನಡಮ್ಮ ಓಡೆ ಮುಟ್ಟ ಎತ್ತದು ನೀವು ಕೇಂದ್ರ ಸೀರೆ ನನ್ನ ಸೀರೆ ನಂದ ಕೇವಲ ಚಿತ್ರೋಡೇ ತೋಡಾತಿ ಅಂದ ಬಾರ ಶುರುವಾತ ಎಂಚಿನ ಪೀರೆ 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 ಮಲ್ತ ಐತೆ ಉಂಟೆ ಬುಕ್ಕಂತ ಬದನೆ ಮಲ್ತ ಬದನೆ ಬದನೆ ಅವಂತ ನಂಗಿ ಒಂಚೂರು ನಂಗಿ ಏರ್ಮಣ್ಣ ನಂಗಿ ಅವು ಐತಿತ್ನಾದು ಸತ್ವ ಒಯ್ಟ್ಲೈತಿ ಅವು ಬುಕ್ಕೊಂಜಿ ವರ್ಗೋಗು ತಿನ್ಯರ ತಿಕ್ಕುಜಿಂದು ತಿನ್ಯರ ಬಲ್ಲಿ ಬಂತು ಓ ಐಕ್ ಐದು ಬ್ಯಾಂಡ್ ಕಾಯಿ ಬೆಂಡೆಕಾಯಿ ಬೆಂಡೆಕಾಯಿ ಐದು ತೆಕ್ಕರೆ ಐದು ಬುಕ್ಕ ಸೌತೆ ಅಂಡದ ಸುತ್ತಾಕಿ ಬಿಡಿ ತರಕಾರಿ ಹಿರೇ ಗೊತ್ತಿಗೆ ಅನ್ನ ತರಕಾರಿ ಓ ಊರ ಮಲ್ತ ಸಾಧಾರಣ ಊರ ಮಲ್ತ ಅಂಡ ದಾನೆ ಇದಕ್ಕೆ ಬಂದಾಗ ದಾದಲ್ಲ ಪತ್ತ ಬರೋಡು ಊರ ಇಂಗ್ಳು ಒಟ್ಟುಗಾದ ಬೋಡ್ನಾಗ ದನಿಕುಳ ಅಲ್ಪ ದಾಲೆ ಕಾಲುವೇರಿ ಇದ್ದೇರಿ ಅಂಗುಳು ಪುನಃ ಕಾಲುವೇರಿ ಅಂಜತ್ತು ಕಾಲುವೇರಿ ಇದ್ದೇರಿ ಆತ ಜಾಗ್ರತೆ ನಮ್ಮ ರಾಮರಾಜ ಉಂಡ ಬಣ್ಣ ಮೂಳು ಅಂಚಿನ ವ್ಯಕ್ತಿ ಇದ್ದೇರಿ ಅಂಡ ವಾಕಿ ಉಂಟು ಮಾತ್ರ ಶುರುವಾತೇರು ಎಂತ ಈ ಸನಾತನ ಧರ್ಮನೇ ನಾಶ ಮಲ್ಪಡು
ಮಂದಿ ಕೂಟ ಅನ್ನನ್ ಅಂತಿನ ಶುರುವಾತಲ್ಲ ಅಕ್ಕನ ಕುಟುಂಬಕ್ಕೆ ಸುಣ್ಣದ ನೀರು ಬಿಡೋದು ಅಪಗ ಗೊತ್ತಾಕೊಂಡು ಅಂಡ ಒಂಜಿ ಬಂತೆ ಈ ಸನಾತನವಾಯಿನ ಒಬ್ಬ ಉಂಡ ಅವು ಸಿದ್ಧಾಂತ ಸರಿಯೇ ಅತ್ತ ಅಂಚನೆ ಈ ಪರಂಪರೆ ಬತ್ತಿನ ಬುಲೆಕ್ಲೋ ಅವು ಮತ ಸರಿಯೇ ಐಟೆ ಮಾರ್ದುಂಡು ಆಂಡ ದಾದ ಮಾರ್ಪುಂಡು ಪನ್ಲೆ ಎಂಗ್ಳಿಗೆ ತಿನ್ನೇ ರೀತಿಗೆ ಜಾನ್ ಬೇಜಾರು ಮುರ್ಗೋಲು ಬುದ್ಧಿ ಮುರ್ಗೋಲು ಸುಮಾರುಲ್ಲ ಅಂದೆ ಸುರುಗು ಕರಡಿಗೆ ಕರಡಿಗೆ ತಮ್ಮ ಸುರುಗು ಪಾಳೆ ಕುಕ್ಕ ತಕ್ಕ ಕುಕ್ಕ ತೊಟ್ಟಿಲು ಬಾಲೆಗತ್ತಿ ಕರಡಿಗೆ ಅವು ಕಪ್ಪುದು ಒಂದಿ ಬರ್ಪುಣಿಗೆ ಬೇಂಡ ಅವು ದಾದ ಮಾರಾಗೆ ಅನ್ನಗ ಕರಡಿ ಇನ್ನೊಂದಿ ಕರಡಿ ಕರಡಿ ಕರಡಿಗೆ ಅಂಡೆ ಅವು ಬತ್ತನ ಅಂಚ ಅಮ್ಮೆರೆಗೆ ಮೆಕ್ಕಿ ಬಳ ಆಡಿಕೊಂಡು ಅಮ್ಮೇರ್ ನಾಕಳು ಅಮ್ಮೇರ್ ನಾಕಳು ಅಂತ ಅಂಡೆ ಅವು ಮಲ್ತೆ ಐದು ಒಂದು ಪಂಜುಲ್ ಬರ್ಪು ಪಂಜಿಲು ಪಂಜಿ ಅಂದಪ್ಪ ಕೆರೆಂಗಳೇನು ಅಂತದ್ದು ಕೂಡ ಇಂಚ ದುಡಿ ಬಾಡ್ನ ನನ್ನ ಆಮೇಟೆಲ್ಲ ಕವನು ಕೆರೆಂಗ್ ಓವುಲೈತಿ ಸಾಲ್ ಮಲ್ತಿನ ಓವುಲೈತಿ ಒಕ್ಕ ಸದಾರ ಪೇರ್ಗುಡಿ ತರಕಾರಿ ತಿನ್ಪುಜಿ ತನಕನ್ನು ತಿನ್ಪುನ್ ನಾನು ಬಂಡೆನ ದೈ ನರ್ತನ ಇಟ್ಟ 101 ಕೊಂಡವು ತರಕಾರಿ ಮಲ್ತಿರ್ದಾಗಿ ಕನ ಆಟದಾಗಿ ಅನ್ನ ತಾಡಿದ್ದು ಬೂರು ಮಿತ್ತೆತ್ತ ಬಾಡ್ನ ಪೆರ್ಗುಡೆ ಇದು ದೈ ಬದುಕುನಂಚೆ ಒಕ್ಕ ಅದಾನಿಕುಲೆ ಅಂಚ ಅವು ಬರ್ತೀನಿ ಇತ್ತನ ಪೂರ ಮುರ್ಗೋಲೇನಂತೆ ಏರಿಯ ಆನೆಲ್ ಬರ್ತೀನಿ ಆನೆ ಬರ್ತೀನಿ ಈತತ್ತು ಮಲ್ಲ ಆನೆ ಈತತ್ತು ಮಲ್ಲ ಚಿತ್ರದ ಅವು ಆನೆ ನಿನ್ನ ಮಂಡೇಡು ಹತ್ತತ್ತಿ ಆನೆ ಅವು ಇಂಚಿನ ಈತ ಇಂಚದು ಅವು ಆನೆದ ಕಣ್ಣನ್ನು ಬನ್ನಿ ಆನೆ ಮಲ್ಲಣ್ಣು ಕಣ್ಣು ಮಾತ್ರ ಕಣ್ಣು ತುಣ್ಣಗನೆ ಎಂಗ್ಲೆ ಗೋಡಿಗೆ ಹಾಪುನು ಆನೆಲ್ ಬರ್ಪುನು ದನಿಕುಲೆ ನಮ್ಮ ಈ ಬಾರ್ಯದ ಪುಂಡಿಗೆ ಐಕಿಂತ 100 ಅನ್ನ ಪೂರಾ ಕಾಯಿ ಬಾರೇನೆ ಬೋಡಿ ಮಲ್ಪ ಒಕ್ಕೆ ಎಂಕುಲು ತೀರ್ಮಾನ ಮಲ್ಪ ಈರ್ನ ಅಪ್ಪನೆ ಇಜ್ಜಂದ ಎಂಗ್ಲಿಗೆ ವಾಗ ಮುರ್ಗೋಲೆಗಳ ತೊಂದರೆ ಮಲ್ಪನ ಅಧಿಕಾರ ಎಂಗ್ಲಿಗೆ ಇಜ್ಜಿ ಅಂಚೋದೇ ನಮ್ಮ ಪ್ರಾಣಿ ದಯಾ ಸಂಘ ಮಲ್ತದಲ್ಲ ಮತ್ತೆ ಅಂಚಾದುಪ್ಪನಗೆ ಎಂಗ್ಲು ಒಯ್ಕಲ ಕಲ್ಲು ದಕ್ಕರ ನೋಪರ ಪುರಬೋತು ಅಂಚಂದ ಎಂಗ್ಲಿಗೆ ಕೃಷಿ ಉಳಿತಾಯ ಇಜ್ಜಿ ಈರ್ನ ಕೆಂಚಿನಲ್ಲ ಪರಿಹಾರ ಕೊರಿಯಾರ ನಂಡೆ ಎಲ್ಲ ಹೆಣ್ಸಾರಿ ಮಲ್ಪ ಎಂಗ್ಲು ಈ ದಿನ ಎಂಗ್ಲು ಉಪವಾಸ ಪೂರ್ತಿ ಸಾಯ್ತು
ತಾನೆ ಹಾಕೋಡು ಅವನ ಮುಂದೆ ನಿತ್ರಾಣಗೂ ಕೊಣತ್ತನೇ ಅವನು ಸರಿ ನಿತ್ರಾಣ ಗತ್ಯ ನಿತ್ರಾಣ ಅಪರಾಧ ನಿಯಂತ್ರಣ ಈಗ ಉಭಯವರ್ಣ ಪ್ರಾಸ ಸಭಾ ಸಮಾನ ಪಾಠಾತಿಯ ವಿದ್ಯಾವಂತಿರುತ್ತೆ ಅಂತ್ಯಾದ ಬದುಕಿ ಅಕ್ಲೆ ಮುಕ್ಲೇನು ಕಡ ಪುಣ್ಯ ಎಂತೇ ಬರೋದು ಹೀರೆ ಬರೋದು ಆ ಮೂರ್ಗೋಲೆಗೆ ಬುದ್ಧಿ ಬರೋದು ಅಂಡ ಹೀರೆ ಬರೋದು ನಾನು ಮುಚ್ಚಿದ ಇಪ್ಪವನೆ ಕಗಟಿನ ಇಪ್ಪವನೆ ಅಲ್ಲ ಚೊಪಡಾಸಂತ ಉಂಡವು ಕೋಡಿ ಒಂಚೂರು ದುನ್ನದಾಗ ಕೊಂಡ ಒಂಚೂರು ಕೋಡಿಗೆ ಅಂಚೆ ಕೋಡಿಗೆ ಅಂಚ ಅಪ್ಪನಲ್ಲ ಎನ್ನ ಮಗಂಟ ಬಂತೆ ಹಾಗೆ ಮೂಲೆ ಬಂದು ಎಂತ ಗೊತ್ತು ಮುಪ್ಪದ ಒಂದು ಜವಾಬ್ದಾರಿ ಯಾನು ಗೋಟೆ ಬರ್ತಲ್ಲ ಮೂಳು ಬರ್ತಯ ಮೂಲಂಜಿ ಜನಕ್ಕೆ ಏನು ಬರ್ತಾನೆ ಬಚ್ಚ ಮೂಲ ಅಂಟೆ ನಮ್ಮ ಸೀದಾ ಬಾರ ಇಲ್ಲಿಗೆ ಯಜಮಾನಿ ಬೋಡಿ ಅತ್ತ ಕೊಡಿ ಪತ್ನೆಗೆ ಎಣ್ಣೆ ಬೋಡಿ ಏರ್ಬೋದು ಒಂದು ಗುರಿ ಕರೆ ಅಂತಲ್ಲ ಎನ್ನ ಮಗೆ ಒಳ್ಳೆ ರವಿ ನಾನೇ ಮಾಡ್ತೀನಿ ಆಯಾನ ಮೂಳು ಉಂಟಾದ ನಮಕ್ಕೆ ಮಾತ್ರ ಸೇರೋ ಕೊಂಡೆ ಬಲ ಅಮ್ಮಗೆ ಪೊಲ್ತು ಉಂಟುಕೊಂಡಿರಕ್ಕೆ ಲಗಡಿ ಅಂತ ಕಾಡು ಕಾಡು ಲಗಡಿ ಕಾಡು ಲಗಡಿ ನಂತರ ಮತ್ತೆ ಲಗಡಿ ಮಾಡ್ದ ನಡ್ಸಿದ್ ನಾವು ಸಾಧಾರಣ ಮಾಂಡ್ರದಲ್ಲ ಇತ್ತು ಪೇರ್ಗುಲೆ ಬೇತ್ ಪೂರ ಬಿದಾಯಿ ಮಾಡ್ದ ನಾನು ಪೆರ್ಗುಡ ಹತ್ತುವೆ ಪೆರ್ಗುಡೆಯನ್ನು ಮಾತ್ರ ತುಳಿದೆ ಪಿಲಿ ಈ ಪಿಲಿ ಅವು ಕಾಟಿ ಘಾಟಿ ಅವು ಮತ್ತೆ ತಾನೇ ಊರ ಊರ ಅಲ್ಪ ನಕ್ಕಿಗೆ ಯಾದ ಈದಾನೆ ಯಾನೆ ಮುಜಾನೆ ಯಾನತ್ತೆ ಹೋಯ್ತು ಬಾಟಿ ತಿರ್ತಿ ತಿರ್ತದ ಮಿತ್ ಮುಜಾನೆ ಯಾನ ಹೋಯ್ತು ಬಾಟಿ ಮೂಜಿ ಬಂದೆ ಆತೆ ಈ ರಂತಿದ್ದು ಬೋಂಟನೆ ಇರಲಿದ್ದಾನೆ ಅಪ್ಪಗ ಮುಜಾನೆ ಇಂತ ರುಯಿ ಅಂತಿದ್ದು ಬರ್ತಾನೆ ಇಲ್ಲಿ ಬೇರೆ ಹತ್ರಗ ಆನೆ ಬಪ್ಪುನಿ ರುಯ್ಯ ಎಂಗಟ್ಟಕ್ಕೆ ಎಂಡ ಅವು ಚಿಯದಗಳಿಂದಂತೆ ನಾನೇ ಆನೆ ಆನೆ ಅಪ್ಪನ ಆನೆ ತುಂಬಿ ಉಮ್ಮಿಲ ಉಮ್ಮಿಲ ಐದು ತುಂಬೋತು ಐದು ತುಂಬೋತು ಇದು ಬೇರೆ ಆನೆ ಬೈ ಉಮ್ಮಿಂದ ಬೇರೆ ಕಾಣೆ ಮೂಜಿ ಅವಳ ಮೂಜಿ ಉಮ್ಮಿಲ 10 15 ಬದಲಾಡದಲ್ಲ ಐದು
ಜನ್ಮಗೊಳ್ಳ ಅಮ್ಮನ ಗೊತ್ತಾಯ್ತು ಅವು ಮತ್ತೆ ಸಮತವನ್ನು ಬೋಡು ಉಂಟಾಯ ಗೊತ್ತಿಲ್ಲ. ಈ ಪ್ರಕೃತಿಯೇ ಓಲು ಕಲ್ಲು ಬೋಡು, ಓಲು ಮಣ್ಣು ಬೋಡು, ಓಲು ಕೊಯ್ಯ ಬೋಡು, ಓಲು ನೀರು ಬೋಡು ಮತ್ತು ಬಾಡ್ದಲ್ಲಿ ನಮದನೆ ಮತ್ತ ಕೊಯ್ಯ ಎತ್ತಿನಡೆಗೆ ಮಣ್ಣು ಬಾಡಿಯ, ಮಣ್ಣಿತ್ತಿನ ನಡೆಗೆ ಕಲ್ಲು ಬಾಡಿಯ, ಕಲ್ಲಿತ್ತಿನ ಉಳುದಲಜ್ಜಿ ಅವಳು ಮಾತ್ರ ಪಾದ ಹಾಕಿದ್ದು ಕಡೆಗಾಗಿ ಕೃಷಿ ಮಾಡ್ತಾರೆ. ಐನೇ ಎಟ್ಟು ಬಂದ್ಪುಣಿ ಅವಳು ಜರೀನಿಗೆ ಮೂರು ಭೂಕಂಪಾಂಡಿಗೆ ದುಂಬರಿ ಮೂಕು ಬಿಟ್ಟ ಗಂಗಸರ ಬಡ್ದು ಕಂಡೋಡು ಎರುಗಟ್ಟಿ ಸರ್ತಮ ಎರುವುದು ಎರುಕ ಹಾಕುನಿ ಎರುವಡೆಗೆ ಸರ್ತ ಹೋಗುನಿ ಇದೇನಾಯಿರೋತನಿ ಕಾರಿಗೆ ಅಂಚನೆ ಅರ್ಥನೆಗೆ ಸರಿ ಓಡಿ ಎಂಚಲವಾಡಿ ಮುರುಗೋಲು ಮತ್ತ ಒಂದು ಹತೋಟಿ ಪತ್ತ ಅವನು ಆಣ ಅತ್ತ ಅವನು
ತಂದುಲ್ಲಿರು ಮಹಾರಾಣಿನ ಆಜ್ಞೆ ಆಗ್ತದೆ ಆಯ್ನಾದ ಬೇಗ ಅಂತಪುರಕ್ಕೆ ಬರೋಡುಗೆ ಅರೇನೆ ಇಡನೆ ತೊಂಬರೋಣ ಇದೇ ಇಲ್ಲಿ ತಂದು ಇದರ ಚಿಬ್ಬಕ ಅರೇನೆ ಕಡಪುಡಿ ಅಂಡಯ ಒಂದು ಅಂಡಣ್ಣ ಅದು ಲೆತ್ತೊಂದುಲ್ಲಿರು ಇದೀಗ ಅಂದಂದ ಆಯ್ನಾದ ಬೇಗ ಹೊತ್ತು ಮಲ್ಕೋಚಿ ಓದಲ್ಲ
ಸಂತೋಷ ಗಾಯ ಬಂಡ ಮುಲ್ಬಂದು ಕೋಪನಂಚಿನ ಪುಸ್ತರು ಈರ್ನ ಕಣ್ಣಾಡಿಯನ್ನು ಅಮ್ಮೇರಿ ಬಣ್ಣಂಚಿನ ಪಾತಿರಂಡು ಬಾಲೆ ಮೂಲು ಏರೆಗೆ ವಾ ಕೊರತೆಲ ಆಯರಬಲ್ಲಿ ಆಯರಬಲ್ಲಿ ಕೊರ್ಲುಡು ತೂವನುಡು ಬೇಲಗಾಲಿನ ಕಡಪುಡಿಯರಲ್ಲಿ ಯಾರೇ ಕಡಪುಡಿ ಭಾರಿ ಸಂತೋಷ ಅಣ್ಣಮ್ಮ ಅಮ್ಮೇರ್ನ ಸೇವೆ ಜನಕ್ಕಲ ಸೇವೆ ಎನ್ನ ಅಪ್ಪೆ ಈರ್ನ ಸೇವೆ ಮಲ್ಪುರಕ್ಕಿನ ಅವಕಾಶ ದಿಕ್ಕುಡು ತುಲೆ ಇಂದು ಎನ್ನ ಭಾಗ್ಯ ದಯಬಂಡ ಎಲ್ಲಿ ಪುನಃ ಅಪ್ಪನ ಮೋಣೆ ಅಂತ ಉದ್ದೇಶ ಅಪ್ಪನ ಮೋಣೆ ತುಂಬಿನ ಭಾಗ್ಯಕ್ಕೆ ಕದಿಸಿ ಅಂಚಾದ ಯಾರು ನೆಮ್ಮದಿ ಪಡೆ ಅಪ್ಪೆಂಚ ನಡೆದ ಹತ್ರ ಈರನ ಮೋಣೆ ತೋದು ಉಳಿದುಂತಿನ ಬಾಲ್ಯ ತೂರಾಗ ಇದೇ ಸಂತೋಷ ಆಗಿದೆ ದಾದರಲ್ಲಿ ಬೇಲೆನ ಕಜ್ಜನೆಯನ್ನ ಕೈಕು ಹೊರಡು ತೀರ್ಮಾನ ನಂತರ ಏನಡ್ದು ದಾದ ಅವಳು ಈ ಕಾರಣ ತೋಜ ಏನೇನೆ ತಂದು ಮಕ್ಕಳಿಗೆ ಬಾಲ್ಯ ಪುರಾಗ ಆಲೋಚನೆಗೆ ಹೋಲ ಅವಕಾಶ ಉಂಟು ತೆರಿಪಾರಮ್ಮ ರವಿ ವರ್ಮ
ಬಾಕಿಲ್ದವಳು ಅಂತ ಸಂಸ್ಕಾರ ಈರು ಉಲಾಯಿಲೆ ಪುನಃ ಈರ್ನ ಸಂಸ್ಕಾರ ಅತ್ತ ಯಾನು ಓಡೆ ಬಿಟ್ಟ ಬರೋಲಿ ಬಂದ್ಬಿಟ್ಟವು ಎನ್ನ ಸಂಸ್ಕಾರ ಈತ ಬರೆಯರ ಬಲ್ಲಿಯ ಬರೋಲೆಪ್ಪ ಈತೆ ಸರಿ ಆಹಾ ಎನ್ನ ಜಾಗಿಗೆ ಈತೆ ಸರಿ ಉಲೈ ಬಲಯ್ಯ ದೈ ಬಲ ಅಂದೆ ಅದಿ ಬರ್ಪುದ ಎಲ್ಲ ಅವಡತ್ತ ಅತ್ತ ಬರ್ಪನ ಅಗತ್ಯ ನಾನು ಇರು ಬಲ್ಲೆ ನನಗೆ ಏನು ಗೊತ್ತಾ ಲೇದನಿ ಯಾನತ್ತ ಅಂದೆ ಯಾನ ಲತ್ತಿ ನಡೆದ ಇಡೇ ಬಿಟ್ಟ ಬತ್ತನೆ ಕೊಂಚ ಉಲೈ ಬತ್ತು ಕುಲೇರ ಬತ್ತು ಈರ್ನ ಆಸೆತ್ತ ಬಲ ಕುಲ್ಲು ಓಲು ಕುಲ್ಲು ಓಲು ಮೂಲ ಯಾನ ಗುಲ್ಲುನತ್ತೆ ಒಕೇರ ಕುಲ್ಲು ಓಲು ಯಾನ ಕುಲ್ಲುನ ಜಾಗ ಎನ್ನ ಅಮ್ಮೇರು ಕುಲ್ಲುನ ಜಾಗ ಏರೆ ಎನ್ನ ಅಮ್ಮೇರು ಕುಲ್ಲುನ ಜಾಗ ಅಮ್ಮೇರಿ ಚಂದನ ಪಗೀಲ ಕುಲ್ಲೋಲಿ ತಪ್ಪು ತಪ್ಪು ಖಂಡಿತ ಆ ಚಿಂತನೆನೇ ಮಲ್ಪಿರಬೇಕು ತುಲೆ ಐತೆ ಅರಸ್ವತ್ತಿಗೆ ಕುಲ್ಲುದು ಆಳ್ವಿಕೆ ಮಲ್ಪಡೆಯೇ ಈ ಇನ್ನೇಕ್ ಪಂಡದು ಗೊತ್ತೇನೆ ನನ್ನ ಮುಲ್ಪದ ಸುಖ ಕಷ್ಟನ ವಿಮರ್ಶೆ ಮಲ್ತ ತೀರ್ಮಾನ ನೋಡುದಲ್ಲ ಬಂತೇನೆ ಅಂದೆ ದೇ ಅವಳು ಕುಲ್ಲೋಡೇನೆ ಏರು ಆರು ಕುಲ್ಲುಂಡನೇ ಸರಿ ಈರೆಗ ಆರೆ ಆಹಾ ಅವಿ ಎನ್ನೋದಿನಿ ತಪ್ಪು ಈ ಅಮ್ಮೆರ ಬಂದು ಬೋದುಪ್ಪೇನಿಂದ ಕೂಡದ ರಕ್ಷಣೆ ಮಲ್ಪಡು ಅತ ಇದು ನಿನ್ನ ನೇಕೇನು ದಾನೆ ಇದು ಅಮ್ಮೆರ ಇಜ್ಜಂದ್ರ ಇದು ಸಂತೋಷ ತುಲ್ಲಾರೋದಿಲ್ಲ ಆಪುಜಿ ಕಡೆತುನಿನ ತೀರು ಜಿ ಆತ ಸಂತೋಷ ನಿನ್ನ ತುಯಿನಡಿಗೆ ಆತ ನೆಮ್ಮದಿ ಇದೆ ಯಾನ ಏಪಲ ಇದೆ ಬರ್ಬಿಟ್ಟಿದ್ರಿ ಬರ್ಸೋ ಗೋರಣ ಮಿನಿ ಬರ್ಬಿಟ್ಟು ಪನಡ ಮಗೆದು ಪನಡ ದಯ ಮಗೆ ಏನಂತ ವಾ ಮಗೆ ಆಹಾ ಯಾನು ನಿಕ್ಕ ಅಪ್ಪೆ ದಯತ್ತೆ ಈ ಅಮ್ಮ ಅಂದಲೆ ಪುನಃ ಗುಣತ್ತ ಅಲ್ಲಿಗೆ ಕಂತ ಇಲ್ಲ ಕಾಪುನಿ ಅಂದ ದಯ ಎಣ್ಣಿಕೆ ದಾಯ ಬಡ್ಡ ಇನ್ನ ನನ್ನ ಮಗಲಕ ತೂತನಾಲತ್ತೆ ಮಗ ಯಾನ ಅಪ್ಪೆಲಕ ತೂತಿತ್ತ ಈ ತೂವಪ್ಪ ಈ ತುಯ್ಯ ನನ್ನದು ಎಲ್ಲ ತೂವಡು ನಿಚ್ಚತ್ತ ತೂವಡಿ ಹೆಜ್ಜಿನ ತೂವಡಿ ಮಗಲಕನೆ ತೂವಡಿ ಏರ ಬಂತೀನಿ ತೂವಡೊಂದು ಇದು ಯಾರು ನಿನ್ನ ಮಗಲಕ ತೂತಿ ನಾನು ಅಲ್ಲ ತೂಪುಜಿ ಅಂಚಾದ ಸಕ್ಕಿಟ ನಿನ್ನನು ಇದಕ್ಕೆ ಬರೆಯೋರು ಬರಡಿದ್ದು ಕಂಡಿನಿ ದಾದೆ ಇಲ್ಲುಯ್ಯ ಈರು ಉಂತಿನವಳು ಉಂತು ಉಂಟರ ತೀರು ಜೀವನ್ಪೆ ಉಸರಿದ್ದೇನೆ ತಿರಿಕೆ ನನ್ನ ಉಸರಿಜ ಅಂದಲ್ಲ ಪಂಡಿತರೆಲ್ಲ ಎತ್ತೊಂದು ಬರೋಡ ದಾಯಿ ಈ ಒರಿ ಯಾರು ದಪ್ಪ ಆ ಸಂಜುನವರ ಲೆಪ್ಪುಲೆ ಇದು ಬಿದೆ ಹಿಡಿದು ಲೆಪ್ಪು ಅಲ್ಲ ಅಲ್ಲೇ ಬಾಕಿಲ್ ದಯ ಮಾಡುವ ಬಾಕಿಲ್ ದಯ ಏನೇನು ಲೆಪ್ಪುಡಿ ಸಂಜುನು ದಾದೇಕಿ ಮರ್ತು ಬರ್ರೆ ಆಹಾ ಇಂಕ ರವಿವರ್ಮನೇ ಬೋಡುದು ನಿನ್ನನೇ ಬರಿ ಎರಡೇ ಮರ್ತು ಕನ್ನವಡೆ ಇದು ಇಂಕದಾನೆ ಸೀಕ್ ನೆನ್ನೆ ಅತ್ತಿ ಈರು ಉಂತಿರ ತಿರುಗಿ ಎಂಕ ನಡಪೇರ ತಿರುಗಿ ಮಣ್ಣಲ್ಲ ಐಕೆ ನಿನ್ನ ಈ ಕುಲ್ಲಿ ಎಣ್ಣೆ ಸರಿ ಉಂತನಲ್ಲಿ ಬಂತೋಲಿ ಕುಲ್ಲೆ ಇರ್ಲ ಕುಲ್ಲೆ ಈ ಮೂಲ ಕುಲ್ಲು ಅತ್ತಿ ಇರು ಕುಲ್ಲುಲೆ ಅಲ್ಲಿ ಆಪುಜಿ ಈ ಮೂಲ ಕುಲ್ಲು ಯಾನ ಮೂಲ ಕುಲ್ಲು ಹತ್ತಿರ ನನ ಯಾಲ ತಿಂತೆ ಈರ್ನ ಕೈತಡೆ ಕೊಂಚ ಅಂತರ ಬೋಡು ಅವಿಂಚಿನಿ ಕೊಂಚ ಅಂತರ ಇತ್ತನೇ ಸರಿಯೋ ಎಂಕೆ ಅಪ್ಪೆ ಮಗಿಯನ್ನ ಅಂದಲ್ಲ ಏಕಾತ್ತೋಡಿ ಕೂಡ ಗುರ್ತು ಅಂತರನೇ ಬೋಡು ಐದು ಬಂದೊಚ್ಚಿ ಅಪ್ಪೆ ಮಗಿ ಮಂಗಿನ ಶಬ್ದ ಏನೇ ಆಪುಜಿ ದಾಯ ಆಪುಜಿಗೆ ಇಂಕ ಆಪುಜಿ ಇಂಕ ಇದು ಬೇರೆ ಏರ್ಲ ಬರದು ರಾಜು ಒಬ್ಬರಲ್ಲಿ ಮತ್ತೆ ಅಪ್ಪೆ ಅಂದ್ಲೆತ್ತ ನಲ್ಲೇ ಪಡೆ ಈರಿ ಈ ನಾಡಿಗೆ ಅಪ್ಪೆ ನಾಡಿಗೆ ಅಪ್ಪೆ ಅದು ಈ ನಾಡಿನ ಜನಕ್ಲೆಗೆ ಈ ಮಹಾರಾಣಿ ಅತ್ತ ಈ ನಾಡಿನ ಜನಕ್ಲೆಗೆ ಅಪ್ಪೆ ಎಂಕಲ ಅಪ್ಪೆ ದಾದಯ್ಯ ದಾದೆ ಮಗ ಈ ದೂರ ಹೋಗಲಿ ಇಲ್ಲಿ ನನ್ನ ಅಪ್ಪೆ ಅಪ್ಪೆ ಅಂದ್ರೆ ಆಹಾ ನನ್ನದು ಈ ಅಪ್ಪೆ ಅಂದ್ರೆ ಬಂದಿದೆ ಈ ಏನ ಪುದರ್ದಿದ್ರೆ ಸೋಮಾಜಿ ಇಂದಲೇ ಏರೆ ನಾಳೆ ಕತ್ರದು ಹೋಗು ಕವ್ವಂಗ ಕೂಡ ಸುಮ್ಮ ಅಂದ್ರೆ ಅದು ನಿಮಗೆ ಆ ಮುಂಜಾ ಸುಮ್ಮ ತಿಂದಲೇ ಪರ ಏರೇನು ಎಂಚಲೆ ಕೊಡುಕೊಂಡ ಸಂಸ್ಕಾರವೇ ಅಮ್ಮೇರೆ ಪಡೆದು ಬಂದಿದೆ ಗೌರವ ಕೊಟ್ಟಾಗಲೇ ಗೌರವ ಕೊಡ್ತೇ ಮಾತು ಬಿಲೆ ಕೊಟ್ಟಾಗಲೇ ಬಿಲೆ ಕೊಡ್ತೇ ಮಾತು ಏನೇನು ಓಲು ಕುಳ್ಳಾವಡ ಒಲೆ ಕುಳ್ಳಾವ ಅಂದ ಈಗ ಅವಲಾ ಬಂದ ಕೂಡ ನೀವು ಕೇಳಿ ಚಿನ್ನ ಒಂದು ಓ ಚಿನ್ನು ಚಿನ್ನ ಚಿನ್ನ ದಾನೆಯ ಇದು ದಾದೆ ದೂರ ಹೋಗಿಲ್ಲ ಇರೋದು ವರ್ತನೆ ಸರಿಯತ್ತೆ ಇರು ಬಾಕಿ ಮಾಡಿ ಬಾಕಿ ಬಾಕಿಲ್ ಎತ್ತನ ಉಳು ಬಿದೆ ಇರಲ್ಲ ಉಳೆ ಬತ್ತೀರನ ಬರಡೆ ಬರಿಯರ ಬಲ್ಲಿನ ಬಾಕಿಲ ಬಾಕಿ ಅಪ್ಪೆ ಮಗೆ ಬಾತೇನ ಜನಕ್ಕೆ ಬತ್ತೇನೆ ನಾನು ಇದೈದಕ್ಕಲು ಉಳೈ ಬರಿಯರೆ ಬಲ್ಲಿ ಉಳೈದಕ್ಕಲು ಬಿದೆ ಪೋಯರೆ ಬಲ್ಲಿ ಉಳೈ ನಮ್ಮ ರಡ್ಡೆ ಜನ ಇದು ಎಂಚಿನ ಕನಲ್ಲಿ ಎಪ್ಪಡ ಬಲ್ಲಿ ಉಳೈ ಪಕ್ಕ ದಾದಿಕಲ ಮದಿಮೆ ದದಿ ಆದ ಪಂಡ ಎನ್ನ ಮದಿಮೆ ದದಿ ಇತ್ತ ಯಾರಿತ್ತು ಬರೀ ನಿನ್ನ ಅಮ್ಮೆರೆ ಎಂಗ
ಮಣಿ ಕಟ್ಟಡಾಗ ಹಾ ಯಾಕೆ ನಾವು ಮೋನಿನ ಅವು ಏನ ಕರ್ಮ ಯಾರು ನಿನ್ನ ಮೋನೆ ತೂತೀನಿ ಎನ್ನ ಮಾಡುತ್ತೀನ ಮಗನ ಮಾಡುತ್ತೀಯ ಹಾಗೆ ಕರ್ಮ ಬಾಮಗಿ ನಿನ್ನ ಮಿತ್ತು ಮನಸ್ಸಿತ್ತಿರದ ನಿನ್ನ ಪೊರ್ಲ ಗಂಟದ ಮೋನೆ ಆ ಮೋನೆ ತೂಯಿನೇ ಆ ನಿರ್ದ ಇನಿ ಮುಟ್ಟ ಏಪ ಈ ತಿಕ್ಕುವ ತಿಕ್ಕುವ ಅದು ಕಾತು ಯಾರು ಮೂಲೆ ಇತ್ತ ಮುತ್ತದ ತಿಕ್ಕೇರದ ಅದು ಕಾಪರೆ ಮೂಲಿ ಯಾರು ಕಾಣ ಗೊತ್ತದೆ ಮೂಲಿ ಇತ್ತುಂಡ ಹಾಪುಜಿ ಉಕ್ಕರ ಏಪಲ ಉಯಂಜಿ ತಿರುಗೋ ಅಂದೆಪ್ಪ ಅಮ್ಮೇರು ಕುಯ್ಯರ ಅಮ್ಮೇರು ಇಜ್ಜಂದನ ಬಗ್ಗೆ ಏಪ ತಿಕ್ಕುವ ಅಂದ ಯಾವ್ದು ಕೇಳ ನಿನ್ನ ಅಮ್ಮೇರಡು ಮದುವೆ ಅದಕ್ಕೆ ವಾಸುಕಲ ಆ ಸುಖ ನಿಂಗೆ ಈ ಕೊರಡು ಹೆಚ್ಚಿನ ಬಾತಿರುವಾರಿ ದೇಹ ಸುಖ ಅಮ್ಮ ಸಂಸ್ಕಾರ ಕೊರ್ಪನ ಏರಿಕೆಂಡ ಅಪ್ಪೆ ಸಂಸ್ಕೃತಿ ಕೊರ್ಪನ ಏರಿಕೆಂಡ ಅಪ್ಪೆ ಸುರುತ ಗುರು ಏರಿಕೆಂಡ ಅಪ್ಪೆ ಅಪ್ಪೆ ಬಂಜಿಂಡು ಭೂಮಿದ ಬಲ್ಪುನ ತುಯಿನಂಚಿನ ಪೊರ್ತುಗು ಆ ಬಾಲೆ ಸುರುತಲಿಪ್ಪುನ ಅಪ್ಪೆ ನಾಯಿ ಆ ಅಪ್ಪೆ ಆ ಬಾಲೆದ ಪಾಲಕು ದೇವಿ ಅಮ್ಮ ಈರು ಬಂಡ ಪಾತಿರ್ನಿ ಇನ್ನು ಅಮ್ಮ ಬೋತಲ್ ಈರ್ನ ಬಾಯಿಂದ ಬರ್ಪ ಪಾತಿರ್ನಿ ಯಾನೇ ಬರಂಗಿಲ್ಲ ಈರೆಗೆ ಮದುವೆಯಾರ ಮನಸ್ಸಿಂದ ಅಣ್ಣ ದೂರ ಕೂತೋಲೆ ಆಯ್ತ ಬದಲಿಗೆ ಮದುವೆನ ಮಂಟ ಪಡೆಯನ್ನು ಅಮ್ಮೆಲ್ಲ ಕರಿಯಡಿ ಕಟ್ಟವಳಂಚಿನ ಹೊರ್ತುಗು ಈರ್ನ ಕಣ್ಣು ಏರ್ನನೋ ಮಿತ್ತಿತ್ತು ನಿನ್ನ ಮಿತ್ತು ಏರ್ನನೋ ಮಿತ್ತಿತ್ತು ಆಂಡು ಮುಂಜಿ ಪಂಪ ಇನ್ನು ಈ ಪೊರ್ತು ಮುಟ್ಟ ಈರನೆಯಾನ ತೂಪಣಕ್ಕಿನ ಪೊರ್ತುಗೆ ಇಲ್ಲ ಮೋಣೆಯಾನ ತೂತಿಸಿ ಯಾನ ಇರ್ನ ಕಾರು ತೂತಿ ಈರ್ನ ಪಾದನು ತುವೇರ ಮಾತ್ರ ಹಿಂಗ ಮನಸ್ಸಿಪ್ಪಡುತ್ತದೆ ಈರ್ನ ಮೋಣೆ ತುವೇರ ಇಷ್ಟಕ್ಕೆ ದಯಪಂಡೆ ಎನ್ನ ಅಪ್ಪೆ ಎನ್ನ ಮನಸ್ಸಿನ ಪೂಜೆ ಬರ್ತದೆ ಎನ್ನ ಪಾಲದ ದೇವೇರಿ ಈರೆಲ್ಲ ಕನ್ನಡ ಬಾಯಿ ನಿಂತಿನ ಪಾತ್ರ ಬರ್ರೆ ಬಲ್ಲಿ ದಮ್ಮೆ ಇರದ ಕೈ ಮುಗಿದು ಬಾಕಿ ಯಾರು ಗೋಪೆ ಬಂಡತ್ತ ಬಾಕಿ ದಪ್ಪಲೆ ಸೋತೆಲಿಲ್ಲ ಮೈಯ ಸಿರಿಗೆ ಮಾರ ಸದೃಶನಿಗೆ
ಈ ಬಂಧನ ಹೊಡ್ತಾರ ಬಿಡುಗಡೆ ಮಲ್ಪಲೆ ಇದು ನಿಕ್ಕೆ ಎಲ್ಲೇ ಬಂದನ ಹಾ ನಿಕ್ಕೆ ನೆಡ್ದು ಮೊಲ್ಲ ಬಂದನ ಓ ಇಂದ ಬಾಹು ಬಂದನ ಓಹೋ ಆ ಇದು ಬಂದನ ಯಾವ ಜೀವಕ್ಕೆ ಧ್ಯಾನ ಮೂಲೆ ಉಂಟು ಅಪ್ಪನ ಯಾರು ಹೇಳಿ ಬರ್ತಿತ್ತು ಓ ದೇವರೇ ಏತು ಸಲ ಅಮ್ಮ ಅಮ್ಮ ಅಂದಲಿ ನಿಕ್ಕೆ ಅಪ್ಪೆ ಅಪ್ಪೆ ಅಂದಲಿ ಬೆದ್ದದೇನೆ ಇನ್ನೊಂದು ಬೆದ್ದದಿನ ಬೆದ್ದಿನ ಮಾತ್ರ ಅಪ್ಪೆ ಅಪ್ಪೆ ಬರ್ಪಣ ಉಂಟತ್ತ ಬದುಕಡ ದಿಕ್ಕಡ ಸೌಭಾಗ್ಯ ಒಂಜಿ ಪೊಂಡ ಅಪ್ಪೆ ಬಂಟದ ಏರೆಲ್ಲ ಲೆಪ್ಪರ ಅತ್ತ ಪ್ರತಿ ಮಂಜಿ ಪೊಂಡಲೆಗೆ ನಾನು ಅಪ್ಪೆ ಅವಳೊಂದು ಆಸೆ ಪುಣಂತ ನಿನ್ನ ಅಪ್ಪೆ ಅಪ್ಪೆ ಆತಲ್ಲ ನಾನು ಬೆದ್ದದೆ ಅತ್ತ ನಿನ್ನ ಅಪ್ಪೆ ಅಪ್ಪೆ ಆತಲ್ಲ ನೀನು ಬೆದ್ದದೆ ನಾನು ಆಲೋಚನೆ ಸೇರಿ ಅತ್ತ ಹೇಗೆ ಇರು ಬರ್ತಾನೆ ಎಂಕಲ ಒಂಜಿ ಅಪ್ಪೆ ಅವಳೊಂದು ಆಸೆ ಇದ್ದ ನಿನ್ನ ಅಮ್ಮೆರೆಗೆ ಆಪುಡ ಅಮ್ಮೆರೆ ಆ ಬಂದನೆ ಆಪುಜಿ ಆಪುಜಿ ಒಂದು ಬಂಡ್ರೆ ನಂಬರ್ 1 ಅಮ್ಮೆರೆ ಆ ಬಂದನೆ ಮಗನೆಂದು ಯಾರು ಪಡೆಯುವುದು ಬಯಸು ಅವರು ಸರಿ ತೂಲಗೆ ನೇ ಇರೋ ಮಣಿಪದ ಒಂದು ಬಲ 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 ನೇ ಒಂಜಿ ಪೊಣ್ಣುಲು ಕೈ ಒಂಜಿ ಈತೆ ಮುಟ್ಟ ದೇರ್ ಕೊಡೊಂದು ಅಂದ ಗೊತ್ತಾಂಡ ಸರಿ ತೂಲೆ ನೇ ಬಾಕಿಲ್ ದಪ್ಲೆ ಬಂದಾನೆ ತಾನೆ ನಿಕ್ಕ ಸರಿ ತೂಯತ ನೇ ಚಕ್ಕಡೆ ಜಮತ್ವೇರ ಮನಸ್ಸಿಚ್ಚಿ ಎಂಗಿರೆಂತುವೇರ ಮನಸ್ಸಿಚ್ಚಿ ಇರಳ ಪಾತೆರ ಮನಸ್ಸಿಚ್ಚಿ ಚಕ್ಕಡಿ ಚಮತ್ಯ ಇರಳ ಪಾತೆರ ಮನಸ್ಸಿಚ್ಚಿ ಇರಳ ಅಪ್ಪೆಂದು ಲೆತ್ತರ್ಚಿ ನಾಲ ಐಡಿಯಾ ಲೆತ್ತರೇಕು ಎನ್ನ ಮೇಕೈ ಬರ್ಬರಿ ಅಯ್ಯೋ ಇನ್ನ ಜನ್ಮನೆ ಪೊಣ್ಣ ಜನ್ಮಗೆ ಅಪಮಾನ ಮಲ್ತಾರಂತೆ ಆ ಅಪ್ಪೆ ಬಂದ ಪದಕ್ಕೆ ಅಪಮಾನ ಮಲ್ತಾರೆ ಈರ ಲೆಕ್ಕ ನನ್ನ ಮೋಣೆ ತೂಪಣಿಗೆ ಬದಲು ಒಲ್ಲ ಬಂದು ಸೈಪರೇಟೆ ಇನ್ನ ಜನ್ಮಗು ದುಡ್ಡಿ ಮಾರಿ ಸಂತಾನ ಎಂಕ ಬೋಡುದ ತಮಗೆ ಬೋಡುದು ಬಂಡಡಿ ಬೇಕದಾನೆ ಸಂಕಟನ ಬೇಕನ ಪುಳಿ ಖಾರ ಅದಾಲ ಸಿಂಪುಣೆ ಇದ್ದೆ ನಾನು ಬೇಗ ಈತ ಜಕ್ಕಡು ಜವಾನಿ ಒಂದು ಪೊರ್ಲ ಗಂಟದ ಪೊಣ್ಣು ಬಲ ಬಲ ಅಂತ ಲೆಪ್ಪುನಗಲ ಬರಿ ಎದ ಸನ್ನಿ ಬೇಡ ಈತ ಮತ ಮಂತೆಲ್ಲ ಮೀನು ಇಂಚೆನೆ ಬುಡುಪೆ ಎಂದೇನದೇ ಮೀನು ಇಡೆಗೆ ಬುಡಿ ಅಂತ ನಾಯ ಬುಡಯ್ಯಪ್ಪ ಐಕತ್ತು ಇಂಚೆನೆ ಮೇಲೆ ಬುಡಿ ಎಂದಾಂಡ ಆಯೆ ಎನ್ನ ಕಂಡರಿ ಬಂದಾಗ ಪನಂದೆ ಕುಲ್ಲೇನಾಯಿ ಕಂಡರಿಡ ಮಾತ ಪನುವೆ ಅಪ್ಪ ಇಂಚೆ ಇಂಚೆ ಮಂತೇರು ಎಂದು ತೀಪುನತ್ತಿ ಐಕ ಬೇತೇನೆ ಉಪಾಯ ಉಂಟು ಬೇನು ಇಬ್ಬೇ ಮೂರು ಇದ್ದೇಂಡದೆಲ್ಲ ಕಂಡರಿಡ ಮನಿಯರೇ ಆಹಾ ಬೇನು ನೆಟ್ಟಿದ್ದು ಓಡೆಗೆ ಅಲ್ಲ ಕಡಪುಡು ಅಂದಪ್ಪ ಕಂಡರಿಡು ಮೇ ಮೂಲ ಉಪ್ಪಂದ ಲೆಕ್ಕ ಮನ್ಕೊಡು ಅಪ್ಪಗ ಎಲ್ಲ ಕಂಡನಿಡಿ ಬರೋಡು ಆ ಕೆಟ್ಟ ವ್ಯವಸ್ಥೆ ಯಾರು ಮನ್ಪೆ ತುಕ ದಾದ ಆಪುಡು ತೂಕ ನನಚ್ಚಿ ಸತ್ಯಗ ಮೃಗಕ್ಕನ ಬಾಧೆ ಐತಿ ಅಂಡ ಮೃಗಕ್ಕನ ಬಾಧೆ ಐತೆ ಈ ನರಮ್ಮನೆ ಬಾಧೆ ಇಲ್ದಾನ ಈ ಮೃಗಕ್ಲೆಲ್ಲ ಕಡೆ ಪಿಲಿಯಂದಲ್ಲ ಒಂಜಿ ಪೆತ್ತನು ಪತ್ತಂಡ ಐನ ಮಾಸ ಮುಗಿನೇಡ ನಾನೊಂಜಿಗೆ ತೊಂದರೆ ಬರಂದು ಮುಟ್ಟ ಬತ್ತಲ್ಲ ಬತ್ತಂದು ಈ ನರಮನೆ ಅಂಚಾಯ್ತು ಅಚ್ಚತ್ತು ಆಡ ಏತಿತ್ತಿಲ್ಲ ಯಾವ್ದು ನನ್ನ ನಡೀತಿರಬಹುದು ಹಿಂಗೆಲ್ಲ ಏತಿತ್ತಿಲ್ಲ ನನ್ನ ನಡೆ ಉಪ್ಪಿರಬಲ್ಲಿ ಈ ತತ್ವದ ಈ ಕಾಲೋಡೆ ಇಂಚ ಬದುಕುನಿಂದವೇ ಆಲೋಚನೆ ಮಾಡ್ಕೊಂಡು ಅರಮನೆಗೆ ಬೇಗ ಬರ್ತೀನಿ ಬರ್ತೇನೆ ಮತ್ತ ಜನಕ್ಕೂ ಮತ್ತ ಹಾಕ್ಲಾಕ್ಲ ಬೇರೆ ಮಾಡ್ಕೊಂಡು ಬೇರೆ ಮಾಡ್ಕೊಂಡು ಇಪ್ಪಳಾಗ ನನ್ನ ಎಂಚಿನ ಮಾಡ್ಕೊನಿ ನಮ್ಮ ಭತ್ತದ ಅಂತ ಇದೆ ಭತ್ತದ ಬೇಲೆ ಮಾತ್ರ ಹಾಕಿರೋ ಬೇಲೆ ಮಾಡ್ಕೊಂಡು ಓಡಿ ಅಣ್ಣ ಪೋಲಡ್ಸಿ ಓಡಿ ಬರ್ತಾವೆ ಹಾಲು ಏನು ಬಿಡೇದಿ ತುಂಬುದಲ್ಲ ಯಾರು ಅಡಿಗೆ ತಾನೇ ಬರ್ತದಾನ ಅವರೆಲ್ಲ ಕೊಡು ಬೊಕ್ಕ ಬರ್ತನೆ ಈ ವಿಕಾರಿ ಸಮೂಹ ಸೌಡ್ದು ಬುಕ್ಕ ಗುಟ್ಟೆಗ ಕಾಲು ಸಾಮಾನ್ಯ ದಾನೆ ಮಲ್ಕುನಿ ಪಲ್ಲೆ ಓಲಯ ಮುಡಲ ಎಂತಿನ
ಈ ಇನ್ನೊಂದು ನೆಮ್ಮದಿ ಇತ್ತು ನಾಡೋದೆಲ್ಲ ಗುಡ್ಡ ಬರ್ಪಣ ಮುಕ್ಕಳು ಮೂಜಿ ಕೊಟ್ಟು ಇಲ್ಲಾಡು ಕಣ್ಣ ನೀರು ಹೊಟ್ಟೆ ಕೊಂಡೋ ಪಾಡ್ಯಲ್ಲ ಆ ಇಲ್ಲಿಗೆ ಮಾಟ ಮಾಡ್ಕೊಂಡು ಅದೇ ಪೋನಗ ಸರಿ ಇತ್ತ ಒಂಜಿ ಈ ತಿಮರೆ ತಪ್ಪು ಐನು ಕಣದಂತ ಅರೆತ್ತು ತರಿಕ್ ತಿಪ್ಪಲೆ ಹಾಡು ಒರುವರ ಬೆಚ್ಚ ನಿನ್ನ ಈ ಉರಿಸಿ ಕಡಿಮೆ ಎದ್ದು ಕಣ್ಣಗೊಂಚೂರು ತಡಾಂಡು ಐಕ್ಕದ ಆದ ಮಾಡ್ಕೊಂಡು ಈ ಆಂಜಲ ಪೋಂಡ ಒಂದೇ ಬೇಲೆಗೆ ಹೋಗ್ಬಿಡಿ ಅಂತ ಅಕ್ಕಗೆ ನಾನಾ ಬೇಲೆಯಲ್ಲಿ ಉಪ್ಪು ಆ ಒಂದು ಬರ್ಪುಂಡು ನನ್ನ ನಿಕ್ಕಲು ಪೋಂಡ್ಲ ವಾರಗಟ್ಲ ಇಪ್ಪ ನನಗೆ ಮುಟ್ಟಿನದೆ ಈಗ ದುರಂತರ ಬಿಡ ಒಂದು ಮೂಜಿ ದಿನ ಅಲ್ಲ ಬಿದ ಇವಳು ಅವಸ್ಥೆ ನನ್ನ ದೇವರೆಲ್ಲ ಎಲ್ಲ ಬಗ್ವಾರು ನಿಕ್ಕಲಿ ಗುಂಡ ಅದಾ ಇದು ಅಂತ ಬಗಂಜೆ ನಾವು ಅಂತಿದೆ ಅಂತ ನನಗೆ ಬಿಡ್ತಿರು ನಿನ್ನ ಮರಳಿ ಬರ್ತದೆ ಅಂಚಿ ತೀರು ಮುಲ್ತು ಪೋಯರ ಇನ್ನ ಬಗೆ ಉಳ್ಳತಿ ಹೋತಲ್ಲ ಯಾವ ಇತ್ತೆ ಕುಳಿತದ ದಾದ ಅದು ಫೋನಗನ್ನ ಅರ್ಥ ಜೀವ ಹೋಗ್ತದೆ ಅದು ಭತ್ತ ನಾನೇ ಮಾಡ್ಕೊಂಡು ನಾನು ಅವು ಇಮಾಮ್ ಸಾಹೇಬರಿ ಏಕಾದಶಿ ವೃತ್ತ ಮಕ್ಕಳ ಕಾತು ಅವತ್ತಿ ಆ ಬಾಲದ ಬಗ್ಗೆ ಬಂದ್ಬಿಡ ಆ ಕೋಟಿ ಒಬ್ಬ ಅಂಚಿನ ವ್ಯಕ್ತಿ ಈರು ಪಂಡರನ್ನು ಯಾಲ ಅದೇ ಮೋಕೆಡು ತಾಂಕಿ ಅಪ್ಪನ ಮೋಕೆ ಅತಿ ಎರಡು ಬಾಯಿ ಅತಿ ಈರು ಪೋಯಿನಂಚಿನ ದಿನ ಆಯೆ ಮೂಲ ಅಂಚಿತಿ ಪೋಂತಿ ಮಗೆ ಅತ್ತ ಅಂಚಿತಿ ಪಾಂಡೆ ಅಂದೆ ಹೆಣ್ಣು ಕೂತು ಕೆಟ್ಟಿ ಆಡು ಕುಲ್ಲದಕ್ಕೆ பொண்ணு ತಿರುಗದಕ್ಕೆ ಆಯನ ತಿರ್ಗ ಆಯನ ತಿರ್ಗದ ಬಲ್ಲಿನ ಬಣ್ಣದ ತಿರ್ಗಡಪ್ಪ ಏತು ಕೂಡ ಅದು ತಿರ್ಗಾಡಿ ತಿರ್ಗಿನೇ ಕೇಳ ಬಣ್ಣದ ಮಗೆ ಬಣ್ಣದು ಒಂದು ಎಟ್ಟು ನಾಲ್ಕು ಪಾತಿರ್ನೇ ಅತ್ತ ಪಾತರ ಬಂಡನಿಕಿನೋ ಮಾತಿ ನಿಮ್ಮ ನಗೆ ನುಡಿಯು ಮಾತಿ ನಿಮ್ಮ ಹಗೆ ಹೊಲಿ ಮಾತಿ ನಿಮ್ಮ ಸರ್ವ ಸಂಪದ ಜಗಕ್ಕೆ ಮಾತೇ ಮಾಣಿಕ್ಯ ರಸಿಕನಾಡಿದ ಮಾತು ಶಶಿಯುದಿಸಿ ಬಂದಂತೆ ರಸಿಕನಲ್ಲದನ ಬರಿ ಮಾತು ಕಿವಿಯೊಳಗೊಂದು ಹಸಿಯ ತುರುಕಿದಂತೆ ಅತ್ತ ಮೋಕೆಡು ಮಗೆ ಬಂಪಿನ ಮೋಕೆಡು ಪಾತಿರಿ ಅಪ್ಪ ಆಯ್ಲ ಮಗಿ ಅಪ್ಪೆ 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 ಎಂದು ಪಾತಿರೊಚ್ಚ ಪಾತಿರಿಯೇನಾ ದಾನೆ ಪಾತಿರ ಅಂದ್ರೆ ಜವನಿರಾಂಡ್ಲ ಈ ಕಾಲೋಡು ಮೈಪಾಂಡಗಳು ಈ ಪರಬ್ಬೆರ್ನಾದ ಅಪಾಯಕಾರಿ ಇರಲ್ಲ ಅಕ್ಲು ಮಗಂದೇ ಬೆರಿ ಪೂಜಿಸು ನೆಮ್ಮದಿ ಬರಕು ಅಲ್ಲ ಜವನಿರಂಚತ್ತೆ ಐಕ್ಯ ಜಾಗ್ರತೆ ಬಂದ್ಬಿಡು ಆಯ್ ಅಪ್ಪೆ ಅದು ಮೋಕೆಡು ಪಾತಿರ್ನ ಬಿಡ್ತು ಉಲೈ ಬತ್ತಿ ಸೀದಾ ಅತ್ತ ಇದು ಕೋಣೆಗೆ ಬತ್ತಿ ಈ ಪದ್ಯದ ಬತ್ತಲು ನಾನೇ ಅರಮನೆಯಲ್ಲಿ ತಿರ್ಗಣಿಯೇ ಓಲ್ಲ ಎನ್ನ ಕೊಳೆಗಿದೆ ಬರಡೆ ಬತ್ತೇನಾ ಸೈಯಡಿ ಬತ್ತಿ ಬರಡಿ ಮಗ್ಗಿ ಬತ್ತನೇ ಬಂದದೆ ಯಾರು ಪುಲ್ಲು ನಂಚಿನ ಎಲ್ಲ ಐದು ಪುಲ್ಲಿನ ಯಾರು ಪುಲ್ಲುನೆ ಪುಲ್ಲಿನ ಐದು ಪುಲ್ಲು ವರದೆ ಅಲ್ಲ ಆಯ್ತ ಒಂದು ಸುಳ್ಳಾಡು ನಮಗ ಇಂಚೊಲ್ಲೈ ನನ್ನದು ಮೂಕೆಡು ಪಾತಿರಿಂದ ಆಯ ಸಮಾಧಾನ ಆಗ್ತದೆ ದಾನ ಆಯ ಅವಳೆಗಳಿಂದ ಇನ್ನ ಮಟ್ಟೆಲ್ದುಕೊಳ್ಳೋಣ ನಿಜವಾದ ಆಯ ಐಕ್ಕದೆ ಬರ್ತನೆ ಆ ಎಡ್ಡೆಗೆ ಬರ್ತನತ್ತು ಮಟ್ಟೆಳ್ಳು ಕುಲ್ಲುಗಂದೆ ಬರ್ತನೆ ತಪ್ಪತ್ತು ಹೆಚ್ಚಿನ ತಪ್ಪತ್ತು ಅಪ್ಪನ ಮಟ್ಟೆಳ್ಳು ಮಗೆ ಕುಲ್ಲಿಲಕ ಕುನ್ನಾವಿ ಆಯ ಬರ್ತನಂಚತ್ತು ಎನ್ನ ಸೀರೆಗೆ ಕೈ ಪಾರ್ದು ವೈಪರ ದುಂಬಾಯಿ ಎರಡು ಹಾಳು ಬಂಪಿರದ್ದು ಇನ್ನ ಮಗೆ ರವಿ ಮರ್ಮೆ ಎಲ್ಲ ಮಗೆ ಕೇಳು
ಕೈ ಸೈಯರ ಬಲ್ಲಿ ಬರಿಯೋಡು ಅಂದೆ ಈ ಅಪ್ಪಣ ಆಯ್ಕೋಡು ಈ ಈತ ಬೇಗ ಸೈಯರ ಬಲ್ಲಿ ಅಪ್ಪಣ ಸೈಯೋಡು ಮಾತಾಡಿ ಶ್ರೀರಾಮನ ಅಮ್ಮೆಲ ಹೊಡ್ತಿಗೆ ಶ್ರೀಕೃಷ್ಣನ ಅಪ್ಪೆಲ ಹೊಡ್ತೀರ ಈ ಮುಟ್ಟನೆ ಸೈಯೋಡಿ ಅಪ್ಪಣ ಬೇಗ ಸೈಕೊಂಡು ಮುಟ್ಟ ಏರಿ ಎತ್ತ ಐಕೆ ಬಂತೀನಿ ಎಂಚ ಪ್ರಾಯದು ಬತ್ತಿನ ಮಗೆಲ ಅಪ್ಪೆಲ ಒಟ್ಟಿಗೆ ಪೆರಬಲ್ಲಿ ಏಕಾಂತೋಡು ಪೆರಬಲ್ಲಿ ಇದು ಧರ್ಮಶಾಸ್ತ್ರ ಮನುಸ್ಮೃತಿ ಪ್ರಾಯದು ಬತ್ತಿನ ಮಗೆಲ ಅಪ್ಪೆಲ ಒಟ್ಟಿಗೆ ಪೆರಬಲ್ಲಿ ತೂತ ಕೈತಡೆ ಬೊಲ್ಲೆದ ಮುದ್ದೆ ಪಾಡು ಬೊಲ್ಲೆದ ಮುದ್ದೆ ತೂತ ಕೈತಡೆ ಪಾಡು ಕರವನ ಬೊಲ್ಲೆದ ಮುದ್ದೇನು ಅವೇ ರೀತಿ ಆಣನ ಮನಸ್ಸು ಹಾಳಾಪುಣ ಮಂತ್ರಿಗೆ ಪುರಾಣದ ಕಥೆಗಳನ್ನು ಕೇಂದವ ನಿಧಾನಸಲ ಇದ್ದೇ ತಿಕ್ಕನಿ ನನಗೆ ತಾವು ಮೆಚ್ಚಿ ಮಂದಿಗೆ ನ್ಯಾಯ ಕೊಟ್ಟರೆ ಮಲ್ಲ ಕಾಡಿಗೆ ಒಯ್ತೊಂದು ಪೋದು ಅರಸುಮಗೆ ಬಪ್ಪಿನ ಮೋತೆಯನ್ನು ಪಡೆದು ಬೇಗ ಸಯ್ಯರವಲ್ಲಿ ಒರನೆ ಜುವ ಪಾರವಲ್ಲಿ ತನ್ನಕ್ಳಿಗೆ ಶಿಕ್ಷೆ ಕೊಟ್ಟು ಎಂಚಾಪುಂಡು ಲೋಕ ಸರಿಯೋಡು ಕೈಗೆ ಬಿಡೋದೆ ಆನ ಕೈ ಕಾಲು ಕರ್ತದೆ ಅರಸನು ಕೊಡಿಸುತ್ತಾರೆ ತುರುಳೆಯು ಮೆರೆಯುತ್ತಲಿಗಳು ಅರಿದವರಾರೆಲ್ಲ ಹೊರತು ತರಡಿ ಕಡಿಮೆ ಹೊರತಕ್ಕೆ ಸತ್ಯವಯನು ಭೂತಣೇಶನಿಲ್ಲ ನರಮಣಿ ಏರಲ್ಲ ಬೆಂದು ತಿನ್ನು ಕಂಡ್ಯರ ಬಲ್ಲಿ ಕಬರಿಯರ ಬಲ್ಲಿ ಬೇಲೆ ಹೋಗದಾನೆ ಈಶ್ವರರ ಬೇರೆ ಕಪಾಲ ಬತನ ನಟ್ಟುದು ಅತ್ತ ಈ ಲೋಕಡು ಏರೆಗೆ ಶ್ರೀಮಂತಿಗೆ ಸರಿ ಬಂದು ಅಡಿ ಬೆಂಪ ಅತ್ತ ಆಂಡ ಬೇಲೆ ಮತ ಊರ ಬೇಲೆ ಆಂಡಿ ಮುಖ್ಯದ ಮಂಚಿ ಮತ್ತ ಬಂಗಡಿಪ್ಪನಕ್ಲಿಗೆ ಎಂಗ್ಲಿಗೆ ಬೇಲೆ ನಾ ಕೊಡ್ತಾರೆ ಅಡ್ಡ ನುಪ್ಪುರು ಕೊರ್ಪುರ ಅಂತಿನ ಈರಿ ಈಗಲ ದೇವರ ಸಮಾನ ನಮಗ ಯಾನು ಸ್ಪೇನಾಂದ ಅಂಜಿ ಬಗ್ಗೆ ಧರ್ಮಗು ತಿಂಗಳಿಗೆ ನಿಕ್ಲಿ ಈತು ಕೊರ್ಪೆ ಅಂದು ದೇವೇರ್ನಾಗ ಬನೆ ಇಜ್ಜಿ ಅವು ಪಂಡಲ್ ನಾಡ ಬೆಂಪುನ ಮಾನಿ ಇಜ್ಜಂದ ಅಂಚಾದು ಕಣ್ ಈರಿಗ್ಲಿಗೆ ಏಪಲ ಎಡ್ಡೆಪ್ಪುನೇ ಬಯಸು ನಾನು ಅಂಚಂದ್ರೆ ಈರಿಗೆ ಏಪಲ ಕಷ್ಟ ಪನ್ಪುನ ಬರ್ರೆ ಬಲ್ಲಿ ಈರಿಗೆ ದಾದಲ ಒಂಜಿ ಅಪವಾದ ಪನ್ಪುನ ಹಿರಿನ ಮಿತ್ತು ಬರ್ರೆ ಬಲ್ಲಿ ಪನ್ಪುನ ಪಾತ್ರಿಗೆ ಅನಿಡೆ ಬತ್ತಿದ ಮಾನ ಬಂಡ ಕೊಟ್ಟುಡು ಕೆತ್ತದು ಬಟ್ಟಿಡು ತಿಂಜಾತ ತುಂಬೊಂದು ಒಪ್ಪನ ಅತ್ತಲ್ಲ ఆయన జీవనుడు ఒడుతున్నాం అత అవు కాలుడు కీలు తత్తుండ పోండు ನಮ್ಮ ಜೀವನ ಬಂಡ ಬಂದು ಕುಂಟುದ ಲೆಕ್ಕ ಐಟು ಒಂಜಿ ಕಪ್ಪು ಚುಕ್ಕೆ ಪೂರ್ಣ ನಗತ್ತು ತೋಜು ಅಂಚ ಅವರ ಬಲ್ಲಿಯಲ್ಲಿ ಅರ್ಥ ಎಂದು ಸಮಯ ಇನಿ ಮೂಲ ತಪ್ಪಾದ ಕೋಂಡತ್ತಿ ಹೇಳ್ತಾನೆ ಅಂತ ತಪ್ಪು ಇನ್ನಿಡ್ದೆ ಆಗಿನಿ ಎಲ್ಲಾರ್ದು ಅಂದು ಎಲ್ಲಾರ್ದಲ್ಲ ಸಮ ನಾನು ದಾದ ತಪ್ಪು ಮತ್ತೆ ಬಲ್ಲ ಯಾರಿಚ್ಚಿನ ವಿಚಾರನ ಪಾತ್ರೆ ಬಲ್ಲಿ ಅವು ನಿಗಲವುಲ ಇಡುಪೋನ ಆಯ್ನು ಆಂಡ ಮೂಲ ನಡೆತಿನ ತೋದಿ ಆ ವಿಷಯನ ಪನ್ನಡೋ ಬಂದ ಆಂಡ ಐಕ ಆತ್ರ ಬತ್ತೆ ಈ ಸುತ್ತು ಬಾಕೆದಾಯ ಮಗ ಸೀದ ಇರ್ನ ಮಗೆ ఆయన సుత్తిగా పడి ఆయన మగత్తు ఆయన పూర్వజన్మದ ಶತ್ರು ತಾಯ ಚಪರಿಸರಿ ಎನ್ನ ಜಾಗಿರಿತೊಂದು ಈ ಆಲೋಚನೆ ಮಾಡಿ ಈ ಅನುದಾನ ಅಲ್ಪದೆ ಅಪ್ಪನ ಮಿತ್ತು ಕೈಪಾಡು ಬಿಟ್ಟು ಪಾತ್ರೆ ನೀರು ಅರೇನ ಪನಂದಿಲ್ಲರ ಅಂದಿಯ ಅಪ್ಪನ ಜಾಗಡಿ ಅಂಚಿನ ಸ್ಥಿತಿ ಬರ್ರೆ ಸಾಧ್ಯ ಉಂಡೆ ಪಲ್ಲಿ ಅಪ್ಪನ ಜಾಗಿರಿ
ಎಂಚಿನ ಹೋಗ ಅಂದಾರಿಸುಲೆ ಸತ್ಯ ವಿಚಾರ ಎಂಕು ಗೊತ್ತುಂಟು ಹೀರ್ನ ಮಗೆ ಓ ತಪ್ಪುಲ್ಲ ಮಲ್ತಿದ್ದಿ ಜೋಕುಲಾಟಿಗೆ ಗೊಬ್ಬರ್ಚಿ ಎಲ್ಲ ಒಂದೇ ಮೋನೆ ತೂತನೆ ಮಾಡಲಿಕ್ಕೆ ನಾನೊಂದು ಮೋನೆ ತೂತು ಜರಾಬ ಐದು ತೂಪಾಡು ಹೊಡ್ಚಿದ ಇಲ್ಲಿ ನುಪ್ಪು ಕೊರ್ಪುರ ದೇವೇರಿ ಇಲ್ಲ ಕಾರಿಗೆ ಬೂರ್ದು ಕೊನೊಂದುಲ್ಲೆ ಅಪ್ಪ ಎನ್ನನೆಲೆತ್ತಿನಾರು ಯುವರಾಜರ್ನಲೆತ್ತೊಂದು ಬಲ ಬಂದು ಪಂಡೇರಿ ದಾದನ ಪಾತಿರಕ ತಾವೊಂದಿಟ್ಟಿದೆ ಕಂಡಿಡ್ದು ಇನಿಕದ ತೂಪೆ பொண்ணை நொட்டி ஆனை பண்புடைய பலத்காரம் அன்புறந்து ஆன மூலஞ்சத்து பொண்ணாயினச்சின அப்பே மகன மித்து புரியலு என்னோட சேரு சேரு இந்த பண்டலப்பா வந்து ಅಂತ ಬಂದದು ಅವರನ್ನು ಒಯ್ತೇರಿ ಆರು ಮೂಕಿನಂಚಿದ ಪುರ್ತಕು ಆಯ್ಕೆ ಸರಿಯಾಯಿನ ಬುದ್ಧಿ ಕಲ್ಪೊಡೊಂದು ತರಕ್ಕೆ ಜಿಲು ಬಿಡ್ಕೆ ಬಾಡೀರಿ ಅನ್ಪನಿಂದ ತಪ್ಪು ನಿನ್ನ ಮಗನ ಮಿತ್ತ ಅಪವಾದ ಮನ್ಪಯ್ಯರು ಈರು ತಪ್ಪು ಮಲ್ತದೆ ಅದರ ಕೈನ ಕಡ್ಪಯ್ಯರು ಸರಿ ಕೃಷ್ಣದೇವರಲ್ಲಿ ಪಾತ್ರ ಪಣಿತೆ ಔದಂಬರಾಣಿ ಪುಷ್ಪಾಣಿ ಶ್ವೇತವರ್ಣಂ ಚ ವಾಯಸಂ ಮತ್ಸ್ಯಪಾದಂ ಜಲೇ ದೃಷ್ಟ ನಾರಿಗಿತ್ತಂ ನ ಪಶ್ಯತಿ ಅರ್ಚಿತ ಪೂರ್ಣಾಂಡಲ ತೂವಲಿ ಬಲ್ತು ಕಕ್ಕೆನಾಂಡಲ ನಾಡೋಲಿ ನೀಡಿ ಮೀಂದ ಪದ್ಯನು ತೂವಲಿ ಪೊಣ್ಣನ ಮನಸ್ಸನ್ನು ತೆಗೆಯುವ ಖಂಡಿತ ಸಾಧ್ಯ ಇದೆ ಲೋಕಡು ಏರ್ದಲ ಸುಳ್ಳುವ ನೆರವಲ್ಲಿ ಬುಡೆದಿಡ ಸತ್ಯವ ನೆರವಲ್ಲಿ ಓಡೆ ಪೋಪೆ ಏಪ ಬರ್ಪೆ ಕಿಸೆಟ್ಟೆ ತುಂಡು ಮೂಜಿ ಗುಟ್ಟು ಗುಡಿಯ ಮಧ್ಯೆ ಪೋಯಿದಲ್ಲ ದಾವಜ್ಜೇದು ಗುಂತಿನ ಪಣ್ಯರಕು ಆಪೆದಲ್ಲದ ಅಣ್ಣೆ ಮುರಾಣಿ 15 ಪೌಂಡ್ ಮಲ್ಪಾಯಿರು ಬೇರೆ ಸನ್ನಿ ಮೇಗ್ತಿದ್ದು ಅಪ್ಪಂಡ ಕಂಡನ ಪುಣ ತುಂಬಂದು ಪಣಗ ಪುಣಜೇನಲ್ಲ ಬುಡ್ಪುಣೆಂಚ ಯಾಂದನ ಪುಣಪ್ಪ ಎಂಕು ಗತಿ ಈರಿ ಜೀವನಡು ಭಂಗ ಬತ್ತಾರೆ ಈರಿಗೆ ಸುಖ ತಿಕ್ಕಿಜೆ ವಾ ಪೊಣ್ಣುಲ ಬುಲ್ಪು ಯಾರು ಆ ಮಲ್ಲ ಪತಿವ್ರತ ಕುಂತಿ ಆ ಅರ್ಥದಲ್ಲಿಡು ಪಾಂಡವರು ಪೊತ್ತಿದು ಪೋಯಿನ ಪೊಡ್ತಳ ಸುದ್ದಿನ ಮಾತ ಪ್ರಚಾರ ಮಲ್ಪುಣಾಗ ಅವು ಸುದ್ದಿ ತಿಕ್ಕದು ಕಡೆಗನಗ ಆತ ನಿಂತೇವು ಸುದ್ದಿ ಕುಂತಿನ ಪಾತ್ರಕ್ಕೆ ಏನಾಗಲು ಸತ್ಯ ಒಂದು ಪಾಂಡವರಿಗೆ ಏನಿದೆ ಆಕೆ ದೇಶಾಂತರ ಪೋಯಿನ ನನಗ ಆಕಲೆ ಕೋಣೆ ಕಣ್ಣೆಂದರುಲ್ಲೆಗೆ ಅಂದ್ರೆ ದ್ರೌಪದಿಗೆ ಎಂದಲ್ಲಿಗೆ ಮುಖ ಬಾಕಿ ಜನ ಸುದ್ದಿ ಅಂತ ನಾವು ಅಪ್ಪಣದ ನಿಂಚನೆ ಬಿಡೋಲ್ಲ ಬಿಡೋಣ ನಿನ್ನ ಬಾಳನು ಆದಿಯಿಂದ ತುಳಿಸಿ ಅವಿರತ ಆತ್ಮಚಿತ್ತವಾಗ ಒರಿಯರಬಲ್ಲಿ ಅಂದ್ರೆ ತನ್ನ ಪ್ರಾಣಿಗಳ ಶಿಕ್ಷೆ ಒಟ್ಟು ಎರೆಯಾಳು ಅಂತ ಅಲ್ಲಿನ ಮೋನೆನಿದು ಅಲ್ಲ ಮೋನೆ ತುಂಡ ಗಂಗಾ ನದಿ ಮೀಂಡಲ ಪಾಪನೆ ಅಂಟು ಅಂಚ ಅದಕ್ಕೆ ಈ ಕುರ್ತೇಲಿ ಇದನ್ನ ಮೋನೆ ತುಪ್ಪ ಅಂಚಾಲೆ ಏರೋ ಕಟ್ಟಿಗೆ ಕೊಡ್ದು ಹೋದಲ್ಲ ಅದರ ಕೈಕಾಲ ಕಳೆದು ಕೈಕಾಲ ಕಳೆದು
ದಾಯ ಕೊರಿಯ ತಪ್ಪು ಮಲ್ತದ ಶಿಕ್ಷೆ ಅನುಭವಿಸ್ತದಾಂಡ ಅಯ್ಯ ಸಮಾಧಾನ ಇರ್ತದೆ ಅಪರಾಧನೇ ಯಾರು ಮಲ್ತದ ಜಿ ಅಪ್ಪೆಂದು ಬಾಯಿ ನಿಲಿಕೆಲೆತ್ತೆ ಕಾಮನದ ಕಣ್ಣು ಅರ್ಥ ಏರಿ ಅಮ್ಮೆರಡ ಬೊಡ್ಚಾದ್ರ ಸುಳ್ಳು ಮಾತೇನ ಬಂಡಿರಿ ಬಾಲೆ ಈಯನ ಬದುಕು ಮಗ ಅದು ಬಣ್ಣಚಿನ ಅಮ್ಮೇರಿ ಒಂಜಿ ಗಳಿಗೆನ ಬದಲಾವಣೆ ಅದು ಬೋಹೇರಿ ಮಗೆ ಪರ್ಮ ಪ್ರೀತಿಲ ಇವತ್ತೇ ತಪ್ಪೇರು ಮಲ್ತೇರಿ ಸರಿಯೇರು ಮಲ್ತೇರಿ ವಿಮರ್ಶೆ ಮಲ್ಪತ್ತೆ ಕಟುಕೆರೆಲ್ಲೆತ್ತದೆ ಕೈ ಕಾರು ಕಡುಕೊಂಡು ಇಂಚಿನ ಬದುಕೆ ಕೊರಪುಡೆತ್ತ ಬದಲಿಗೆ ಎಂಗೆ ಸಾವು ಕೊಡ್ತದೆ ನೆಡ್ದೆಲ್ಲ ತರ ಕಡ್ತದೆ ದೇವರೇ ತರ ಕಡ್ತದೆ ನಡೆದ ಮಗನಕ್ಕೆ ತನುಜನಿದ್ದೆಡೆಗೆ ಅರಸಾನ ಕ್ಷಮಿಸಿನುತ ಹುಡುಗನಿಗಿರಲಿ ಕೋಡಿಟ್ಟು ಮರುಗಿದ ಧರಣಿಪನು ಕ್ಷಮಿಸು ದಯವತ್ತರಪ್ಪ ಈ ಇಂಚಿನ ಶಿಕ್ಷೆ ಕೊರಪೇತ ಬದಲಿಗೆ ತರ ಕಡ್ತದೆ ಈ ಬೆಟ್ಟಿಗೆ ಮತ್ತನ ಮಗ ಬಲೆಯನ್ನ ಕಚ್ಚಿಡೆ ಏನರ ಅರಾದು ಪತ್ತದ ಬಣ್ಣ ಗುಡಲು ದಿಜ್ಜೋದಿತ್ತನೆ ಆ ಕೈ ಬಲೆ ಈ ನಡಪುಡಿನ ತೂಪುನ ಪುರ್ಲಪ್ಪ ಎಂಕದ ಪಂಡದಿತ್ರ ಯಾರಿದ್ದೊಂದು ಕುಂಬು ಕುತ್ತಿ ಅದು ಪೋಯತ್ತೆ ದೇ ಈರಡ ನಟ್ಟೊಂಡಿ ಹಾನೆ ಅದ ಮಗ ಎನ್ನ ತಲೆ ಕಡುಪುಲೆತ್ತಿ ಎನ್ನ ತಲೆ ಕಡುಪು ಬಲೆ ಯಾರವರಿಗೆ ಅಮ್ಮೆನ ಮಗಳು ಕೊಡು ಪಂಡ ಬಾಳ್ವೆಗೆ ದಿಕ್ಕಾರೊಪ್ಪಾಡಿ ಎಪ್ಪಲ ಚಾಡಿ ಪಂಪೆನ ಪಾತ್ರ ಕೇಂದ್ರದು ஒரு ನಿರ್ಣಯಗೂ ಬರ್ಪೆನ ವಿವೇಕಿನ ಲೆಕ್ಕ ಯಾನ ವಿವೇಕಿ ಯಾನು ತಪ್ಪು ಮಲ್ತೆ ಬಂಗಾರದ ಕುರಲು ಲೇಕಂತ ಎನ್ನ ಬಾಲೆ ನಿರಪರಾಧಿ ಆಯ್ನ ನಿನ್ನ ಕೈಲಿ ಕಡ್ಪಾಯ ಮಗ ನಿನ್ನ ಕಾರ್ನಿ ಕಡ್ಪಾಯ ಎನ್ನ ವ್ಯಕ್ತಿತ್ವ ಹಿರಿತನ ಮತತ್ತದು ನಿಕ್ಕನ ಕೈ ಮುಗಿದು ನಿನ್ನ ಮಾಪು ಈರೆಂಗ ಕೈ ಮುಗಿಯರಬಲ್ಲೆ ಮನ್ನಿಪ್ಪು ಮಗ ಅಪರಾಧಿಯವರಿ ದೂರು ಕೊರಪನಂಚಿನ ಪೊತ್ತುಗು ನ್ಯಾಯದಂಡನು ಕೈಟು ಬತ್ತೊನ್ನಂಚಿನ ಈರ್ದೆತ್ತೊನ್ನ ತೀರ್ಮಾನದ ಬಗ್ಗೆ ಆಕ್ಷೇಪತ್ತೆ ಸತ್ಯ ಸಂಶೋಧನೆ ಮಲ್ತು ಜರ ತಾದು ಬರೋಣ ಮಾತ್ರ ಎಂಕಿ ಅಂಡ ಆರಿನ ಮೋಕೆಡು ತೂಲಿ ಆರಿನ ಆಸೆ ಈಡೇರಿಸಲಿ ಎಲ್ಲ ಅಪ್ಪೆತ್ತಾರೆ ಎಲ್ಲ ಆ ಮಗ ಕಂಟೆಲಿಗೆ ಕತ್ತಿದಿನಾಗ ಕೊಂಡೆ ಪೇರು ಕೊರ್ಪಿನ ಎಡ್ಡೆ ಮನಸ್ಸು ಮಗ ನಿನ್ನ ಅಲೆನು ಇಂಚನೆ ಬುತ್ತಿಜಿ ಸತ್ಯ ವಿಷಯಕ್ಕೆ ತೆರೆದನ ಹಿಡಿದ ಬಕ್ಕ ಅಲೆನು ಕಾಡಿಡು ತಲೆ ಕಾಣಕೊಡ್ದೆ ಅದು ಜೀವೋಡುವರಿಯರಬಲ್ಲಿ ತಪ್ಪು ಮಲ್ತಾನೆ ಈರು ತಪ್ಪು ಮಲ್ತಾನೆ ತಪ್ಪು ಆರು ಅನ್ಯಾಯ ಮಲ್ತಿರ್ ನಾನು ಆರಿಗೆ ಶಿಕ್ಷೆ ದೇವೇರು ಕೊರಡು ನಮ ಕೊರ್ಪಣತ್ತೆ ನೇ ಎನ್ನ ಕೈತಲೊಂದು ಈ ಮಸನಡು ಉಂಟು ನಾಂಡ ಈರೆಗೆ ಜನಕ್ಕಲು ಬಿಲೆ ಕಟ್ಟುವೇರಿ ಈ ರಾಯನಾಥ್ ಬೇಗ ಅರಮನೆ ಸೇರೋಲ್ಲಿ ಅರಮನೆಗೆ ಬೋಲೆ ಯಾನು ಪೋಪುಜಿ ಯಾನು ಪೋಪುಜಿ ಬರ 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 ಚೇಂದ್ರದ ಅರದ ನಿರವರು ಕಂಡು ಯಾದಕ್ಕೆ ಮರುಬರುವೆ ಪನಿ ಗಿಲ್ಲೋದಿ ತರಳನು ಎದ್ದು ಮಗನಿಗೆ ಕಾದಿ ತಳೆದು ಕೈ ಬೆಕ್ಕು
ಬಾಲೆದ ಸ್ಥಿತಿನ ತೋಡು ಅಂದು ದಾಯ ಇಂಚಾಂಡ್ ಇದು ಎನ್ನ ಮಗೆ ಎನ್ನ ಸ್ವಂತ ಮಗೆ ಈ ಮಗೆ ಅಪರಾಧ ಮಲ್ತೆ ಎನ್ನ ರಡ್ನೆ ಬಿಡಿದಿನ ಮಿತ್ತು ಕಣ್ಣು ಪಾಡಿರ ಪೋತೆ ಬಂತಿನ ಒಂಜಿ ಸುಳ್ಳು ಹೇಳಿಕೆಯನ್ನು ತೆರೆದು ಆಗಿ ಶಿಕ್ಷೆ ಕೊಟ್ಟಂತಿನ ಪಾಪಿಯಾನು ಅಂಚಾದ ಸ್ವಾಮಿ ಬಂಗಾರ ಜೊತೆ ಬಾಲೆನು ಅಗತ್ತದ ಪೋವ ಎಲ್ಲ ಮೂಲೆ ಮಹಾರಾಜ ಬಲ ಏನೇರಿಗೆ ಏತೇತು ಹೊರ್ತವು ಹೋಗವು ಸೇರೋಡ ಅವು ಅಕ್ಲಕ್ಲ ಕರೆಕ್ಟ್ ಮರೆಯಲಿಕ್ಕೆ ಸೇರಿದೆ ತಾಂಕದ ಮಲ್ಲೆ ಮಲ್ಪುನಾಡೆ ಮುಟ್ಟ ಮಾತ್ರ ನಿಕ್ಕ ಹೊಣೆಗಾರಿಕೆ ಇತ್ತದು ದಾದನ ಒಂಜಿ ಪಾತ್ರ ಕೇಂದ್ರದ ಆ ಬಾಲದ ಕೈಕಾರ್ನಿ ಕಡಪಾಯ ಆಣ ನನ್ನದುಂಬುಗ ಆ ಬಾಲೆ ನಿಕ್ಕ ದಿಕ್ಕುಜಿ ಆ ಬಾಲೆ ಇಂಕ್ಲೆನು ಸೇರೋ ಸ್ವಾಮಿ ಆಲೋಚನೆ ಮಲ್ಪಡ ನಿನ್ನ ಕಾಲ ಕಾಲಗೋ ನಿಕ್ಕ ಎತ್ತೊಡ ಅವು ಆ ಮುತ್ತುಗು ಎತ್ತುಡು ಕಣನೀರು ಜಮುಡಾವಡ ಅನುಪದಿಗಳ ಈಶ್ವರ ದೇವರನ್ನು ನಂಬಂದಿಪ್ಪುಲ ಆ ಪರಮೇಶ್ವರ ನಿಕ್ಕ ಅನುಗ್ರಹ ಸ್ವಾಮಿ ಕಡೆಯದಾಗ ಚಿನ್ನಪ್ಪ ಕೈಕಾರದಂತಿನ ಬಾಲೆ ಆ ಬಾಲೆನಿ ನಿಖಲ ಸಂಪಾದನೆಗೆ ಬೋಲನಾದ್ರು ನಟ್ಟಿನ ಮಾರ್ಕೊಡುಕುಳ್ಳವಡೆ ಇಜ್ಜಪ್ಪ ಅಂಚಿನ ಮನಸ್ಸು ಅದೇನ ರೂಪನು ತೂದು ಆ ಕುರೂಪನು ಅನುಕಂಪದ ದೃಷ್ಟಿಗೆ ತೂದು ಜನಗಳು ಕೊಡ್ತಾನೆ ಪಣವಳು ಬಂಜಿನಿ ಅವಳೆ ಈಗ ಸಾವು ಖಂಡಿತ ಅದು ಮಾತ್ರ ಎಲ್ಲವೂ ಎಂಚರ ಅದು ಕಾಲದ ಬಗ್ಗೆ ಹೆಚ್ಚದಪ್ಪನು ಮಗ ಚಾಡಿ ಪಾತೆರನ್ನು ಕೇಂದ್ರದು ಪೊಣ್ಣನ ಮಿತ್ತು ಕೈಮಲ್ತೆ ಎಂದು ಪಣ್ಣನ ಈ ನಂಬಿಯ ಆಯನ ಮೋನೆ ತೂದು ಪನ್ಪೆ ಒಂಜಿ ಪೊಣ್ಣನ ಮಿತ್ತು ವಕ್ರ ದೃಷ್ಟಿ ದೀಪುನ ಮೋನೆ ನಾವು ತೋಲ ನಿಷ್ಕಲ್ಮಶವಾಯಿನಂಚಿನ ಮೋನೆ ಆ ಬಾಲೆ ಬಂಗಾರದ ಕುರಲ್ ಮಲ್ಲೆಂಗ ಎಲ್ಲಿ ಹಣ ಮಗ ಇಂಚ ಎಂದಿನು ರಾತ್ರಿ ಪಗೆ ಆ ಬಾಲದ ಬಗ್ಗೆ ಅಭಿಮಾನ ದೇವರ ಕಾಪಿ ಮಗ ನನ್ನದು ಜನ್ಮ ಇತ್ತಲ್ಲ ಇನ್ನ ಇಲ್ಲದ ಮುತ್ತಿಗಲ್ಲಾದ ಬಿಟ್ಟರೆ ಮಗ ಬರ್ತೆ ಬರ್ತೆ ತರಳನು ಪಡೆದ ಮುನಿ ಒರೆದ ಮಂತ್ರವನವಗೆ ಒರೆದ ಮಂತ್ರವನವಗೆ ನಿರತರು ಜಪಿಸಲಿರಲು ಹರ ಹೊರೆದು ನವ ಕರ ಕರಣಗಳನ್ನು ಕರುಣಿಪನೆನುತ ನಿರತ ಮಂತ್ರ ಜಪಿಸುತ್ತಿರಲು ಹರನುರಿದು ತವ ಕರಚರಣಗಳನ್ನು ಕರುಣಿಪನೆನುತ ತೆರಳಿದನು ನಿಜ ಶಿಷ್ಯರೊಡನೆ ಒರೆದ ಮಂತ್ರವಾ ಸತ್ಯಾತ್ಮರಿಗೆ ಧರ್ಮಾತ್ಮರಿಗೆ ಕಷ್ಟ ಹೆಚ್ಚ ಮಗ ಸತ್ಯನು ಒರಿಪೆರಬಾಡಾದ ಏತೇತೋ ಕಷ್ಟನ ಅನುಭವಿತನಂಚನಕ್ಲು ಈ ಪ್ರಪಂಚಡುಲ್ಲೇರು ನಿಕ್ಕಲಾಂಚನೆ ವಿಧಿಲೀಲೆನೋ ಪನ್ಪುಲಕ ಕೇನೆರಾವಂದಂಚಿನ ಅಪವಾದನು ಕೇಂದ್ರದ ಕೈಕಾರನ ಕಳೆವನ್ನ ಸ್ಥಿತಿ ನಿಕ್ಕ ಬರ್ತದೆ ತಾನೇ ಮಲ್ಪನೆ ಪನ ಆಂಡ ದೇವರನ್ನ ನಂಬಂದು ಬತ್ತನಕ್ಲಿಗೆ ಏಪಲ ಕಷ್ಟದನ್ನ ಬರಂದು ದೇವರನ್ನ ಅನುಗ್ರಹ ಆಪುಣು ಪನ್ಪುನಿಗೆ ಕೆಲವಾರು ನಿದರ್ಶನలుండు ಮಗ ಗುರುವಾದ ವಾಕ್ಸಿದ್ಧಿ ಬರ್ಪುನಂಚಿನ ನಿಕ್ಕೊಂಜಿ ಮಂತ್ರನೇ ನಾನು ಉಪದೇಶ ಮಲ್ಪುವೆ ಮಾತ್ರ ತನ್ನೆ ಓಂ ನಮ ಶಿವಾಯ ಪನ್ಪುನ ಬೀಜಾಕ್ಷರಿ ಮಂತ್ರನು ನಿನ್ನ ಕೆಬಿಟ್ಟಿಯನ್ನು ಉಪದೇಶ ಮಲ್ಪುವೆ ನಿರಂತರವಾದ ಏನು ಜಪ ಮಲ್ತೊಂದಿಪ್ಪುಲ ಆ ಪರಮೇಶ್ವರ ದೇವರೇ ನಿಕ್ಕ ಕೈಕಾರನು ಕೊರುವೆರು ಇಂದ ಮಂತ್ರನು ಕೆಬಿ ಧ್ಯಾನ ಮಲ್ತೋ ನಿಪ್ಪುಲ ಮಗ ಧ್ಯಾನ ಮಲ್ ನಮ ಶಿವಾಯ ಧ್ಯಾನ ಮಲ್ತೋ ಓಂ ನಮ ಶಿವಾಯ
ಸಂಪಾದನೆ ಬೋಡು ನಮ್ಮಡ ದಾಲಜಿ ನಮಕ್ ಕಲ್ತದ ನಾತ ಕಲ್ತದ ನಲ ಇದ್ದ ನಮ್ಮ ದಾಲ ಕಲ್ತಜಿಂದಲ್ಲ ತಾನೆ ಬದುಕರ ಬಂಗನ ಲೋಕೊಡು ಬೆನ್ನೆರ ಮನಸ್ಸಿತ್ತನ ಏರ್ಲ ನಿರುದ್ಯೋಗಿ ನಗಲತ್ತ ಯಾನು ದಾಲ ಓದುದಿ ಬೆನರ ಒಂಚೂರು ಗೊತ್ತುಂಟು ಬೆತ್ತ ಬೇತೆ ನಮ್ಮನದ ಕೃಷಿ ಪುರ ಮಲ್ತೇನೆ ಕೃಷಿಗೆ ಅಂಡ ನಷ್ಟ ನಷ್ಟ ಹೋಗು ನಂಗೆ ಪಾಡ್ನ ದುಡ್ಡಲ್ಲ ತಿಕ್ಕೊಡ್ಚ ಅಂತ ಲಾಭ ಇಜ್ಜಿ ಹೊರ ಬತ್ತನತಿ ಆ ಕೆಂಪುದ ಪರಂದು ಮಲ್ತಿನ ಅಲ್ಲಂಜಿ ಬತ್ತನು ಪದರಾಡು ಮಾಡ್ತಿದ್ದೆ 50 ಎಂಕ ತಿಕ್ಕಜಿ ಪಾಡ್ನಾಗ ಆಯ್ತ ಕಿರಾಯ ಕಮ್ಮಿ ಆಡ ತ್ಯಾದಾಲ್ ಬರಲ ಬಜ್ಜಿ ಪುಡಿ ಐಟ್ ನಷ್ಟ ಅಂಡೆ ಬುಕ್ಕ ಸೀರೆದ ಬೇರೆ ಬರ ಮಲ್ತೆ ಸೀರೆ ಮತ್ತೆ ಕಡಿಮೆ ತಂದು ದಿಂಜ ಮಲ್ಪೊಳ್ಳಿದ್ದೇನೆ ಅವು ಆಯ್ತು ಅವು ಗಲಾಟೆ ಯಾರ ಸುರಾತನು ಪೊಂಜೋ ನಗಲಿ ಇಟ್ಟದಾನೆ ಅಲ್ತೆ ಎಡ್ಡೆ ಮುಂಚಿ ಒಂತೆ ಎಡ್ಡೆ ಮುಂಚಿ ಮಲ್ತೇನ ಒಂತೆ ಲಾಭ ಬರಿಯರ ಸುರಾನ್ ಗೊತ್ತಾಪುಜಿ ಗೆಡ್ಡೆ ಮುಂಚಿಗೆ ಚೂರಿ ಮುಳ್ಳದ ಮಂತ ನುಂಗಾದ ಒಟ್ಟಿಗೆ ಮಲ್ತನ ದಿಂಜ ಗೊತ್ತಾಪುಜಿ ಅಂತ ಮಲ್ಪೆರ ಬೆಲ್ದಿಂದ ಅಂದ ಅನ್ಯ ಆಪಣತ ದಾಯಿಗೆ ದೇವರು ಕೊರ್ನಾಗ ಅಂಡ ಈ ಸಾರ್ತಿ ಒಂದು ಚೂರು ಎಡ್ಡೆ ಮುಂಚಿ ನಿಂತ ಅಂಗಡಿಗೆ ಕೊರ್ದು ನಂಗೆ ಎದ್ದು ತಿಕ್ಕೊಂಡು 19 ಬಿದ್ದಾಡ್ತೀನಿ ನಾನು ನಾನು ಒಂತೆ ದೂರ ಹೋಗ್ನು ಅಂಗಡಿಗೆ ಹೋದು ಬಿರ ಬಣ್ಣಗ ತಿಕ್ಕಿನೇ ಕಂಡರಾಟ ಗಂಜಿ ಉಣ್ಣೊಳ್ಳೆ ಅಂತ ನೋಡಿ ಹೋದುವ ಅಂಗಡಿ ಯಾನೊಂಚೂರು ಬೆಣ್ಪುಣೆ ಅಧಿಕ ಪ್ರಸಂಗನೇ ಪಾತೇರು ನಾತಂಡೆ ಎಟ್ಟೆ ವಿಷಯ ಒಂಜಿ ದಾಲ ಪಾತೇರ್ಜ ಅವೆಂಚಿನ ಗಂಟೆಡೆ ಅವು ಗಂಟೆಡೆ ಎಂಚಿನ ಮಾಸ ದಾಂಡೆ ಮಾಸ ಒಂಜಿ ಇಂತ ಮಾಸ ತೆತ್ತೊನ್ನಿ ಅಲ್ಪಾರ್ದು ಮಾಸನೆ ಅಂಗಡಿ ಮಾಸ ತಿನ್ಪಾರೆ ಮಾಸಲ ತಿನ್ಪಾನು ಎಂಚಿನೆಲ್ಲ ತಿನ್ಪೆ ನಿಕ್ಕದ ಹೇಗಿಯ ಸಾಧಿಸಿ ಕುಲೋದಿನ ಹೇಗೆ ಅಧಿಕ ಪ್ರಸಂಗಿ ಅಂಚನೆ ಅವರು ಮಲ್ಲ ಸಂಗತಿ ಲೆಕ್ಕ ಯಾನು ಕಂಡಿಡ್ದಾದಂತ ಮಾಸ ಅನ್ಬಂಡೆ ಅಂಚನೆ ಅಡಿಗೆ ದೇವೇರಿ ಜತದ ಬೈದೀನಿ ಭೂಮಿಗೆ ಅಂಚನೆ ಆರು ಬಂದ ಇಂಚಿನ ಮಾತ ಪಾತೇರು ನತ್ತು ಪಕ್ಕಡೆ ಕೆಲಸ ಎಂಗೆಲ್ಲ ಬೇಲೆ ಉಪದ್ರ ಸರಿ ಎಕಡೆ ಮುಟ್ಟೆ ನೋಡಿ ಗುಮಿಲಿದ್ದಾನೆ ಬೇಗ ಮೀತಾನೆ ಎಡ್ಡೆ ಮುಂಚಿ ಗುಮಿಲಿದ್ದ ಚೂರಿ ಮಾಸ ಯಾನ್ 19 ಅಂಗಡಿ ಕೊರ್ರೆ ಎಡ್ಡೆ ಮುಂಚಿಂದು ನೆಟ್ ಮಾಸ ಉಂಟು ನರಮನೆ ಅಡಚ ಕನ್ಯಾನ್ ನೆಟ್ ಮಾಸ ಉಂಟು ದಯದು ಅಂಚನೆ ಆವಡದು ಉಂಟು ಅಪ್ಪದ ಮಾಸ ಆಯ್ತಾ ಎಂಚ ಕೊಲ್ತುನ ಒಂಚೂರು ನಾಳೆಗೆ ಪರ್ತೆ ಉಂಟು ತೋಜೋಡು ಅದು ನೆಟ್ ನಂಕಲ್ ಲಾಭ ಆಗುದು ತೂಕ ತಿಂಬೆ ಮಾಸ ಪಂಜನ ಅಂಚನೆ ಆವಡದು ಬಂದಿತ್ತ ತೂಕ ನನರ ಮುಖ ರಾಜಾ ಅಣ್ಣ ಇರು ಬೋತು ಜರ ಅನಂತ ಯೋಚನೆ ಹೇಳ್ತಾನೆ ಪೋಪು ನನ್ನ ಪೋಪುನ ಅಂಗಡಿಗೆ ಮಾಸ ಮಾರಿಯಾರೆ ಇದಿ ಮಾಸ ಮಾರಿದಿ ಅವೇ ಇಂತೆಂಚಿನ ಗಂಟೆಡೆ ಅವು ನೆಟ್ಟ ಬಂಗಾರ ಉಂಟು ಬಂಗಾರ ಇರು ಬಂಗಾರದ ಬೇರದ ಬಂಗಾರದ ಬೇರೆ ಬಂಗಾರ ಮತ್ತೊಂದು ಪೋಪು ಇಲ್ಲಡಿ ಅನ್ನ ಪೋಪು ಜರ ಬೋಡು ಅವು ಎಂಜಿನವು ಬಂಗಾರ ಆವಡೆ ಅಂಚನೆ ಆವಡೆ ಗಳಿಗೆ ಎದ್ದೆ ಇತ್ತಿಂದ ಇಂಚ ಹಾಪುಣಂದ ಲೋಕೋಡು ಬೇರೆಲ್ಲ ಬೆನ್ನರೆ ಹೋಗಿರಲ್ಲ ಅನುಕೂಲ ನಮ್ಮ ಕೆಲವು ಸಂಶೋಧನೆ ಮಲ್ಪುಜ
ಇಂಚ ಮಾತೊಂದು ದುಡ್ಡು ಮಲ್ಪರೆ ಆಪುಡು ಗೊತ್ತಿತ್ತಿಲ್ಲ ಈತ್ ಬಂಗಾರು ಉರುನಿ ಇಲ್ಲದೆ ಕೊಂಡಾಗ ಎನ್ನ ಬುಡಿದಿಗೆ ಏತ ಬರಲಾಗಿ ಕರಿಮಾನಿ ಮಾಡ್ಕೊಂಡು ಕೆಕ್ಕಿಲಿಗೆ ಏತೆ ಹೊರಡೆ ಸೈಪುನೇಕ್ ತುಂಬು ಹೊರ ಮಾತಲ ಪಾಡು ಎಂಚಿನ ಆಕೆರಿಗೆ ಆಕಲ್ ಪಾಡ್ನ ನಂಗೆ ಗೊತ್ತಾಗ ಅಂಚೆ ಬಟ್ಟಿ ಬಂಗಾರದಲ್ಲೇ ಎಂದು ಮಂದ ಬೋಡು ಧರ್ಮಗತಿಗೆ ಎಡ್ಡೆ ಮುಂಚೆ ಅವಲೇ ಸೈಯಡ್ ಕಾರಣಿಕ ಪುರುಷ ಏನು ಗೊತ್ತಾಗ ಎಕಡೆ ಮಾಸದ ಪನ್ಯಕ್ಕೆ ಮಾಸ ಎಡ್ಡೆ ಮುಂಚೆ ಹೋದು ಮಾಸ ಐದು ದುಃಖದಾದ ಬಂಗಾರದ ಪನ್ಯಕ್ಕೆ ಬಂಗಾರ ಇತ್ತೆ ಏನು ಪೋನಾಗ ಈಗಿನ ಸಂತಾನ ಕುರ್ಲಾರಿ ಅವ್ರಿಗೆ ಬಂದದ ಐದು ಮಲ್ಲ ಒಂದು ಯಾನ್ ಪೋನಾಗ ನಿನ್ನ ಬುಡದಿ ಸೈತುವಾಡು ನಿನ್ನ ಅಮ್ಮೆಗೆ ಸೈತುವಾಡು ಒಲಾಂದ ಕತ್ತು ಪಂಡೆ ಬಂಗಾರ ಕನಕುತುಮ್ಮನ ಬೇಲೆನೆ ಆಳ್ಕೊಡು ಚಪ್ಪ ಪಟ್ಟು ಸರ್ತಿ ಪಂಡಿನ ಒಂದು ಚಾಪುಣ ನನ್ನ ಮೂಜನೆ ತಾವಂದು ಮಾಡ್ಕೊಂಡು ಅದನ್ನ ಒಂದು ಶಕ್ತಿ ಉಂಡ ಆ ನರಮಂಜಡ ಮಲ್ತಿನ ತಪ್ಪು ಕ್ಷಮೆಗೆ ತೆರಿಯಂದಂಜಿ ಅನ್ ಗೋಪಿಲೆಕ ಇಚ್ಚಿ ಇಲ್ಲದ ಉಂಡ ಇಚ್ಚ ಅನ್ ಗೊತ್ತಾವಡತ್ತೆ ಅಂಚ ಯಾನೊಂಜಿ ಕುಸಾಲ್ ಮಲ್ತೆ ಒಂಚೂರು ಅಹಂಕಾರಡು ಪಾತೇರಿ ಯಾನು ನಿಜವಾದ ಎಡ್ಡೆ ಮುಂಚಿ ಮಾರನಾಯಿ ಎಡ್ಡೆ ಮುಂಚಿ ನಾನು ಇರಡ ಸುಳ್ಳು ತೂಣ ಗೊತ್ತಾಗ ಎಡ್ಡೆ ಮುಂಚಿ ಕೈವಾಡ್ದ ಅಬುಕ ತಾದ ಅಲ್ಪರ ಅಪ್ಪನ ಪಲ್ಲೆಗೆ ಯಾನೊಂಜಿ ಪಂಡೆ ಇರ ಮಾಸ ಅಂದ್ರೆ ಅಂಚೆನೆ ಅಂಡ ಸ್ವಾಮಿ ಎಡ್ಡೆ ಮುಂಚಿ ಬೋದು ಮಾಸ ಪುಕ್ಕೊಂಜಂಕ ಅಹಂಕಾರ ಬತ್ತಲು ಈರ್ ಪಂಡಿನಲ್ಲೇ ಕಾಪುಣಂದ ಎನ್ನ ಬಂಗಾರ ಆವಡನ್ ಪಂಡ ಬಂಗಾರ ಆಪುಣತ್ತೆ ಪಂಡೆ ಈರಡ ಬತ್ತು ಪಂಡೆ ಬಂಗಾರ ಆವಡಂದು ಎನ್ನ ಗಂಟನ್ನು ಬಿಚ್ಚದುಪ್ಪೆ ಸ್ವಾಮಿ ಎನ್ನ ಕುಟುಂಬಕ್ಕೆ ಬೋಡಾಪುನದ್ದು ಬಂಗಾರ ಇಟ್ಟುಂಡು ಸ್ವಾಮಿ ಅಪ್ಪಗ ಎನ್ನ ಮಿತ್ತ ದಾಲ ಒಂಜಿ ಎನ್ನ ಬುಡೇದಿ ಜೋಕ್ಲೆಗೆ ಎನ್ನ ಇಲ್ಲಿ ಇತ್ತೆದೊಂಜಿ ಎಲ್ಲಿ ಅಂಡಲ್ಲ ಉಂಡು ಐಲ್ಲ ಪೊಡಿ ಮಲ್ತು ಪಾಡೋಡ್ಸಿ ಮಲ್ತಿನ ತಪ್ಪಾಂಡು ಯಾನೊಂಚೂರು ಅಹಂಕಾರಡು ಪಾತೇರಿ ಆಯಾಯ ಮಲ್ತನ ತಪ್ಪು ಆಯಾಗ ಗೊತ್ತಾಂಡ ಐದು ಮಿತ್ತದ ಪ್ರಾಯಶ್ಚಿತ್ತೆಜ್ಜಿ ಆಂಡ ಈರು ಬಂಗಾರ ನೀರು ಪೋಡಿ ಚೆನ್ನ ಆ ಬಂಗಾರ ನೀರು ಇಲ್ಲಡೆ ಕೊಡಲಿ ಈರಿನ ಬುಡಿದಿ ಜೋಕ್ಲೆ ಕೊರ್ಲಿ ಬುಡಿ ಜೋಕ್ಲೆ ಪೊರ್ಲು ತುಳಿ ಆಂಡ ಎನ್ನ ಗುರುಕುಲು ಪಟ್ಟದ ಕೊರಂಜಿನ ಮಂತ್ರದ ಶಕ್ತಿ ಇನಿ ಸಿದ್ಧಿ ಆಂಡೆ ಮನ್ಮ ನಾವು ಈರಿಡದ ಹತ್ರ ಗೊತ್ತಾಂಡೆ ಅಂದೆ ಗುರುಕುಲು ಪಣ್ಣಂಚಿನ ಮಂತ್ರ ಶಕ್ತಿ ದಾತ್ರ ಆ ವಾಕ್ಸಿದ್ಧಿ ಮಂತ್ರ ಎಂಕ್ ಪಠಣ ಮಲ್ಪೆರೆ ಶಕ್ತಿ ದಿಕ್ಕಡನ್ನ ಆಂಡೆ ವಾಕ್ಸಿದ್ಧಿ ಮಂತ್ರ ತಿಕ್ಕಿಡ ಹತ್ರ ಎನ್ನ ಪೋಯಿನಂಚಿನ ಕೈಕಾರ ಬರ್ಪಣಂಚಿನ ದಿನ ಬರ್ತೇನೆ ಎನ್ನ ಕೈಕಾರ ಬರ್ಪಣ ಹೊರತು ಗುರುಕುಲು ಬರ್ಪೇನ ಮಂತೀನಿ ಓಂ ನಮಃ ಶಿವಾಯ ಪಾತ್ರದ ಸತ್ಯ ಗೊತ್ತಾಣ ಮಗ ಕೈಲಾಸುಡು ಪರಮೇಶ್ವರ ದೇವೇರುಳ್ಳಿ ನಡಪುಣ ದೇವೇರೇರಿ ಕೇಂದ್ರ ಇರಲೆಕ್ಕನ ಮುನಿಕುಲು ಇರಲೆಕ್ಕನ ಮುನಿಕುಲ ಹತ್ರ ತತ್ತದು ಪೋಯಿನಕ್ಲು ಸರಿಯಾಯ ಸಾಧ್ಯತೆ ಉಂಟು ಇನಿ ತತ್ತದು ಪೋಯಿನ ತಿದ್ದುದು ಸರಿ ಮಲ್ತಾರೆ ಈರು ಪಣ್ಣ ಪಾತ್ರೆಂಡು ನಮ್ಮೆರಡ ನಿಕ್ಕು ದಕ್ಕುನ ಎತ್ತು ನಿಕ್ಕು ತಿಕ್ಕುನ ಎತ್ತು ಆ ಕೊರ್ತು ಆರನ ಬಾರಿ ಕೊಂಚ ಪಾತ್ರೆ ಬರ್ತದೆ ನಟ್ಟೆರೆನ್ನ ಮಗನ ಕುಲ್ಲವಡಿ ನಟ್ಟೆರ ಕುಲ್ಲವಣ ವ್ಯಕ್ತಿತ್ವ ಇತ್ತನೆ ವ್ಯಕ್ತಿ ಹತ್ತೊಂದು ಎಂಕು ಗೊತ್ತಿರ್ತದೆ ಆನೆಗಳು ಗೊತ್ತಿರ್ತದೆ ಆಂಡ ಮಗೆ ಬರಪಡ ವ್ಯಾಮೋಹನ ತೀದಾರ ಆ ಪಾತ್ರೆ ಪಂಡಿರಿ ಹೊರತು ಬೇತಿ ದಾಲತ್ತಿ ಅಯ್ಯ ಈರ ರಾತ್ರಿ ಹೆಂಗ ಪುನರ್ಜನ್ಮ ತಿಕ್ಕದಂಡಿ ಈರ್ನ ಸೇವಕ್ಕೆ ಆದಿ ಈರ್ನ ಒಟ್ಟಿಗೆ ಇರ್ತದೆ ಈರ್ನೊಟ್ಟಿಗೆ ಬದುಕಿನ ಅಂತ್ಯ ಮಲ್ಪೋಡೋಣ ತೀರ್ಮಾನ ಮಲ್ತದೆ ಅವೇ ಉದ್ದೇಶಡು ಯಾನಿಕ್ ಉಪದೇಶ ಕೊನ್ನೆ ಮಗ ಯಾನು ನಾತ ಬಂತದಾಯಿ ಇವೆಲ್ಲ ಎನ್ನ ಒಟ್ಟಿಗಿತ್ತನ ಶಿಷ್ಯ ಗೋರಕ್ಷನಾಥಿ ನನ್ನ ದುಂಬುಗು ನಿಕ್ ಈ ದುಂಬುದ ಪುದರಿಸರ ಬಲ್ಲಿ ಚೌರಂಗಿನಾಥ ಪನ್ಪುನ ಪುದರ್ನ ನಿಕ್ಕದೀತೆ ಬಂಡಾರಡ್ಡಿ ಕೈಕಾರಿ ಕಳೆ ಒಂದು ಪಿರಬತ್ತಿರದ ಹತ್ರ ಚೌರಂಗಿನಾಥ ನನ್ನ ದುಂಬುಗು ಧರ್ಮ ಪ್ರಚಾರ ಅವಡು ಆತೆ ಹತ್ತನೆ ಮಲ್ಲ ಮಲ್ಲ ಬೇಲೆಯರುಂಡು ಎನ್ನೊಟ್ಟು ಬನ್ನಿ Hey!
ಈಶ್ವರ ಪ್ರಶಾಂತವಾದುಂಡು ಮಾತ್ರತ್ವದ ಕ್ಷೇತ್ರದ ಮಿತ್ತಡು ಕೆರಕಲು ತೋಜುವುದಿಲ್ಲ. ಈ ಕ್ಷೇತ್ರಡು ಈಶ್ವರನ ಸಾನ್ನಿಧ್ಯ ಬೋಡು ನನ್ನ ಮನಸ್ಸು ಸಂಕಲ್ಪ ಮತ್ತೊಂದು ಐಕ ಬೋಡಾದು ಕಾಶಿಗೆ ಬೋದು ಈ ಶಿವಲಿಂಗನ ಮತ್ತೊಂದು ಬರೋಡು ಮಗ ಬೋದು ಬರ್ಪನ ಬೋದು ಬರ
ಸರಿಯಲು ದಿನ 3-4 ದಿನ ಸಗ ಬರೆದಿರಿ ಮಚ್ಚೇಂದ್ರ ಲಿಂಗನ ಬದೊಂದು ಬರ್ಪೆಂದು ಪೋಯಿನ ಗೋರಕ್ಷನಾಥೇಂದ್ರನಲ್ಲ ಏಳಿಯ ಮೀರೊಂದುಂಡು ದಾನೆ ಮಲ್ಪುನಿ ಲಿಂಗ ಪ್ರತಿಷ್ಠಾವಡೆಯನ್ನು ಹೊರತು ಮೀರೊಂದುಂಡೆ ಎಂದು ಮನಸ್ಸಿನ ಬೇಜಾರಿ ಪುನಗ ಕೇಂದ್ರ ಕೊಂಚ ಶರೀರವಾಗಿ ವ್ಯಾಪಿಗೆ ಅಂಗಾರದಿಲ್ಲೇ ತೋಜನಿ ಎಂದೆಲ್ಲೂ ಅಂಗಾರದಿಲ್ಲೇ ಆಲೋಚನೆ ಮಲ್ಪನಗ ಶರೀರವಾಣಿ ಆಣೆ ಲಿಂಗ ಪ್ರತಿಷ್ಠೆ ಮಲ್ಪನ ಹೊರತು ಕೂರ್ದ ಬತ್ತನಲ್ಲ ಲಿಂಗ ಬತ್ತಿಂದ ಆಲೋಚನೆ ಮಲ್ಪಡ ಯಾನು ನೆಲೆಯಾವಡನ್ನು ಸಂಕಲ್ಪ ಮಲ್ಪನೆಡ್ದ ಅವರನ್ನೇ ಕದಳಿಯವನತ್ತ ನಡುಟಿತ್ತಿನಂಚಿನ ನೀರುದಕ್ಕೆ ದುಟ್ಟು ಯಾನು ಆವಿರ್ಭಾವವಾದುಲ್ಲೆ ಏನನ್ನೇ ಪ್ರತಿಷ್ಠಾಪನೆ ಮಲ್ಪಲ ಅಂತ ಪನ್ನೆಡ್ದ ಅವರ ಏಳಿಯ ಗಳಿಗೆಡು ಲಿಂಗ ಪ್ರತಿಷ್ಠಾಪನೆ ಮಲ್ತೆ ಹೊರ್ಲುಡು ಆ ಉಚ್ಚೆಯ ಮುಗಿಂಡು ಅಣ್ಣ ಪೋಯಿ ನಂಬಿದಾಯಿ ಬೈಜನಲ್ಲ ನಿಷ್ಠೆಡಬಹುದು ಲಿಂಗನ ಪತ್ತೊಂದು ಬರ್ರೆ ಪುಯ್ನಯ ಸತ್ಯ ತಡಾದು ಬೋಂಡತ್ತ ಗುರುಕುಲೆ ತಡಾಯರೆ ಕಾರಣ ಉಂಟು ಈರು ಪಂಡಿಲಕ್ಕನೆ ಅಡಗುಟ್ಟ ಬೋಯಿನಾಯೇ ಸತ್ಯ ಜ್ಯೋತಿರ್ಲಿಂಗನು ಪತೊಂದು ದುಂಬು ಬರ್ಪುನಂಚಿನ ಪೊರ್ತುಡು ಆ ಕ್ಷೇತ್ರದ ಕ್ಷೇತ್ರಪಾಲನ ಎದುರಾಂಡ್ರಿ ಆಯ್ಡ ಲಡಾಯಿ ಮಂತದು ದುಂಬು ಬರ್ಪುನಂಚಿನ ಪೊರ್ತುಡು ಈತ ತಡಾಡು ಗುರುಕುಲೆ ದೇವರನ ಮನಸ್ಸಲ್ಲಿ ಎಂಚಿನ ಸಂಕಲ್ಪ ಉಂಡಾದಂಗೆ ಗೊತ್ತಂಚಿ ಮಗ ಈ ತಡಾಣ ಎಂದು ಮಲ್ಪನ ಕಾರಣಡು ದೇವರನ ಅಭಯದ ಲೆಕ್ಕನೆ ಆ ದೇವರನ್ನ ಯಾನು ಪ್ರತಿಷ್ಠಾಪನೆ ಮಲ್ತದ ಮುಂದೆ ಯೋಗೀಶ್ವರರೆಂಬ ಮಠವನ್ಕಟ್ಟಿ ಚಂದದಿ ಯೋಗಿಯೋ ನಿರ್ಮಿಸಿದವಗೆ ಪ್ರತಿಷ್ಠಾಪನೆ ಆಪ್ರಂಚಿನ ಸನ್ನಿವೇಶ ಉಂಟು ಮಗ ಐಕ ಒಡಾದು ಮಿತ್ತತೋಜುನಂಚಿನ 7 ಕೆರೆಟ್ಟು 1 ಕೆರೆಟ್ಟು ಈ ಲಿಂಗೋನು ದೇವ ಕಾಲವನ್ನಗ ಪ್ರಕಟಾದ ಕೂತ ಸೇರುಡಾಯಿನ ಜಾಗಿನ ಸೇರುಡು ಮಾತ್ರ ತಂದೆ ಕದಳೀವನತ್ತ ಮಧ್ಯಡು ಪ್ರತಿಷ್ಠಾಪನೆ ಈ ಕ್ಷೇತ್ರಕ್ಕೂ ಕದ್ರಿ ಕ್ಷೇತ್ರ ಅಂತ ಪದರಾವ ಕದ್ರಿ ಕ್ಷೇತ್ರಡು ಮಂಜುನಾಥ ಸ್ವಾಮಿನ ಸಾನ್ನಿಧ್ಯ ಮಾತ್ರ ತಂದೆ ಕಾಶಿದ ಬರ್ಪುನಂಚಿನ ತೀರ್ಥ ಗೋಮುಕಟ್ಟು ಜತ್ತದು ಭಕ್ತರನ್ನು ಉದ್ಧಾರ ಮಲ್ಪೆರ ಬೋಡದು ಗೋಮುಕಟ್ಟವು ಜತ್ತದು ಬರ್ಕೊಂಡು ಮುಲ್ಪದ ವಿಶೇಷನೇ ಹಚ್ಚಬಗ ಮಾತದಿಗಡ ಕೆರೆ ತಕ್ಕಡಿತ್ತದು ದೇವಸ್ಥಾನ ಮಿತ್ತಿಪ್ಪುಡು ಮೂಲಂಚತ್ತು ತಕ್ಕಡು ದೇವಸ್ಥಾನ ಇದ್ದದು ಮಿತ್ತಿಡು ಕೆರೆ ಉಂಟು ಮಾತ್ರ ನಾಥವಂತದ ಕ್ಲಾಯನಂಚಿನ ನಮ ಮಿತ್ತಿಡು ಜೋಗಿ ಮಠ ಪಡೆದು ನಿರ್ಮಾಣ ಮಾಡ್ತದೆ ಮುತ್ತ ವ್ಯವಸ್ಥೆಡು ಪುರತು ಓದು ನಮ್ಮ ಬರೋಡಾಪುರ ನಮ್ಮ ಗುರುಕುಲಾದ ನಮ್ಮ ಇಪ್ಪಡಾಪುರ 16 ವರ್ಷಕ್ಕೂ ವರ ಮೂಲಿತರ ಗುರು ಬದಲಾವಣೆ ಆಪುಡು ಮಾತ್ರ ತಂದೆ ಜಾತ್ರೆದ ಪುರ್ತುಡು ರಥೋತ್ಸವದ ರಥದುಂಬು ಬೋಡು ನಾಡ ಯೋಗಿ ಮಠಟ್ಟಿತ್ತನಂಚಿನ ಸ್ವಾಮಿದು ಬರ್ತದು ಆವೋ ಬೇಟ ಮಂಜುನಾಥ ಅನ್ನು ಪಂಡ ಮಾತ್ರ ರಥ ದುಂಬು ಬರ್ಪುಡ ತಂದೆ ಇಂಚಿನ ರಥ ಚಲನೆ ಆಪುಜಿ ಬರ್ಪುಡ ಪ್ರತೀತಿ ಒರಿಯಾಡು ಕದ್ರಿ ಕ್ಷೇತ್ರದ ಮಹಾತ್ಮ ಬೆಲೆ Oh
ವಿನಾಯಕ ದೇವರ ದಯ ಅತಿ ಪ್ರಾಮುಖ್ಯಗೆ ಅಂದು ದೇವರ ದಯ ಇಟ್ಟಣ ಈ ಪ್ರಪಂಚಡು ಆ ಬೇರೆದಾರ ಸಾಧ್ಯಜಿಗೆ ಸಾಧ್ಯನೇ ಇಜ್ಜಿ ಮುನ್ನ ಎಡೇನು ತಿರಂಚಿನ ಯಾನು ನಮ್ಮ ಕುಲದೇವರಿಗೂ ಪೂಜೆ ಪುರಸ್ಕಾರ ಮಲ್ತದ್ದು ಶೇಷಾಪುರದ ವಿಚಾರ ಚಾವಡಿನ ಪ್ರವೇಶ ಮಲ್ಪದಾಗ ಮಾತೆಲ್ಲ ಬಾಯಿ ನಿಲ್ಕೆ ನನ್ನ ಪುಗರ್ದಿಲ್ಲೇರು ಅಂದು ಮುಂದವ್ರ ಮೇ ಸತ್ಯವಂತೆ ಧರ್ಮಿಷ್ಠೆ ಪಣದು ದಯ ಪಂಡ ಅರಸು ಆಯ್ನೆ ಪ್ರಜೆ ರಂಜಕ್ಕೆ ಅಧಿಪಡಿಗೆ ದೇವರ ಮಿತ್ರ ಶ್ರದ್ಧೆ ಭಕ್ತಿ ಇದ್ದನ ఆయన ಅಧಿಕಾರ ಎಡ್ಡ ರೀತಿಯಲ್ಲಿ ನಡಪಡು ಮಲ್ಪಕ್ಕೆ ಯಾನೇ ಸಾಕ್ಷಾತ್ ಅಂದು ರಾಜಕೀಯದ ವಿಸಡು ಆ ಸಮಸ್ಯೆ ಯಾನು ಎಕ್ಕಡ್ದು ಬಕ್ಕ ನಿನ್ನನ್ನು ತೂಂದುವೆ ಯಾನು ಈತು ಪಾತ್ರೆ ತರಕಂತ ಪಾಡುದು ದಾದನೋ ಆಲೋಚನೆ ಮಾಡಿದ ದಾದದೆ ಸ್ವಾಮಿ ಓ ರಾಜಕೀಯವಾಯಿನ ಚಿತ್ರ ಚಿಂತನೆ ನೀರು ಪಾತಿರೊಂದಿಲ್ಲ ಮಾತ್ರವತ್ತು ಸಾಂಸಾರಿಕವಾಯಿನ ಚಿತ್ರ ವಿಷಯಡು ಇರು ಒಂತೆಂಡಲಿ ಆಲೋಚನೆ ಮಂದರ ಅಂತ ಪಣದಕ್ಕೆ ಇದು ಪಂಡ ನಮಕ್ ಮದಿಮೆ ಆದ ಅವೇತೋ ವರ್ಷ ಕರೆ ಸತ್ಯ ಆಂಡಲ பொண்ணாயினலிಗೆ ಆಸೆ ದಾದ ಅಂದು ಪಂಡ ಒಂಜಿ ಬಾಲೆನು ಪೆದ್ದ ಬಾಲೆನು ತಾನ್ಕೊಡು ಪನ್ಪುನ ಚಿತ್ರ ಆಸೆ ವಾ ಪೊಣ್ಣ ಗಿತ್ತನಲ್ಲ ತಪ್ಪತ್ತತ್ತೆ ಸತ್ಯನೇ ಅಂಚೆನೆ ಗುಣವತಿ ಆಯ್ನ ಚಿತ್ರ ಎಂಕ ಮದಿಮಾಯಿ ಬೊಕ್ಕ ಈತ ವರ್ಷ ಆಂಡಲ ಜೋಕುಲಾಯಿ ಜತ್ತ ಪನ್ಪುನ ಚಿತ್ರ ಒಂಜಿ ವ್ಯಥೆ ಇತ್ತಂಡೆ ಇತ್ತೆಲ ಆ ವ್ಯಥೆ ಮುಂದುವರಿಯೊಂದೇ ಉಂಡು ಗುಣವತಿ ಸ್ವಾಮಿ ಅಲ್ಲ ನರಮಣ ಏನೋ ಅಪ್ಪೆ ಬೆದ್ದಿನಿ ಅಲ್ಲ ನಿಕ್ಕು ಆ ರೀತಿಯ ಸಮಾಧಾನ ಪಾರಣದ ಹಿಂಗೆ ಕರ್ತಾಬಿ ನಿನ್ನ ಬೇನೆ ನಾನು ತೆರೆಯೊಂದೆ ಆಂಡ ನಮ್ಮ ಒಂಜಿ ವಿಷಯದ ಸಮಾಧಾನ ಮಲ್ಕೋಡು ನಮ್ಮ ಹುಟ್ಟೊಂದು ಬಂದಾಗ ಬ್ರಹ್ಮದೇವರು ಮುಂಡಡು ಬರೆದಿಪ್ಪೇರಿಗೆ ಐನು ತಪ್ಪರೆ ಹೇಳಿದ್ರ ಸಾಧ್ಯ ಒಂದು ಮಾತ ವಿಧಿ ಲಿಖಿತ ಪಣ್ಣು ತಪ್ಪದಾಲ ಅಪುತ್ರಸ್ಯ ಗತಿರ್ನಾಸ್ತಿ ಇಂದು ಪನ್ಪೇರಿ ಸದ್ಗತಿಜಿನ ಅಂದಪ್ಪ ಆಂಡ ದೇವೇರು ಮನಸ್ಸು ಬಲ್ತದ ಇನಿ ಹತ್ತಿನ ಎಲ್ಲ ಆಂಡಲ ಜೋಕ್ರ ಮನೆ ತುಪ್ಪ ಭಾಗ್ಯ ನಮ್ಮ ಪಾಲಕದು ಒದಗದು ಗೋರ್ಪೇರು ಮಾಡ್ಬಿಡ ವಿಶ್ವಾಸ ಉಂಟು ಯಾರು ಯಾರು ಸಮಯದಲ್ಲಿ ಸ್ವಾಮಿ ಎಂಕ್ ತೆರೀಲಕ್ಕ ಇರನ್ ಸತ್ಕರ ಮಲ್ತೆ ಒಂಜಿ ಪಾತ್ರೆ ಇರೋಕೆಲ್ಲ ಎನ್ನ ಬೂಡುಗಿರು ಬತ್ತಾರು ಈತಿ ನಂಗೆ ಇರನ್ ತೂಯಿನ ಪರಿಚಯ ಎಂಕಿಚ್ಚಿ ಏರು ಸ್ವಾಮಿ ಏನಡ್ದು ದಾನ ಅವಡು ಪಂಡ
ಬೇಡ ಕೂಡ ದೇವರು ಕೊಡ್ತೀರಿ ಪಂಡ ಸುತ್ತಾಯ್ತು ನಗಡೆ ಗೊತ್ತಾಗ್ಬೋದು ಏಟು ಒಳ್ಳುದು ಅವು ಕೆತ್ತು ಮನಸ್ಸಿನ ಉಳ್ಳಾಯಿತು ನಗ ರಸಜನ ಮಾಡಿ ಬೇಜಾರು ಉಳ್ಳಾರು ಈಗ ಆಯಗೆ ನಿಕ್ಲಿಕ್ಕೆ ಎತ್ತೆ ಕಚ್ಚದ ಅಂದು ಸ್ವಾಮಿ ದೇವರು ನಂಚಿನ ಸಂಪತ್ತು ಸೌಭಾಗ್ಯ ಬೋಡಾಯ್ತುಂಟು ಆಡ ಒವ್ವಿತ್ತು ದಾದ ಪ್ರಯೋಜನ ಸ್ವಾಮಿ ತೂಲೆ ಜವನಟ್ಟಿಗೆ ಕರೆಂಡು ಪ್ರಾಯ ಸಂದೊಂದು ಬತ್ತನೊಂದು ಬೇಜರ ಬೇಕದಾಲಜ್ಜಿ ಸ್ವಾಮಿ ಈತು ವರ್ಷಾಂಡಲು ಜೋಕ್ಲ ಮೋನೆ ತೂಪಿನ ಭಾಗ್ಯ ನಮ್ಮ ಪಾಲಿಗೆ ಇಚ್ಚಿನ ವೇವತಿ ಬೇಜಾರು ಇನ್ನು ಅತ್ತ ಎಲ್ಲೇ ನಾನು ಸೈಪುಲ ನರಮಾಣಿ ಐದು ಬೊಕ್ಕ ಈ ಊರು ಒಂಜಿ ನರಮಣಿ ಬಡ್ಚ ಸೈಪುಲ ಕಾಲದು ಎನ್ನ ಬಾಯಿಗೂ ತುಳಸಿ ನೀರು ಬುಡಿಯರೆ ಕೊರಿಯ ಮಗೆ ಬಡ್ಚ ಸ್ವಾಮಿ ಜೋಕ್ಲಿಜಿ ಸ್ವಾಮಿ ದಾನ ಧರ್ಮ ಪೂರ ಮಂತದಾಂಡು ಪರಕೆ ಬಂಡು ಮಾತ ದೇವರಿಗೆಲ್ಲ ಪರಕೆ ಬಂಡದಾಂಡು పంచారు పోడైనట్టుగా పోతిచారు అవన్నీ బాకీ ఇచ్చి స్వామి ఎంకు తిరిగిన మాత దేవస్థానంలో పోతే ఇంకప్ప అన్ని పోతుంది బాగు సంతాన బాకీ ఆపున లక్షణాలు ఉండు ఆపుడు అంద సాది అన్వన్పే స్వామి సాది తోజన స్వామి యాను ಕ್ಷೇತ್ರ ಪುಣ್ಯಕ್ಷೇತ್ರ ಕದಿರೆ ಕದರಿ ಆ ಕ್ಷೇತ್ರವು ಕೂಡ ದೇವರಿಗೆ ಕೈ ಮುಗಿನ ಹರಕ ಸಂಧಾನ ನಿಖಿಲಕ್ಕೆ ಸಂತಾನ ಭಾಗ್ಯ ಪುರಪ್ಪ ಸ್ವಾಮಿ ಈರ್ನ ಪಾತ್ರ ಸುಳ್ಳಾರ ಸಾಧ್ಯ ಈ ಕಲ್ಜಿಗಡು ಕಣ್ಣುಗೂ ತೋಚಿನ ದೇವರೇರು ಪಂಡ ಓ
ಒಂಜಿ ಪ್ರಾಣಿಯರಿಗೆ ಮತ್ತೊಂಜಿ ಪರಿತಲ್ಪೋಪನ ಉಚ್ಚಿಗೆ ಒಂದು ಕಣ್ಣು ತೋಚಿನಂತರ ದೇವರಿಗೆ ಈರ್ನ ಪಾತ್ರೆಡು ವಿಶ್ವಾಸ ಉಂಟು ಲೋಕದ ಒಂಜಿ ಪಾತ್ರೆ ಅನ್ನಕ್ಕೆಂದು ಕಣ್ಣಿತ್ತಿನ ಕದ್ರಿಗೆ ಪೋಡಿಗೆ ಕಾರಿತ್ತಿನ ಕಾರಿಂಜಗ ಪೋಡಿಗೆ ಒಂಜಿ ವಾಡಿಕೆದ ಪಾತ್ರೆ ಪಂಪಿನ ಕೇಳಿ ಈರ್ನ ಪಾತ್ರೆ ವೇದವಾಕ್ಯ ಪಂಡು ಪಾಲಿಸಬೇ ನಡ್ಡಿ ಜನ ಕತ್ರಿ ಮುಟ್ಟ ಹೋದು ದೇವರಿಗೆ ಪರಕೆ ಮಾಡುದು ಮಣ್ಣಿನ ಆಟದ ಪೂರ್ಣಾನುಗ್ರಹ ಅವರ
മനസ്സിന് നെമ്മതി സമാധാനം. അറസത്തിಗೆ പണ്ടുനാണ്ട സാമാന്യത വിഷയത്ത് ಪದವಿ ಪೂರ್ವ ಪುಣ್ಯಾನಂ ಓವಾ ಜನ್ಮಡ ಮಂತ್ರಿಚಿನ ಪುಣ್ಯದ ವಿಶೇಷತೆ ಅರಸತ್ತಿಗೆ ಪರ್ಪುರಚಿನ ಮುತ್ತದ ಕಿರೀಟ ಒರಿಯರ ತರಕ್ಕೆ ಬರಿಯರ ಸಾಧ್ಯ ಉಂಟು. ವೇದಾಂತಿ ನಮಗೆ ಪೂರ ವೇದಾಂತಿ ಆಪೇನ, ಅರಸು ನಮಗೆ ಅರಸೇ ಆವಡೊಂದಾಲಜ್ಜಿ, ಮಂತ್ರಿ ನಮಗೆಲ್ಲ ಅರಸು ಅವಲಿ ಇವ ಯೋಗ್ಯತೆ ಪರ್ಪುರ ಹೋಗ್ಬೋಡು. ವೇಣುಪುರತ್ ಅರಸು ಇತ್ತ ಸನೋ ಸಮಾಧಾನ ಸಂತೋಷಡುಲ್ಲೆ ಬರ್ತನಾತು ಸಿರಿ ಸಂಪತ್ತುಂಡು. ಇಂದೇಳದಲ್ಲ ಹೆಚ್ಚಿಗೆ ಒಂಜಿ ಸಂತೋಷ ಉಡಲ್ದ ಉಳಾಯಿ ಅಪಗಪಗ ತೆಲ್ತೋಂದುಂಡು. ವಿಷಯ ತೆರುವ ಇರಗು ಎನ್ನ ತಂಗಡಿ ಗುಣವತಿ ಶೇಷಪುರದ ಅಧಿಕಾರಿನ ಬುಡೆದಿ ಎನ್ನ ಬಾವಾಗ ಜೋಕುಲಿಜ್ಜಿ ಪ್ರಾಯ ಸಾಧಾರಣ ತಂಗೊಂದು ಬೈದಿರು ನನ ಜೋಕುಲಾಪಲ ಕಜ್ಜಿ ಅಂಚಾಂಡ ಅಲ್ಪದ ಅಧಿಕಾರ ಏರಗು ಅವು ಎಂಕ ತಂದೆ ಮುಕ್ಕೊರೆಗುಂಡೆ അതിന് ಎನ್ನಿದೆ ಸಮಾಧಾನ ಸಂತೋಷ. ನಮ್ಮ ಆಡಳಿತದ ಬಗ್ಗೆ ದಾದಪೂರ್ಣ ಪುರ ಬಂಪೇರು, ನಮ್ಮ ಬಗ್ಗೆ ಎತ್ತು ಪ್ರಚಾರ ಉಂಡು, ಎಂಚ ಪ್ರಚಾರ ಉಂಡು. ಇಂದೇನು ತೂಯರೆ ತೆರಿಯರೆ ಪಿನಿಯರೆ ಬೋಡಾದು ಯಾರು ಗುಟ್ಟುದ ಚಾರಕೆರನು ಗುಪ್ತಚಾರಕೆರನು ಎನ್ನ ನರ್ಮ ಸಚಿವರೇ ಅದು ಕಡಪಿಡಿದೆ ನಾನೇ ಬೈಜೇರು ಎಂದು ಆಲೋಚನೆ ಮಾಡ್ಬಿಡಿ. ಓಂ ನಮಃ ಶಿವಾಯ. ಸ್ವಾಮಿ ಸ್ವಾಮಿ ಇರು ಶಂಭೋ ಶಂಕರ ಅಂದು ಬಣ್ಣಗ ಕೈಲಾಸನೆ ಎನ್ನ ಕಾರ್ದಳಿಕ ಬರ್ತನ ಅಂದೊಂಜಿ ಭಾವನೆ ಅವನು ಶತ್ರುವರ್ಮ ಎನ್ನ ಪುದರೈನೇ ಗೊತ್ತುಂಡೆ ದೈವ ಶಕ್ತಿ ಅವು ವಾ ಜನ್ಮೋಡಿ ಯಾರು ಮಲ್ತನಿಚ್ಚಿನ ಪುಣ್ಯ ವಿಶೇಷತನೋ ಎಂಕ ತೆರಿಯಲ್ಲ. ಈ ಕಾಷಾಯ ವಸ್ತ್ರನ ತುಂಡುದಾನ ಎಂಕ ಏತೋ ಭಕ್ತಿ ಭಾವನೆ ದಯಪಂಡ ಇಂಚಿನಕಲು ದೇಶಕ್ಕೆ ಬೋಡಾದು ದಾದಾಲ ಕೆಲಸ ಮಲ್ಪುನಕಲು ಸರ್ವಸಂಗ ಪರಿತ್ಯಾಗಲಾದ ಜೀವನ ನರನಿನ ಕಲ್ಯಾಣನೇ ನಮ್ಮ ಜೀವನದ ಉದ್ದೇಶ ಪರ್ಪುರ. ಮತ್ತೆ ಈ ಶರೀರವೇ ಬದುಕದು ಬುಕ್ಕೊರೆಗೆ ಬೋಡಾದು ಬೆರುಪುನಕಲು ಅತ ಅಂದಪ್ಪ ಅಂಚಿನ ಈರ ಮುಂಚೆರಬಲ್ಲಿ ಇಂಚೆರಡು ಕತ್ತಿದೆಪ್ಪು ಕತ್ತಿದು ತಪ್ಪಾಂಡು ತಪ್ಪಾಂಡು ಕತ್ತಿ ಎಂಕ್ ಸಂಬಂಧ ಐತಿ ಯಾಂದಲ ಏರಿಗಳ ಕಡ್ಪುಣೆ ಶಂಭೋ ಈರ್ನ ಕಾರು ಅವು ಪಾವನವಾಗಿ ವೆಚ್ಚಿನ ಪಾದ ಎನ್ನ ಕಾರ್ ಮೂಲ ಆ ಪಾದಗೂ ಇಂದೇ ನೀರು ಪಾಡ್ದೆ ಐನು ದೆಕ್ಕದೆ ದೇವೇ ರೆಡ್ಡೆ ಮಲ್ಪ ಯಾರು ತೀರ್ಥಾಂದು ಪರ್ತೆ ಪರೋಡು ಒಂಜಿ ಆರತಿ ಬತ್ತಾದೆ ಈರ್ನ ಮೋನಿಗೆ ಸುತ್ತ ಬರ್ಪಾದು ಮಂಗಳಾರತಿಯಿಂದ ಎನ್ನಕ್ಲೆಗೆ ಪೂರ ಕೊರ್ತೆ ಮಲ್ಪಡೆ ಸ್ವಾಮಿ ಈರ್ನಚ್ಚಿನ ಸಾಧು ಸನ್ಯಾಸಿಲು ಏತೋ ವರ್ಗದ ಕಲುಗಳಿಗೆ ಕುಟಿ ಚಕ್ಕರು ಬಹುದಕ್ಕರು ಪರಮಹಂಸರು ಹಂಸರು ಜ್ಞಾನಿಗಳು ಬುಕ್ಕ ಅಂಚನೆ ಋಷಿಕ್ಕುಲು ಇಂಚ ಮಾಂತ ಈರು ಆ ಸಿದ್ಧಾಂತನು ಸ್ಥಾಪನೆ ಮಾಡ್ತದೆ ಈರ್ನ ಬದುಕನ್ನು ಸವೆಸ ಅನ್ನುಲ್ಲಾರ ಗೊತ್ತಿಜ್ಜಿ ಈರ್ನ ಪುದರ್ದಾನೆ ಈಡೆ ಮುಟ್ಟ ಒಲ್ತುಡ್ದು ಬತ್ತರು ಈ ಬಾಲೆಡ್ದು ಈ ಶತ್ರುವರ್ ಮಾಡ್ದು ಈರ್ನ ಪಾದದ ಸೇವೆ ಕಡ್ದು ಈರಿಗೆ ಆವಡತ್ತರಂಚಿನ ಸೇವೆದಾದ ನಿಂಗೆ ತೆರಿಯಂದು ಪರಡು ಸ್ವಾಮಿ ಪೂರ ಮನುಷ್ಯ ಜನ್ಮ ಒಂಜಿ ಪಾತ್ಯರಿಂದ ನಾಲ್ ತಪ್ಪು ಪೈಟ್ ಐನು ಪೂರ ಉಪ್ಪ ಮಲ್ತದು ವಿಶ್ವನ ಪೂರ ಕಡಲಿಗೆ ಪಾಡ್ದು ಅಮೃತನು ನಮ್ಮ ಒಡಲಿಗೆ ಪಾಡ್ದು ರಕ್ಷಣೆ ಮಲ್ಪಡುವುದು ಪ್ರಾರ್ಥನೆ. ಬಹುಶಾನಿಕೆಯನ್ನ ಪುದರ ಅಂದಾಜಾಯಿ ಸ್ವಾಮಿ ಅನೀತ ತೂತು ಜತ್ತೆ ತುಂಗಾಭದ್ರ ನರ್ಮದಾನಂದ ಸ್ವಾಮಿ ಅಂತೆಲ್ಲ ಒಂಜಿ ಪುದರುಂಡ ಪುದರ್ ಅಂಚದೀತಿ ಸರಸ್ವತಿ ಪರಮಹಂಸ ಯಾನ್ ಮಠನ್ ಮಲ್ತೆ ಓಲ್ ಮಲ್ತಾರ ಸ್ವಾಮಿ ಹೆಂಗ್ ಬೋಡಪ್ನಲ್ಪ ಮಠನು ಮಲ್ತಾರೆ 2500 ಶಿಷ್ಯರ್ನ ಹಾಕಲು ರಟ್ಟನ 1000 ಜನ ಮಠ ಅಂದ್ ಮಲ್ತಿ ಬುಕ್ಕ ಬೋಡತ್ತ ಅಂದ ಸ್ವಾಮಿ ಮಠ ಅಂದ್ ಮಲ್ತಿನ ಬುಕ್ಕ ಐಕೊಂಡ ಆತು ಜನ ಬೋಡತ್ತೆ ಅಪ್ಪ 2000 ಉಂತುದುಂಡೈತೆ ಸೇರೊಂದುಲ್ಲೇರು ಅಂದೆ ಜೋಕುಲು ಬತ್ತನಾತ್ ಎಂಕೆಡ್ಡೆ ತನಕುಲ ಪುದರಿಂಚ ಬಂಡರು ತುಂಗಾಭದ್ರ ನರ್ಮದಾನಂದ ಸ್ವಾಮೀಜಿ ತುಂಗಭದ್ರ ನರ್ಮದಾನಂದ ಸ್ವಾಮಿ ಸುದೆತ್ತ ಪುದೇರ್ನೇ ಎಂಕ್ ಜನಕುಲ ಆಯ್ಕೆ ಮಲ್ತದಿ ಅವಡು ಸ್ವಾಮಿ ತುದೆ ಪನ್ಪುರಲ ಪರೋಪಕಾರಾರ್ಥ ಇದಂ ಶರೀರ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಆವೊಂದುಂಡು ಅಂದೆ ಕುಳಂತ್ಯರಿ ಮಾತ್ರ ಆವಡ ಸ್ವಾಮಿ
ಅವ ಅನ್ನ ಸಂತರ್ಪಣ ಅಲ್ಪ ಪೂರ ಮಟೊಟ್ಟು ಪೂರ ಮುಸುರಾಯರ ಬಲ್ಲಿ ಉರ್ಪೆಲ್ ಅರಿಯಾಂಡ ಹೊರ ಬೇಯ್ತು ನಾವು ಮುದೊರ ಬೈಪವನೇ ಬಂಡವು ಮುಸುರೆ ಅಂದ ಲೆಕ್ಕ ಒಲಂತೆ ಪರ್ಪುರವು ಬೇಯ್ತನ ಮತ್ತೆ ಹೊರ ಬೈಪ ಇಟ್ಟಿಗೆ ಅವು ಪವಿತ್ರ ಅಂದ ಲೆಕ್ಕ ಪ್ರಸಾದದ ಮನಸ್ಸು ಪೂರ ಒಲಂತರಿಯೇ ಅವಳು ಅಂಚದೆ ಯಾನು ನಿನ್ನ ಜಾಗೇನು ನಾಡೋನ್ ಬನ್ನಗ ಈ ಬಾರಿ ಎಡ್ಡೆಂತಿನ ಏನ್ ಪನ್ಪುಣವು ಎಂಕ್ ಗೊತ್ತ ಎನ್ನ ಬಗ್ಗೆ ಅಂತ ಅಭಿಪ್ರಾಯ ಉಂಟೆ ನಿನ್ನ ಬಗ್ಗೆ ಬಾತಿರ್ಲ ಪುಗಾರುವೆ ಒಂಟೆ ಸಮಯ ಅನ್ನಗ ಈ ಮಿತ್ತು ಪೋಪ ಓಡಿ ಸ್ವಾಮಿ ಈ ದೇವೇರ್ನ ಜಾಗೆಗೆ ಮಿತ್ತು ಪೋಪ ಸೈಪುನತ್ತೆ ದೇವೇರ್ನ ಜಾಗೆ ಪೋಪೆ ಬಂಡ ಜನಕುಲ್ ಮಾತ ನಿನ್ನ ಭಾವಚಿತ್ರನು ಇಲ್ಲಿಲ್ಲ ದೀಪುನ ಪರಿಸ್ಥಿತಿ ಬರ್ಪುಡು ಪಂಡ ಅಂಚ ಬಂಡ ಭಾವಸ್ಮರಣೆ ಅತ್ತೆ ಶ್ರದ್ಧಾಂಜಲಿ ಅತ್ತೆ ದೇವೇರ್ನ ಭಾವಚಿತ್ರದ ಬರಿಟೆ ನಿನ್ನ ಭಾವಚಿತ್ರ ದೀಪೆರೆ ನಡುಟೊಂಜಿ ಊದುಬತ್ತಿ ಬೊತ್ತ ದೀಪೆರೆ ಹುಗೆ ರಡ್ಡೆಕ್ಲ ಬೋಪುಂಡು ರಡ್ಡು ಭಾವಚಿತ್ರದ ಮಧ್ಯೋಡು ಉತ್ಪತ್ತಿ ಬೊತ್ತಾನ ಒಂಜಿ ಲಾಭ ಬೇತೆ ಬೇತೆ ಬೊತ್ತಾವಡು ಉಗ್ಗೆ ಬತ್ತಿರಾಂಡು ದಾಯ ಉಮ್ಮುಲಿ ಬರ್ಫುಡೆ ಕಾವು ಅದು ಭಕ್ತಿ ಜನಕ್ಕುಲ ಭಕ್ತಿ ಅಂಚನಿ ನಾನು ಪುಗರಂದುಲ್ಲ ಇಡೆ ಮುಟ್ಟ ತಾನು ತನುಕ್ಕುಲು ಪಾದ ಬುಳೆಪಾಯರತ್ತ ದಾಯೆಂದು ಅರ್ಥ ಆಯ್ತು ದಾದಂದು ಎಂಕ್ ನಿನ್ನ ಅರಮನೆ ಕೊಂಜಿ ಬರೋಡುಂದಾಂಡು ಬತ್ತೆ ಪಿರಬೋಪೆ ದಾದ ಪಂಡ್ರೆಜ್ಜೆ ದಾದ ಕೇಂದ್ರೆಜ್ಜೆ ಜಾಲೆಜ್ಜಿ ಒಣಸುಂಡ ಉಂಡು ಪಲಾರ ಉಂಡ ಉಂಡು ಅವೇ ನಾನು ಸ್ವೀಕಾರ ಮಲ್ಪೆ ಈ ಸ್ವರ ಕೋಡೆಗೆ ಅಂದಿಪ್ಪ ಕೋಡೆಗೆ ಕೋಡೆ ಬೈದಾರ ಕೋಡೆ ನಿನ್ನ ಲೆಕ್ಕನೆ ಒಂಜಿ ಜನ ಅವಳಿತ್ತು ಯಾನತ್ತವು ಅಂಡಿ ಯಾನತ್ತವು ಯಾನತ್ತ ಅತ್ತ ಒರಿಯ ಲೆಕ್ಕ 7 ಜನ ಒಪ್ಪೇರು ಅಂದೇ ಕಡಪುಂಡ್ರೆ ಬಲ್ಲಿ ಅಂಚಲ ಅದಕ್ಕೂ ಸ್ವಾಮೀಜಿಯಾನು ಅಂಡ ಸ್ವರ ತುಂಗಭದ್ರ ನರ್ಮದಾನಂದ ಸ್ವಾಮಿ ಸ್ವಾಮಿ ತನುಕುಲು ಒಂಚೂರು ಲಕ್ಕ ಒಂಚೂರು ಅಂಚ ಈ ಖಂಡಿಗೆ ಮಾತ್ರ ಬರ್ತೀನಿ ಈಗಿನ ಅಂಚ ಮೂರ ಒಟ್ಟಾರೆ ಹೋಗ್ತೀನಿ ತನುಕುಲ ಪುದರಿಂಚ ಬಂಡಾರೆ ಶ್ರೀ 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 ತುಂಗಭದ್ರ ನರ್ಮದಾನಂದ ಸ್ವಾಮಿ ಎಕ್ಕಡ ಶ್ರೀ ಶ್ರೀ ಅವಿತ್ಯ ಸೇರಿ ಸುಮಾರು ಕೊಡ್ತಾನೆ ನಿಂದು ದಂಡ ಸ್ವಾಮಿಲಾಗಲೇ ಎಂಗ್ಲೆಗ್ ಬೋರ್ಡು ಕೈ ಬಸ್ಕಿನಾಗ ದಿವರೆಕ್ಕಿ ದಿಯರೆಕ್ಕಿ ಇತ್ತು ಈ ಪಂಡಾಗ ಮಾತ್ರ ದಿತ್ತು ತುಕತ್ತಾರೆ ಮುಂಡಾಸುವರ ಗಿರಿ ಅವು ದೆಪ್ಪರೆಕ್ಕಿ ಯಾರು ಪಂಡೆ ದ್ವರ ದೆಪ್ಪು ಪಂಡ ಅಲ್ ಪಂಡ ಗಂಟ ವಿಚಾವ್ಯ ಏನ್ ತೀರ್ನ ಈ ಸುಂದರ ತಂಬೆ ಗಂಟ ವಿಚಾವ್ ಅವು ಪೂರ ದೆತ್ತಂಡ ಮಾತ್ರ ಎತ್ತು ಭಾಡ್ದಯ ನಿನ್ನ ಕಾರಣದ ಕಾಯತ್ತ ಮಾರಯ ಏರ್ ಬನ್ನಿ ದೆಕ್ಕರೆ ಏರ್ ಬನ್ನಿ ನಿನ್ನ ಸನ್ಯಾಸಿ ವೇಷಕ್ಕೆ ಗೊತ್ತೇ ಆಗಿ ಮಾರಯ ಸುಂದರನ ಸನ್ಯಾಸಿ ಮಾತ್ರ ಯಾರದ್ದು ಮಾಡುತ್ತ ಓ ಮಾರಾಯ ಎಂಕೆ ನಿನ್ನ ಗುರ್ತತಿಕ್ಕಿಗಿ ಈ ಜಾಗೆಗೆ ಜನಾವಿಯಾಯಿ ಈ ಎಂಚಿನ ವೇಸಲ ಕಟ್ಟೋ ಮಗ ಎಂಚಿನ ಏಸಲ ಅಂತ ಪಂಡ ಮಾತಾ ಕಾರ್ಯಕ್ರಮಕ್ಕೆ ಪೋನಾಗ ಧೈರ್ಯಕ್ಕೆ ಪೋಲಿ ಯಜಮಾನ್ರೆ ಬೇರ್ನೆಟ್ ಒಂದು ಎಚ್ಚರ ಮಕ್ಕೆ ಮಾತು ನೋಡಿ ಯಾರೇ ನೀನು ಕಡಪುಡ್ದಿರೋದು ಅದಕ್ಕೆ ಪೋಲೋಲ್ ಎಂಚಿನ ಮಾತಾ ಆಪುಂಡು ಇದ್ರ ಬಗ್ಗೆ ಅಂತ ತೆರಿಯರ ದಾದ ತೆರಿಯಾ ಜವಾಬ್ದಾರಿ ಹಿಂಗ ಬರ್ದಿತ್ತಾರೆ ಊರುಡ್ದು ಊರು ಹೋಗೋಡು ಓಲೋ ಎನ್ನ ಬಗ್ಗೆ ಎಂಚಿನ ಮಾತ ಪನ್ಪೇರಿಂದ ಕರಿಯೋಡು ಬಾರಿ ಬೇಗ ಭಕ್ತಿ ಎಂಕ ಮನೋಡು ನಿಷ್ಠಾವಂತೆ ನೀರಿಯ ನನ್ನ ನಂಬುದ ಇದು ಸಾಧಾರಣ ಒಂಜಿ ವಾರ ನಿನ್ನ ವರದಿಯೇ ಆತ್ತು ದೂರ ಹೋತೆ ಅಂದ ಹೋಗ ಈ ಊರುಡು ಬಿಡಿ ಈ ಊರುಡು ಪುರ ಹಿರಿಯನ್ ಏರ್ಲ ದೂರ ಒಂದಿಚ್ಚೇರು ಮಾತೆರ್ಲ ಮುಖಾನೆ ಅಪ್ಪ ವಾವೂರುಡು ದೂರ ಏರು ಎಲ್ಲ ಊರು ಹೋನಾಗ ಒಂಜಿ ಊರದ ಕತೆ ಬಾಕಿದ ಊರ ತೊಂದರೆ ಒಂಜಿ ಊರು ಒಂಚೂರು ಆಕ್ಷೇಪದ ವಿಷಯ ಲಪ್ಪಣ ಅಂದಾಜು ಉಂಡ ಊರುಡಿಯಾವೋ ಅವು ಹಿರೇಗ ಗೊತ್ತಿತ್ತನೇ ಊರು ಪಂಡ ಈರ್ನ ಮೆಟ್ಟಿನ ಕೊರ್ನಿ ತಂಗಾಡಿನಿ ಅವು ಶೇಷಪುರಕ್ಕೆ ಪೋಯಾನಿ ಕುಂದವರ್ಮೇನ ಬಾವೆ ಗೊತ್ತುಂಡು ಗುಣವತಿ ಎನ್ನ ತಂಗಡಿ ಗೊತ್ತುಂಡು ಅಲ್ಪದಾನ
ತಿರುಕದು ಆ ಊರುದ ತೂ ಕೈತಾಲ್ ಬೋದಿಂಚ ತೂಪೇನೆ ಜನ ಪೋಂದುಲ್ಲೇರಿ ಇಲ್ಲಡೆ ಅರಮನೆಕ್ಕು ಜನ ಪೋಂದುಲ್ಲೇರಿ ತಿಂಜ ಜನ ಪೋಂದುಲ್ಲೇರಿ ತೂಣಗ ಎಂಚೋಳ್ಳೇರಿಯಾ ತೂಣಗ ದೂರೋಡ್ದು ತೂಣಗ ಪಿಜಿಂದ ಸಾಲ್ ಪೋಪುಜ ಅಂಚ ಪೋಂದಿತ್ತನೆ ಜನ ಬುಕ್ಕ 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 ಕೈತಾಲ್ ಬೋದು ತೂಪೆ ದನಿಕುಲೆ ಅವು ಪಿಜಿನೆ ಇಲ್ಲ ಅರಮನೆ ಉಂಟಂತೆ ಅರಮನೆದ ಕೈ ತಲ್ಕೊಂಡಾಗ ದೊಡ್ಡ ಗೌಜಿ ಗಮ್ಮತ್ತು ಬಹುಶಃ ನಮ್ಮ ಪಕ್ಷದ ಅಲ್ಪದಾದನ ಆವಂದನ ಆವೊಂದು ತೋಜು ಅಂಚಾದ ತೆಲುಪುನ ಅದು ಸಂಗತಿ ಗೊತ್ತುಂಡ ಏನ ಭಾವ ಜೋಕ್ಲಿಚ್ಚಿ ಒಂದನ್ನ ತಂಗಡಿ ಬೆತ್ತಿಜಲ ಇನಿ ಅಂತನ ಎಲ್ಲ ಶೇಷಪುರದ ಅಧಿಕಾರ ನಮ್ಮ ಕೈಗೆ ಅವಿರ ಉದ್ದೇಶ ಅಂದ ಇಂಚೆನೆ ಎಣ್ಣಿದಿತ್ತೆ ಅಂಚಿನದಲ್ಲ ವಿಶೇಷತೆ ಮೂಲ ಉಪ್ಪ ಅಂದದ್ದು ಅಂಡ ಈರು ಎಣ್ಣಿನ ವಿಷಯನೇ ಹತ್ತು ಈರು ಎಣ್ಣೆ ಅಂದನ ವಿಷಯ ಇಂಚಿನ ಯಾವ ಬೇತದಲ್ಲ ತೀರ್ನ ಮೆಗ್ಗಿ ಪೆದ್ದಿದೆ ಬೆತ್ತಲು ಪೆದ್ದಿದೇರಿ ಗುಣವತಿ ಪೆದ್ದಿದೇರಿ ಬಂಗೆ ಗೊಡ್ಡು ಹಾಲು ಅಲವಡೆ ಬೆತ್ತು ಅವು ಪಣೋದಿತ್ತಿನ ಅಂದು ಇನ್ನಿತ್ತ ದಿನ ತಾನೇ ಅಲ್ಪದ ಪ್ರಕಾರ ನಾನು ಜಾತನೆ ಬೆತ್ತಲು ಬೆತ್ತೇರಿ ನಾನಾ ಪೊಣ್ಣ ಅಂದಲ ನಮ್ಮಲ ತೋಡ್ಕ ಯೋಚನೆ ಮಲ್ತ ನೋಡ್ಕ ಬಾಲೆ ಆಣೆ ಆಣೆ ಇನ್ನಿತ್ತ ದಿನೊಟ್ಟು ಜನ ಸೇರ್ತೀನಿ ಬೇತದ ಅದಕ್ಲತ್ತೆ ಬಾಲದ ಪುತ್ರೋತ್ಸವ ಬಾಲ
ಯಾನು ನನ್ನ ತಂಗಡಿ ಬೆದಿಯಲ್ಲ ಎಲ್ಲದಾನಿ ಇರಾಗ ಕಾಲೆತ್ತಿತ್ತುಲೆ ಯಾರು ಏನು ಬೇಕದಿದ್ದಲ್ಲ ಹಾ ಅವು ಎಲ್ಲ ಕೈಗೆ ತಿಕ್ಕಂದಲ ಕಾಕ್ಲಿಗೆ ಸಂತಾನೋತ್ಪತ್ತಿ ಆಡು ನಾನು ಬಲ ಅಂಟಾಡ ಅಂದೆ ತೊಟ್ಟಿಲು ಮಾಡೋ ಶುಭ ಸಂದರ್ಭ ಹಾ ಪುತ್ರೋತ್ಸಾಹದ ಈ ಹಾ ಪ್ರಪಸದ ಪುತ್ತುಡು ಹಾ ಗೊತ್ತಾ ಮಾಡಿ ದಾಳಿ ಮಲ್ಪಡು ಹಾ ಆ ಪಾಲಿನ ಸಮೇತ ಅವರ ಸೇಸಾದು ಶೇಷಪುರದ ಅಧಿಕಾರವನ್ನು ಸ್ವೀಕಾರ ಮಲ್ಪಡಪ್ಪ ಅವ ದುಂಬಪಿರ ತೀರಬಲ್ಲಿ ಲಡೈಗೆ ಗೋಡೈತರಿದ್ದರೆ ದಂಡದ ಜರಪಲೆ ತಯಾರು ಮಲ್ಪ
ಕೈಯೊಡು ಕರವಡು ಯಾಂದಾದಪ್ಪ ಕರ್ಪಿಂಡು ತಪ್ಪು ಬೇತದ ಒಂಜಿ ಒಂಜೇ ಒಂಜಿ ತಪ್ಪು ಓ ತಾಯಿ ಬಾಲೆ ಮಾಡ್ತೀನಿ ದಾಯ ಭಾಗ ಬಂದಿದೆ. ಪ್ರಶ್ನೆ ದಾಯಗೆ ಎನ್ನ ಮಾಡುದು ಗೊತ್ತ ಮರ ಈತು ವರ್ಷ ಇದ್ದ ಬಾಲೆ ಇದ್ದಾಯ್ನ ನಾನು ದೇವರು ಕೊರ್ನಿ ಅಂದ ಕಂಸೆ ವಸುದೇವಾಗ ಶಿಕ್ಷೆ ಕೊರ್ನಿ ದಾಯೆ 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 ಜೋಕ್ಲು ಬೆತ್ತಿಯದು ಅಂದ ಐಕ್ಯ ಮಾಡೋದೇ ಶಿಕ್ಷೆ ದಾಯೆ ಬಂಡ ಯಾನು ಕೊರ್ಪುರಂಚಿನ ಕಠಿಣ ಕಾರಾಗೃಹದ ಶಿಕ್ಷೆಯನ್ನು ಅನುಭವಿಸಾದು ಕುಂದವರ್ಮ ಈ ಕುಂಡು ಸೈಯೋಡು ಈ ಬಾವೆ ನಿನ್ನ ಬಾವೆ ನೀನು ಕತೆ ಮಾತ ದಾಯ ಭಾವ ಆ ಕಾಲಕ್ಕುಂಟಾದ್ರೆ ಈ ಕಾಲಕ್ಕುಂಟ ಎರಡು ಕಾಲಕ್ಕುಂಟಾದ್ರೆ ನಡೆಯಲಿಕ್ಕುಂಟೆ ನಿನ್ನ ರಡ್ಡು ಕಾಲ ಕುಂಟು ಮಲ್ಪೆ ನೀನು ನಡಿಲಿಕ್ಕುಂಟೆ ಪಡ್ಪೆ ನೀನೋಡು ನೀನೋಡು
मेरे ಗೊಂತೆ ಪಣವದ ಮೀನಿದಲ್ಲ ಆಸೆ ಮೀನಿ ತೋಜಾಂಡ ಮೇರೆ ಖಂಡಿತವಾದಲ್ಲ ಮೇರೆ ಇಂಚಿರ ತಾಂಟಾವೆ ಒಂದು ಬೋಲೆ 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 ಆಗಿ ಇದಕ್ಕದಲ್ಲ ಕೊರಂಡ ಇತ್ತೆ ಅವ ಬೋಟ ಹುಲ್ಲೆ ಬರ್ಬಿಟ್ಟ ಇಲ್ಲ ಬಲೆ ಅಯ್ಯೋ ದೇವರೇ ಇದರ ಪಾತಿರ್ನ ತಿರೆ ಕೊರ್ದೇ ಸುತ್ತಯ ಹೌದಾ ಇದೆ ಪುನು ಪೂರ ಮನಸ್ಸಲ್ಲ ಜಾನ ಗೊಂಜೆ ಕೊರಿಯ ಅವು ಬರಿಯರಿಗೆ ಇಂದೆ ಒಂದು ಎಂಕತ್ತು ಒಂದು ಇರೆಗ್ ಕಾಲಿಯ ಎನ್ನ ಕೆಕ್ಕಿಲ ಖಾಲಿ ಅಂಡಲ ಮಲ್ಲೇಜಿ ಏನನ್ನು ಈ ಕರೆ ಇರ್ದ ಆ ಕರೆ ಕೊಂಚ ದಾಂಡವನ ಅಂಚಿನ ಕೆಲಸ ಇರಿರ್ದ ಅವಳು ಒಂದು ದುನ್ನ ಇತ್ತರೇಟೆ ಅದು ಮಾಡ್ತೀನಿ ಎಂಜಿನತ್ತ ಅವು ಎಂಜಿನತ್ತಲಕ ತೋಜುಂಡಿರಿ ಅವು ಬಂಗಾರದೈ ಮೇಗಡೆ ಬತ್ತಾದಿನತ್ತವು ಅಲ್ಲ ಇದು ಅಂಚಪುರ ತೋಜ ಅವಳು ಚಿಂತ ಮಾತ್ರ ತೋಜು ಬಂಗಾರ ಆದಿಪಾರ್ಲೆ ಯಾವ ಅಂದ ಇನ್ನೇನು ನನಗೆ ಬಂಗಾರ ಮಾಡಿನ ಕೊಂಚ ಲೆಕ್ಕ ಉಳ್ಳ ಅರ್ಥ ಆಗುತ್ತೆ ಮುಂದುಂಡತ್ತ ಖಂಡಿತವಾದಲ ಏನು ನಿನ್ನನ್ನು ಕೊಡುವ ಈ ವಾಡಲ ಪ್ರಾಣಿಗೆ ಈ ಬಲಿಯಾಪ ಮಗ ಐಕ್ ಬೋಡಾದ ಎರಡೆತ್ತಿನ ಚಿತ್ರ ಪತ್ತಿ ಬಂಗಾರನ ಒಟ್ಟಿಗೆ ಮಲ್ಲಾಯದಲ ಈ ಪಾಪಿನ ಅಪ್ಪನ ಮೋನಿನ ತುಮರ ಮರಣ ಮಗ ಎನ್ನ ಕೈತಲು ಮರಣ ನಿನ್ನನ್ನು ಬಿಡ್ತು ಕೋಪೆ ಮಗ ಯಾದ ನಿನ್ನನ್ನು
ಸರ ಸ್ವಲ್ಪಪ್ಪ ಮುಲ್ಪಾಯಿ ಬಾಲ ಕಿರಿ ಕಟ್ಟದು ಮುಳ್ತೊಂದುಂಡು ಬಾಲ್ಯದ ಕೈ ಸ್ವಲ್ಪ ಬಂಗಾರಲ್ಲುಂಡು ಕೂಡ ಒಂದು ಏರಪ್ಪ ಅವೇ ಪಂಜು ಬಾಲೆಯನ್ನು ಬುಡ್ದುಕೊಂಡ ಏನೇ ಗೊತ್ತುಂಡು ಅಂಡ ಒಂದು ಬಾಲೆಯನ್ನು ಇದ್ದದ ಎಂತಿನಪ್ಪ ಅಣ್ಣ ಎಲ್ಲ ಉಳ್ಳಾರಪ್ಪ ಓಪೆ ಪಕ್ಕಡೆ ದೊಡ್ಡದ ಭಾಷೆ ಆಚೆ ಓಡಾತೆ ಬೇರೆ ಸೊರಗೇರಿ ಎಂಜಿನ ಮಲ್ಗುನು ಇಲ್ಲಲ್ಲ ತಂದು ಬಾಯಿ ಬಂಡ ಇಲ್ಲಲ್ಲ ಇತ್ತಿನೇ ಹೆಚ್ಚಿಗೆ ಆಗ್ತದೆ ಕೂಡ ಬಂಗಾರಲ್ಲ ಉಂಟು ಬಂಗಾರ ನಂಗೆ ಬೋಡ ಕೊಟ್ಟಪ್ಪ ಏರ್ ನಂಗೆ ಏರೇ ಗೊತ್ತುಂಟು ನಮ್ಮ ನಂಗೆ ಕೊಕ್ಕರೇನೋ ನಂಗೆ ಕತ್ತು ಆ ನಮ್ಮನೆ ತೆರೆಯೋದು ಮತ್ತೆ ಬಾಲೇನು ಸಂಗತಿ ಮಾಡ್ತಾರೆ ಮಾಯ್ಪಾಡಿದಾರ ಸುಮ್ಮನೆ ಆರ್ನಡೆಯಲ್ಲಿ ತಂದು ಹೋಗಿ ಎಂಚಿನ ಇರ್ತನಲ್ಲ ಆರ್ನಡೆ ಕೇಳಿದ ಈ ಬಂಗಾರ ಮತ್ತೆ ಇಲ್ಲ ಪುರ ಅರೆಗೆ ಸೇರ್ತಿನ ಅರೆ ಮುಡಿಪಟ್ಟಿ ಬಲೆ ಜೋಜ ಬಂಗಾರೋ ಬಲೆ ಬಲೆ ಜೋಜೋ
ಐತೊಟ್ಟಿಗೆ ನಿಕ್ಕು ಉಂದೇನು ಸಾಂಖ್ಯ ಗುಡ ಒಳ್ಳೆ ಅದನ್ನ ಒಂಜಿ ಬೇಲ ಮಲ್ಪ ಉಂದೇನು ಸಾಂಖ್ಯ ನಿನ್ನರ್ದಾವ ಉಂಡಪ್ಪ ಎಂಕ ಮತ್ತ ಅವು ಅತ್ತ ಎಂಕ ಈತಿನಟ್ಟ ಸಂತಾನ ಬರ್ಬಡವು ಇಚ್ಚಿ ಅಂಚಂದು ಇನಿತು ನೋಡಿ ಈ ಬಾಲ ಎನ್ನಡೆಗೆ ಬಂದು ಎತ್ತಿನ ಬಂದ ಅನ್ನೊಂದು ದೇವರನ ಅನುಗ್ರಹ பண்ணிಕೊಳ್ಳ ಅತ್ತ ಐಕು ಬೋಡಾದು ಈ ಬಾಲೆನೆ ಈ ಅತ್ತೆ ಇಡೆ ಮುಟ್ಟ ಕಣತು ಕೊರಿಯತ್ತ ಕಣ ತುಂಬಗ ಯಾನ ಬಂಗಾರ ಬಟ್ಟೆ ಎಲ್ಲ ತುಂಬಾ ಐಕೆ ಉಂಟು ದಾಲ ಬಾಜು ಬಾಲೆ ಮಲ್ಲಾದಿ ಬೇಜೇರೆ ಶುರು ಮಾಡ್ತಿನೆಟ್ಟದಾಲ ಖರ್ಚಿಗೆ ಬೇತೆ ಕೊಡ್ಚಿ ಆತುಂಟು ಬಂಗಾರ ಖರ್ಚಿಗೆ ಎಂಗ್ಲೆಗೂ ಬೋಡು ಅವು ನಾನು ಫಂಡಿನಿ ಅತ್ತ ಇತ್ತೆ ಬಾಲೆನು ಕೊರ್ನಾಯಿ ನಿಕ್ಕು ಎಡ್ಡೆ ರೀತಿಯ ವ್ಯವಸ್ಥೆನೇ ಯಾನ್ ಬಂತು ಒಡವಚ್ಚಿನ ಬೇಲೆ ಮಾತ್ರ ಜತ್ತು ಮಾಡಾಡಿ ಅವತ್ತು ಅವು ಎಂಕೆ ಅವು ನಿಕ್ಕಿ ಅಂಡ ಕುಂದಿನರಿಗೆ ಬರ್ಪಿನಂಚಿನ ವ್ಯವಸ್ಥೆನೇ ಯಾನ್ ಬಂತು ಅವ ಬಾರಿ ಬರ್ಲುದ ಬಾಲೆ ಮೋನದ ಲಕ್ಷಣ ತುನಗನೆ ಗೊತ್ತಾಗ್ಬಿಡು ಬಾರಿ ಎಡ್ಡೆ ಸಂಸ್ಕಾರ ಅಂತೆರೆಗೆ ಪುಟ್ಟಿನಂಚಿನ ಬಾಲೆ ಬರ್ಬಿಡು ಸ್ಪಷ್ಟವಾದ ಗೊತ್ತಾವನು ಸರಿ ಅದ ಮಲ್ಪುಗ ಬಾಲೆ ಇದೇನಿತ್ತೆ ಎನ್ನ ಒಡೆದಿರ ಬಂಡು ಭಾರಿ ಸಂತೋಷ ದಯ ಬಂದ ಅಂಡ ಅಲೆಗೆ ಈತಿನೆಟ್ಟ ಸಂತಾನ ಭಾಗ್ಯ ಬಂದ್ಬಿಡವಿಚ್ಚು ಏರೇನ ಬಾಕಿದಕ್ಕಲ ಜೋಕಲನ್ನು ದೂರಾಗ ಆಲು ಆಶೆ ಬಂದೋಗಿತ್ತಿನ ಎಂಕಲ ಒಂಜಿ ಬಾಲೆ ಬೋಡು ಅಪಗಂಡ ಇನಿತ ದಿನಟ್ಟು ದೇವರನ ಅನುಗ್ರಹ ಈ ಬಾಲ್ಯ ದಿಕ್ಕದಿನ ಬಂದ ಅಂಡ ಇಂದೆ ಅಲೆಗೆ ತೋಜವುಡಾಯಿನವೇ ಸರಿ ಅದ್ದಯ ಪದ್ಮಾವತಿ ಲಕ್ಕೊಲ್ನ ದಾದಸ್ವಾಮಿ ಲೆಪ್ಪೆರೆ ಬಲವಾಯಿನಂಚಿನ ಕಾರಣ ಯಾನಿತ್ತೆ ಪನ್ಪನಂಚಿನ ವಿಷಯ ಕೇಳಿಂದ ನಿನ್ನ ಮನಸ್ಸಿಗೆ ಭಾರಿ ಸಂತೋಷ ಅತ್ತ ಕಾರಣವೇನಿದಲ್ಲ ಹೈಟು ತುಲಗೆ ಹೊರಲ ಕಂಟದ ಬಾಲೆ ಏನೇನು ಬಾಲೆ ಕಾಲಿ ನಿಕ್ಕು ತೊಜಿಪಾಯರ ಕಣತಿನಂಚಿನ ಬಾಲೆ ಒಂದು ಹತ್ತು ನನ್ನ ತುಂಬಗೆ ಈ ಬಾಲೆಗೆ ಅಪ್ಪೆ ಈಯೇ ಅದನು ಅಮ್ಮನಿ ಅಯ್ಯೋ ಅದೇ ವರ್ಷ ಬಾಲೆಜ್ಜಿ ಬಂದು ಕೊರಗಿನ ಮಗಿತ್ತು ಇದು ನಮ್ಮ ಬಾಲೆ ಅಯ್ಯೋ ಎನ್ನದೇ ಬಾಲೆ ಬಂದಿರಗೆ ಅಂತ ನಮ್ಮ ಮೋಕ್ಯದ ಬಾಲೆ ಅಂಚಂದು ಬಾಲೆ ಮಲ್ಲಾಯನ ತೋಕ ಬಾಲೆಂದೆಲೆ ಪೆರಬುಡ ಕುದರಂಗಿ ಬೋಡತ್ತ ನಮ್ಮ ಕುಲನು ಬೆಳಗಾಯರ ಬತ್ತಿನಂಚಿನ ಈ ಬಾಲೆನ್ನು ತೂನಗ ಅವೇ ಬುದರದಿ ಓಡುತ್ತ ನಮ್ಮ ಕುಲ ಬೆಳಗೊಡತ್ತ ಐಕು ಬೋಡಾದು ಈ ಬಾಲೆಗೆ ಕುಲಶೇಖರ ನನ್ನದು ಬಗ್ಗೆ ಎಡ್ಡೆ ರೀತಿ ಈ ಬಾಲೆ ನೀತ ನಿನ್ನ ಓವು ಎಡ್ಡೆ ರೀತಿಯ ಗುಣ ಬನ್ಪಿನ ಉಂಟು ಆ ಬಾಲೆಗಳ ಅಂಚಿನ ಗುಣ ಅತ್ತ ಬಾಲೆದ ಪೊರ್ಲ ತೆಲಿಕೆಯನ್ನು ತಗೊಂಡು ದುಂಬಗದಾದ
ಕನಸಿನೊಳಗ ಮಂಜುನಾಥನು ಅಣುಗನಿಗೆ ಕಾಣುತ್ತಲಾದಿನದಿ ಬಾಲೆ ಕುಲಶೇಖರ ಕೆಬಿ ಕುಳಿದುಕೇನ್ಲ ಕಣ್ಣು ಬುಲಾದ ತೂಲ ಒಳ್ಳೆ ಗುಡ್ಡದುಲ್ಲಾಯ ಪರಮೇಶ್ವರಿ ಪನ್ಪುರ ಪಾತ್ರನ ಕೇರ್ಲ ಮಗ ಕೇರ್ಲ ಮಾಯಿ ಪಾಡದಾರಸೆ ನಿನ್ನ ಅಮ್ಮೆ ಅತ್ತ ಮಗ ನಿನ್ನ ಅಮ್ಮೇರೆ ನಾಯಿ ಕರ್ಪೀಳ್ದದೀತಿ ನಿನ್ನ ಅಪ್ಪೆ ಕೆಮ್ಮನೆ ಗುಡ್ ಕಾಡಿಡಿ ತಪಸ್ಸು ಬಂತೊಂದುಲ್ಲಲಿ ಅಮ್ಮೇರೆ ನಮ್ಮ ಕರ್ಪೀಳ್ದ ಬುರ್ಪಾಲ ಅಪ್ಪನೊಡಿಗೆ ಸೇರ್ಪಾಲ ಸುಖದ ಸಾಧಿನ ತೋಪಾಲ ನಿಕ್ಕಿ ಎಡ್ಡಾವಡು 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 ಉದಯವಾಗಲಿಗೆ ತರಳ ಹದನವನು ಎನ್ನುತ್ತ ಬದಲು ನೆನೆದ ಅಯ್ಯ ಮಂಜುನಾಥ ಸ್ವಾಮಿ ನೆನೆತದ್ದು ಜೆತ್ತೆ ಕಣಕಟ್ಟಡಿ ನಿನ್ನ ಜನ್ಮ ಕೊಂಚ ಅಮ್ಮೆ ಕಟ್ಪಿಡುಳ್ಳೇರಿ ಅಪ್ಪೆ ಕಾಡು ತಪಸ್ಸು ಬಂತು ಆಯ್ನಾಥ ಬೇಗ ಕಟ್ಪಿಳಿದ ಬಿಟ್ಬಾರ ಅಪ್ಪೆ ಊರುಗಳ ತಂದು ಈ ಮಲ್ಪೊಡ ಬೇರೆ ದಿಂಗ ಉಂಡು ಮಗ ಪಂಡಿದೆ ಪರಮೇಶ್ವರ ದೇವರೇ ಪಂಡೆ ಅಂತ ಐದು ತೆರಿ ನೆಡ್ಬೇಕ ಯಾನು ಮಗ್ಯಾದ ಮಲ್ಪೊಡೆಯ ಕರ್ತವ್ಯ ಇರ್ತಾವು ಉದ್ದೇಶ ಎನ್ನತ್ತೆ ನಿನ್ನ ಭಿನ್ನ ನಡೆದು ಬರ್ತೀರಿ
ತಪಸ್ಸು ಮಂತ್ರ ಈ ಜಾಗಿ ಏತು ಪವಿತ್ರವಾದ ಏತು ಇದಕ್ಕೆ ಸುಖ ಬರುತ್ತುಂಡಕ್ಕೆ ಆಯ್ತಾ ಹಿಂದೆ ನಿನ್ನನ್ನು ತೆತ್ತಿರಿ ನಿನ್ನ ತೇರು ಕೊಟ್ಟು ಸಾಂಕಿನ ಬಾಲೆಯಲ್ಲಿ ನಿನ್ನ ಮನಸ್ಸು ಪದನುಂಡು ಅಪ್ಪೆ ಕಣ್ಣು ಬುಲಾರೇಟ ನಾನು ಮೂಲೆ ಉಂಟೊಂದೇ ಕೊಡು ಆರೇ ಎಲ್ಲ ವಿಚಾರಣೆ ಮಾಡ್ಕೊಡು ಯಾರಮ್ಮ ಹೇಳಿದ ಕುಲಶೇಖರ ಯಾರಮ್ಮ ನೀನು ಯಾರಮ್ಮ ಅಮ್ಮ ಇಂಚಿ ಕಣ್ಣು ಬುಲಾದ ತೂಲೆಪ್ಪೆ ಅಮ್ಮ ಯಾನಕೇನೋಡ ಪ್ರಶ್ನೆ ಈರಿಕೇನು ಹೊಂದಲಾರೆ ಇದು ಪಾತೆರೆ ನಂಗೆ ಪೋಡಿ ಹಾಪಿಡು ಪೋಡಿ ಉಡ್ಚಿ ಪಾತೆರಲೆ ತಪ್ಪೆ ಖಂಡಿತ ಬಾದಲ ಪಾತೆರಲಿ ಭಾರಿ ಮದ ಕಾಡಪ್ಪೆ ಒಂದು ಏರಿಗೆ ಆಬಡಿ ಆನು ಜೋಕ್ಲಿಗೆ ಪರಿಯರೆ ಪೋಡಿಗೆವು ಇಂಚಿತ್ತ ಈ ಕಾಡಿಗೆ ಈರು ಕೊಂಜೋ ಒಟ್ಟಿಯೇ ಬೈತಾರೆ ತಪಸ್ಸನ್ನು ಮಲ್ತೊಂದುಲ್ಲರೆ ತಪಸ್ಸು ದಾಯಿಗೆ ಬೋಡಾದ ಮಲ್ಪುನ ಏರೆಗೆ ಬೋಡಾದ ಮಲ್ಪುನ ಈನ ಪುದಾರ್ದಾನೆ ಒಲ್ಪದಾರು ಈನ ಕಂದನಿನ ಪುದಾರ್ದಾನೆ ಪನೋರೆ ಭಾಗ್ಯವಿಹೀನೆಯ
ಅಂಚಿ ಬಾಲೆ ಈತು ದೂರ ನಡೆದು ಇರಲ ಕೈತಲೆ ಬರ್ತಿಲ್ಲ ಒಂದು ಚೂರು ಅನುಮಾನ ಆಯ್ತು ಇವರಿಗೆ ಅನುಮಾನ ಆತಜಿ ಯಾರು ಕೇಂದ್ರತ್ತೆ ಅಪ್ಪೆ ಈಗ ಕಡೆಯಿಂದ ಪೊರ್ತುಗು ಬಾಲಿನ ಬದುಕಾಯ ತೀರಂದೆ ಬುಡ್ದು ಬರ್ತಲು ಒಲ್ಪ ಅಂದು ಕೇಂದ್ರತ್ತೆ ಅಪ್ಪೆ ಅಂದು ಒಲ್ಪ ಅಂದು ಬಂಡರೆ ನೇತ್ರಾವತಿ ಸುರೇತಲ್ಪ ಕುದರಂಚ ಬಂಡರೆ ಕುಲಶೇಖರ ಅಂದು ಬಂಡೆ ಅಪ್ಪೆ ಆ ಕುಲಶೇಖರನೇ ಈ ನಮಗೆ ಯಾರು ಕುಲಶೇಖರ ಅಮ್ಮ ಬಾಲೆ ಬಾಲೆ ಅಮ್ಮ ಎನ್ನ ಬಾಲಿನ ಮೋನೆ ನಾನು ಏನ್ ಪತ್ರ ಉಪಯೋಗ ಪಡೆದ ಕಾತೊಂದಿದ್ದೆ ನಾನು ಹೆಂಗ ದೂಪನ ಭಾಗ್ಯ ಉಂಡ ಇಂಜಾಂದು ಪಡೆದು ಯಾನು ಎನ್ನೊಂದಿದ್ದೆ ನಾನು ಈ ಲೋಕನು ಬಿಡುದು ಬಾ ಲೋಕನು ಸೇರುಡುದು ಎನ್ನ ಬಾಲಿನ ಮೋನೆಯನ್ನು ತುಯ್ಯತ್ತ ಬಾಲಯ್ಯನು ಅಪ್ಪೆ ಈ ರೇಪಣ್ಯ ಪಾತಿರ ಉಂಡು ಆ ದೇವಿಯ ಜ್ಞಾನೋಡು ಈ ನನ್ನ ಪೆದ್ದೆಯನ್ನು ಪಂಡರತ್ತೆ ಅಪಗನೆ ಗೊತ್ತಾಡಿ ದೇವರಿ ಇಡ ಮುಟ್ಟಲೆ ತಂದು ಬರ್ತೇನೆ ಒಂದು ಆ ಮಂಜುನಾಥ ದೇವರ ಇಟ್ಟಾಂಡಲ ಕಣ್ಣು ಬಿಡಿಯಿರುತ್ತ ಖಂಡಿತ ನನ್ನ ದುಂಬುಗೆ ಎಡ್ಡಾಪುಡು ಯಾನುಲ್ಲೆ ಆತ ಬೇಗ ಎಂದು ಜನ್ಮ ಕೊಟ್ಟ ಅಪ್ಪಾಜಿನ ಬಿಡ್ಕೋಡಾಡ್ತೀನಿ ಆ ಅಂಡ ಸಾಂಕನದ ಅಮ್ಮೆರೆನೆ ಮದದ್ದು ಪಾರೆ ಬಲ್ಯ ಅತ್ತೆ ಇಲ್ಲ ಬರ್ಪರಾಡೆ ಮುಟ್ಟ ಬರ್ಪೆ ಎರಡ ಆಶೀರ್ವಾದನ ಪಡೆ ಒಂದು ಬೋದಿನ ಎತ್ತ ಏಪ ಬರ್ಪ ಅಂದು ಕಾತೊಂದುತ್ತೆ ಹೊಸ ಕ್ರಮ ಹತ್ರ ಬಾಲಂದೆಲ್ಲ ಪುರಾಗ ಅಪ್ಪಾಜಿಂದ ಒಲ್ಪ ಇದ್ದೀರ ಬಾರೊಂದು ಬರದಿತ್ತೀರ ಇನಿ ನಾನೊಂದು ಹೊಸತ್ತು ಇನಿ ಮಾತ್ರ ಜೋಗುಲೊಟ್ಟಿ ಗೋಪಿ ಅಂತಿದ್ದ ಯಾನ್ ಸೀದಾ ಕಾಡಿಗೆ ಪೋಪುನ ಆಸೆ ಆಡಿ ಕಾಡಿಗೆ ಪೋಯಿ ಹೋದಾನ ಒಂದು ಪಂಜು ತಪಸ್ಸನ್ನು ಮತ್ತು ರೀತಿಯಲ್ಲಿ ಆರು ಏರಿ ಇಂಚಿನ ಕೆನ್ನಾಗ ಆರ್ನ ವಿಚಾರನ ಪೂರಾ ಪಂಡೇರಿ ಆರ್ನ ವಿಚಾರ ಮಾತಾಡ್ತಿ ಆರ್ನ ಕಣ್ಣನ ವಿಚಾರದ ಪಂಡೇರಿ ಪಂಡ ಯಾರು ಬೇರೆ ತೇರ್ಲಾಗ್ತಿ ಆ ಪಂಡೇರಿನ ಮಗೆ ಕುಲಶೇಖರಿ ಯಾನ್ ಅಪ್ಪೆ ಜೀವಂತ ಇಪ್ಪುನಾಗ ಈರೇನು ಅಮ್ಮೆಯಿಂದ ಲೆಪ್ಪೊಲಿಯಾ ಸತ್ಯವಂತ ಪಾದರೆ ನಾಯ ಬಂದ ಅಂಡ ಈ ವಿಷಯ ಆರೆರ್ದು ನಿಕ್ಕು ಕೇನೋಡಾಯಿನ ಅವಸ್ತಪ್ಪ ಎನ್ನ ಬಾಯಿದೆ ಈ ಕೇನೋಡಿರ್ತದೆ ಅಂಡ ಇದ್ರೆಟ್ಟ ದಾಯ ಬಂದಿತ್ತು ಅವಕಾಶ ತಿಕ್ಕಿಜಿ ಸಾಂಕನದ ಮಗೆ ಈ ಪನ್ಪನವು ತೆರಿದು ನಿಕ್ಕು ಒಲ್ಲ ಬೇಜರಾಪಣ ಪನ್ಪಂಚಿನ ವಿಷಯವನ್ನು ತೆರಿದು ಸರಿಯ ಈ ದಿನಟ್ಟ ಪನ್ನಮಿನ ಅಂಡ ಇತ್ತೆಗಲ ಯಾನು ಸುಳ್ಳು ಪಣ್ಣಂಡ ಎನ್ನ ತಪ್ಪ ಅಂದಪ್ಪ ಈ ಎನ್ನ ಸಾಂಕನದ ಬಗ್ಗೆ ಪನ್ಪನವು ಸತ್ಯ ಅಂಬಿಗೆ ಒರಿ ಬತ್ತದು ಕೊರ್ನಂಚಿನ ಬಾಲೆ ಐದು ಬೊಕ್ಕ ಎಡ್ಡೆ ರೀತಿಲಿ ಸಾಂಕೊಂದು ಬತ್ತದು ಕುಲಶೇಖರ ಎಂದು ಪುದರ್ದೀದಿ ಸಾಂಕೊಂದು ಬತ್ತಿನಾಯೇ ನಿನ್ನ ಅಪ್ಪೆ ಎಂದು ಪಂಡತ್ತ ಅಪ್ಪೆಲೆ ತಂದು ಬೈದೆ ಅಮ್ಮೆಲೆ ಕರ್ಪಿಲ್ದೆ ದೀತೆರಿ ಎನ್ನ ಮಾಮಾಜಿ ಅರೆಗೆ ಸರಿಯಾದ ಶಿಕ್ಷೆ ಕೊರಿಯಲ ಮಾಡೋದೇ ಅನುಪಿದಾಗಿದೆ ನಿನ್ನ ಜೀವನದ ಆಯ್ನಂಚಿನ ಅನ್ಯಾಯವು ಸರಿಯಾಯಿನಂಚಿನ ಉತ್ತರ ಕೊರಡು ಪನ್ಪನಾದ ಉದ್ದೇಶದ ಒಂದು ಬಿದರ್ದಿನ ಆವಡಪ್ಪ ಈ ಮಾತ್ರ ಪೋಪಿನತ್ತೆ ನಿಕ್ಕ ಸಂಪೂರ್ಣ ಸಹಕಾರ ಎನ್ನಲ ಉಂಟು ನಿನ್ನ ಜೀವನದ ಏರು ಅನ್ಯಾಯ ಮಗ್ದೆನ ಹಾಗೆ ಸರಿಯಾಯಿನಂಚಿನ ಶಿಕ್ಷೆಯನ್ನು ಕೊಡ್ತು ಹೋದು ಬರ್ತೇನೆ ಸರಿಯತ್ತೆ
ದಯಬತ್ತ ಜೀವದಿನ್ನಾಂಡ ಸೈಯರ ಫರಕೆ ಉಂಡ ಎನ್ನ ಕೈಟೆ ಪೋಪುರೇಂದ್ರ ನಿನ್ನ ಹಿರಿಯಾಕಲ ಬಿನಿ ಖಡ ಕೊಡುದಿಲ್ಲ ಕುಲಶೇಖರೆ ವಾ ಕುಲಶೇಖರೆ ಈಗ ದುರ್ಬುದ್ಧಿಡಿ ನಿನಗೆ ಓಲ ನೆನಪಿಪ್ಪಂದೆ ಈಗ ಸಾದಿ ಪೂರ ದುರ್ಬುದ್ಧಿ ಕಣತ್ತ ಆಯ್ತು ನೆನಪು ಪೇರವಲ್ಲಿ ಉಂಡ ದುರ್ಬುದ್ಧಿಲೆಗೆ ಎಪ್ಪಲ ಹೆಚ್ಚು ನೆನಪು ದಯಬಂಡ ಸರಿತಲ ನೆನಪು ಓಡು ಉರುಂಟುದಲ ನೆನಪು ಓಡಪ್ಪ ದಯಬಂಡ ನಮ್ಮ ಮುರುಟು ಫಲ್ತೊಂದು ಓಡಗ ಏರೆಡ್ಡೆ ನಕಲ ಏರ್ ಬಗೆ ತಗಲು ಇಂದು ರಡ್ಲ ನೆನಪು ಓಡಪ್ಪ ಅಂದ ಸರಿ ತಗಲಗೆ ಸರಿ ತಗಲು ಮಾತ್ರ ಯಾರು ಎಂಕ್ ನೆನಪಿಜ್ಜಿಂದ ಪಣ್ಣದು ಇತರ ವಿಷಯ ನಿಕ್ಕ ಗೊತ್ತಿತ್ತರ ಸಂಗತಿ ಹೌದಾದ ನೀವು ಈ ತಂಗಡಿ ಇರ್ತೀರಾ ಇತ್ತದ ಸೈತದ ಕೆಲ ವರ್ಷ ಆಡಲ್ಲ ಈಗ ಪಾಲಿಗೆ ಸೈತಿಪ್ಪು ಅಲ್ಲ ಸೈತಿದ್ದೀರಿ ಉಳ್ಳಲ್ಲ ಅಲ್ಲ ಕಂಡ ನೆನ ಕೊಡ್ಕೊಂಡವರಿಗೆ ನಾನೇ ಕೊಟ್ಟ ಜನ ನಾನೇ ಮಾಡ್ತಾರೆ ಕರ್ಪಿಂಡಿ ಮಾಡಿದೆ ಅಂದ ಅಕ್ಕನ ಹಿರಿಬೇರ್ನ ಮಗೇನೆ ಯಾನು ಸಂಬಂಧ ಸಮ್ಮಲ ಮತ್ತೆ ಈ ಮೊದಲಿನ ಅನರ್ಥ ಆನಿದ ಬಾಲೆ ಕುಂದವರ್ಮನ ಬಾಲೆ ಅಂದೆ ಗುಣವತಿನ ಬಾಲೆ ಅಂದೆ ಶೇಷಪುರದ ಉತ್ತರಾಧಿಕಾರಿ ಅಂದೆ ಕುಲಶೇಖರೆ ಯಾರು ಹುಟ್ಟಿದ ದೊಡ್ಡಿದ ಬಾಲೆನ ಜೊತೆ ಮೈಸರಜ್ಜನ ಅಲ್ಲ ತಲೆ ಕಡಿಮೆ ಬಂದಿದ್ದೆ ನಾಡೋದಿದ್ದರಜ್ಜನ ಒಳ್ಳೆ ಕಾರಣ ದಿಕ್ಕಲ ಕಂಡು ಅದರ ಇತ್ತೆ ಮನಸ್ಸು ಹಗುರ ಆಂಡಿ ಆಗ ನಲ್ಲೊಂದು ಹೊಣೆಗಾರಿಕೆ ಉಂಟು ನಿನ್ನ ಅಮ್ಮೆಗೆ ನೀನು ಕಚ್ಚಿಟ್ಟು ಬಿಡ್ಬಾರ್ದು ಅಪ್ಪೇನು ನೆಟ್ಟು ಮೂಗಿದರೆ ನೀನು ಕಾತದಿದ್ದಾರಲ್ಲ ಅಮ್ಮೇನೆ ನೀ ಏಪ ಕಡಪಿಡಿದು ಬಿಡ್ಬಾ ಒಂದು ಪಡೆದು ಕಾತದಿ ನಮ್ಮ ಒಟ್ಟಿಗೆ ಹೋಯ ಹೋಯತ್ತ ಬಲ ಹೋಯ ಏಪೇರು ಮಲ್ಲಾರು ನಿನ್ನನ್ನು ತೂಪೇನೆ ಅನ್ನು ಕನ ಮಂತ್ರ ಎನ್ನುವಿದ್ದಿ ಅಂದು ಸಂತೋಷ ನನ್ನನ್ನು ಕರ್ಪೇರು ಬುಡ್ಪೇನಿ ಜವನೇರ ನನಗೆ ಗೊತ್ತಾಯ್ತು ಸರಿ ಇವರ ಮೂಲೆಗೆ ಆನಿ ಗೊತ್ತಾಗಲ್ಲ ಪೆದ್ದಪ್ಪ ಈಗ ಮಗೆ ಎತ್ತ ಕುಲಶೇಖರ ಕುಲಶೇಖರೆ ಎನ್ನ ಮಗೆ ಸ್ವಾಮಿ ಈತ ಪೂರ ಅನರ್ಥ ಅವರ ಕಾರಣ ಒಂಜಿ ಜೋಕುಲಿ ಜೀನ್ ಪಂಡದ ನಮ್ಮ ದುಃಖ ಮಲ್ತೊಂದಿತ್ತು ನಕಲು ಆ ಪೊರ್ತುಗಾನಗ ನಮ್ಮ ಒಂಜಿ ಪರಕೆ ಪಂಡದ ಜೋಕುಲು ಪುಟ್ಟುಂಡ ಉಂಟು ದೇವರಿ ಕದ್ರಿ ಮಂಜುನಾಥ ದೇವರಿಗೆ ಆ ಪರಕೆ ನಮ್ಮ ಬೂಟುದನ ಸತ್ಯ ಅಷ್ಟೇ ಐದವರ ಮುಂದಕ್ಕೆ ಮಾತ ದೋಷವೇ ಅಂದು ದೇವರನ್ನ ಪರಕೆ ಬಾಕಿತ್ತು ಘಟವಂತರೇ ಅಲ್ಲಿ ಹೊತ್ತಾರ ಅಲ್ಲಿ ಪರಕೆ ಒಂದು ಉಂಡಕ್ಕೆ ಬಾಕಿ ಅಂಡ ಕೆಲವು ಪಾತೆ ನೀನೇ ಬಾತಿರಿ ಅಂಚಾರ ಅಲ್ಲಿ ಬಲಿ ಹೋಯ್
ಪಂಪೇರು ಭಿಕ್ಷ ಸ್ವೀಕಾರ ಮನ್ಪಡು ಒಂದು ಕೈ ಮುಗಿದು ನಟ್ಟೊಂಡೆ ಶಿವ ದೇಗುಲ ಉಂಡು ಪೂಜೆ ಮಂದಿರ ಉಂಡು ಪನ್ನಾಂದು ಕೆನಗ ಒಡೆಯರು ತರೆ ತಗ್ಗಾಯಿರು ವಸತಿ ಉಂಡು ಧರ್ಮದೇವತೆಗಳ ಗುಡಿ ಉಂಡು ಅಂಡ ಶಿವದೇವೇಂದ್ರ ದೇವಸ್ಥಾನ ಓಲು ಶಿವ ದೇವಸ್ಥಾನ ಇಚ್ಚ ಆ ಊರು ಯಾನು ಅಂತೆ ಭಿಕ್ಷ ಸ್ವೀಕಾರ ಮನ್ಪುಜಿ ಇನಿ ಅನ್ಕೋ ಉಪವಾಸ ಅಂದು ಪಂಡೇರು ನೊಪ್ಪುದಾನ ಮನ್ಪುಣೆ ಅವರ ಕುಣಪುರಕ್ಕೋ ಪುದರು ಬತ್ತಂಡೆ ಏರು ದುಃಖಡಲ್ಲೇರ ಅಕ್ಲೆಗೆ ಏಪನ ಅಭಯ ಕೊರಪಣ ಪುಣ್ಯಕ್ಷೇತ್ರ ಕುಮಾರಯ್ಯನ್ನ ಬೇಲೆ ಯಾವ್ದು ಏನ್ ಏರದು ಪನ್ಪನಂಚಿನ ಸತ್ಯ ಸಂಗತಿ ಇನೀತೇಟ ಏರಿಗ್ಲಾಗುತ್ತೆ ಧರ್ಮ ಸಂಸ್ಥಾಪನೆ ಮಂತ್ರ ಓಡಾದ ಕೈಲಾಸ ಹೊಡೆದು ಗಣಾಧ್ಯಕ್ಷ ಆಯ್ನ ಗಣಮಣಿ ಆಯ್ನ ಯಾನು ಅಣ್ಣಪ್ಪೇನು ಪನ್ಪನ ಪುದರುಡು ಈ ಊರುಡು ಉಲ್ಲೆ ಅರ್ನ ಸೇವೆ ಮಂತೊಂದು ಉಲ್ಲೆ ಧೈರ್ಯದ ಪಾತ್ರ ಪಂಡೆ ರಾತ್ರಿ ಬಲ್ಪಾಪನೆಗೆ ತುಂಬು ಶಿವಲಿಂಗನು ಕರುತ್ತದೆ ಈ ಊರುಡು ಪ್ರತಿಷ್ಠಾಪನೆ ಮನ್ಪುವೆ ಆ ಕಾರ್ಯ ಏನಾರ್ದ ಆಯ್ಜಿನ ಇರ್ನ ಕಾರಣದಿದ್ದ ಪ್ರಾಣತ್ಯಾಗ ಮನ್ಪೆ ಮನಸ್ಸು ಜ್ಞಾನ ಮನಸ್ಸಿಡು ಬೆರಗಡೆಯಲು ಕಡಪೊಡೆದು ಕೊರಿಯದು ಪಾತ್ರ ಕೊರ್ಪುನೆ ಸುಲಭ ಅಂಚನೆ ನಡತೊನ್ನೆ ಕಷ್ಟಾನ ಪನ್ಪುನಂಚಿನ ಸತ್ಯ ಇತ್ತೆಂಕನುಭೋಗವತ್ತನು ಪವಿತ್ರವಾಯಿನ ಶಿವಲಿಂಗ ಹೋಲುತ್ತಿತ್ತು ಈ ಲೋಕದ ಹೋಲಿಪ್ಪು ಇಂಚನೇ ನಡ್ತೊಂದು ಭಾರಿ ದೂರ ಬತ್ತೆ ಇತ್ತೆನ್ ಕೊಂಚ ಯೋಚನೆ ಆಗ್ತದೆ ತುಳುನಾಡು ಭಾರಿ ಪುದರ್ಪೋಯಿನ ಒಂದು ಕ್ಷೇತ್ರ ಉಂಡು ಅವೇ ಕದಳಿ ಕ್ಷೇತ್ರ ಕದಿರ ಕ್ಷೇತ್ರ ಅಂದಲ ಪನ್ಪೇರಿಗೆ ಅವಳು ಸ್ವಾಮಿ ನೆಲೆಯಾಗ್ತಿರು ನನ್ನ ವರ್ತಮಾನ ಆಡೆಗೆ ಹೋದು ಆ ಶಿವಲಿಂಗನ ತಂದು ಬರ್ಪನ ಸರಿಯಿಂದ ಎನ್ನ ಮನಸ್ಸಿಗೆ ತೋಜುಂಡು ಹೊರತು ಕಳೆ ಮುಚ್ಚಿ
ದೇವಸ್ಥಾನದ ಕ್ಷೇತ್ರ ಪಾಲಕಿ ಧರ್ಮಪಾಲಕಲ ಅಂದ್ರು ಹೋರ್ದ ಕೈ ಮುಗಿಯೋಣ ಕರೆತಗ್ಗಾವಣ್ಣ ನುಗ್ಗಿದ್ದಪ್ಪ ಕಲ್ವೇದ ಪಲ್ಪರಂಚಿನ ಆರೋಪನು ಎನ್ನ ಮೆತ್ತು ಸತ್ಯ ಪಂಪೆ ಕಂಡೇರೆ ವೈದ್ಯನಾಯ ಯಾನ ಮೊಕ್ಕದಾನೆ ಈ ಪೂರ್ತಿ ನಿಕ್ಕ ಕೆಲಸ ಕೈತದ ಅದಲ್ಲ ವಸ್ತುಂಡ ವಸ್ತು ಓಡೊಂದಿಜ್ಜಿ ತಿಕ್ಕಿನ ವಸ್ತುಗೂ ಕೈ ಪಾಡ್ನೆ ಬೇಗ ನಿಕ್ಲಿಕ್ಕೆ ಉದ್ದೇಶ ಒಂದೇ ರಾತ್ರಿ ಗೊತ್ತು ಬತ್ತೆ ಅವೇ ಉದ್ದೇಶನೇ ಬಂದ್ಮಿನಿ ಈ ಊರ್ದ ಯಾನತ್ತು ದೂರದ ಕುಡುಮಪುರ ಒಂದು ಎನ್ನ ಊರು ಓಹೋ ಎಂಕ್ಲೆ ಪೂರವರಿ ಒಡೆಯರುಲ್ಲಿ ಅಂದ ಕುಮಾರಯ್ಯ ಎಂದ ಅರ್ನಪ್ಪುದರ್ ಅರ್ನ ಚಾಕಿರ್ದಾಯಿ ಎನ್ನಪ್ಪದರು ಅಣ್ಣಪ್ಪೆ ಎಂದು ಅಲ್ಪ ಚಾಕಿರಿ ಮಲ್ಪೆ ಬಿಡ್ದು ಇದೇದಾಯ ಬತ್ತೈ ಎಂಕ್ಲೆ ಊರುಡು ಶಿವದೇವರಿನ ದೇವಸ್ಥಾನ ಐಕೆ ಅಂಚ ಲಿಂಗ ಕೊಡಬಂದು ಪಲ್ಪುನಂಚಿನ ಉದ್ದೇಶಡು ಊರು ಪೂರ ತಿರುಗೊಂದು ನಾಡೊಂದು ಈಡೆ ಬೈದೆ ಬಿಸಿರು ಮನ್ಕೊಂಡಿ ಶಿವಲಿಂಗ ಓಲಲ್ಲ ಉಂಡು ದಾಂಡ ಇಂಚಿನ ಜಾಗಡಿ ಉಂಡು ಪಂಡ ಯಾರು ನಾನು ಕೊಡಪೆ ಧೈರ್ಯ ಶಿವಲಿಂಗ ಕುಡುಮಪುರದ ಬತ್ತನೋ ಈಗ ಶಿವಲಿಂಗ ಮಾಡತ್ತ ಅಂದಯ ಶಿವಲಿಂಗ ಬಂಟಿ ನಾವು ಸಾಮಾನ್ಯವತ್ತು ಏರೆಗ್ಲೇ ತಿಕ್ಕುಣವತ್ತು ಐನು ಪಡೆಯೋಡು ನಾಡ ಪುಣ್ಯದ ಬೋಡು ಅಂದ ದೇವರ ಲಿಂಗನು ಕೊನೆಯರು ದುಂಬ ತಂದಾನ ಕೈಕಾಲು ಬಲಿಪೆ ಕೈ ಮುಗಿದು ನಟ್ಟೊಂಡೆ ಎನ್ನ ಪಾತೆರಗೋ ಬಿಲೆ ಕೊರ್ಜ ಸರಿಯಾದ ಪಾತ್ರೆ ನಿಕ್ಕು ಕೊರಿಯೆ ಹಾಕುವೆ ಕೆರುವೆ ಓಪನ ಇಜ್ಜನ ಬೆಟ್ಟು ಒಂಜಿ ರಡ್ಡು ತುಂಡು ಏನ್ ಏರಿನ ನಿಕ್ಕೆ ಗೊತ್ತುಜ್ಜಿ ಇದು ಕೊಲ ಹೆಚ್ಚಿನ ನಿಕ್ಕೆ ಗೊತ್ತುಜ್ಜಿ ಓಡೆ ಪೋಪೆ ಏರನ್ಲೆ ತಂದು ಬರ್ಪೆ
ಆಕಾಶ ಇಚ್ಚಿಂದಾಂಡ ಈ ಮಲರಾಯಣ ಕಲೆದಾನ ಕಾಲಿಕದಾನ ಮುಕುವೆ ಜಗವನು ದಿಕ್ಕುವೆ ಯಮನನು ಸಿಕ್ಕಿಸಿ ಭೈರವನ ಸಾಮಾನ್ಯವರಿ ನರಮಾನಿಯಿಂದ ಎನ್ನಿದ ಬೆಟ್ಟಗ ಬೈದ ಒಂದು ಪಿಸರ್ಲೋ ಪಾತ್ರ ಪಾತಿರುವ ದುಂಬರಿ ಪಿಸಿರು ಬರ್ತದೆ ಉಗ್ಗೆಲಾಗಿ ಬುಕ್ಕ 10 ಸರ್ತಿ ಪಿಸಿರು ಬಂತಲ್ಲ ತೀರ್ಥಪೂರ್ಣಾಯ ಮಿತ್ತು ಬರೆಯರುಂಡ ಅಂಚನೆ ಏಪಲ ತಾಳ್ಮೆ ಮುರು ತಾಳ್ಮೆ ಹಿಡಿದು ಮಲ್ಲ ತಪಸ್ಸು ಊಲ ಇಚ್ಚಿ ಐಡ್ದ ಅವರ ಪಂಪೆ ನಾ ಪಿಸಿರುಡು ಕೈ ತೇರ್ತನ ಪರಿಣಾಮ ಎಡ್ಡೆ ಏನು ಓಲೋ ಇಪ್ಪನವರಿ ಸಾಮಾನ್ಯ ತಿಳಿಯುಚ್ಚಿ ವಿಶ್ವರ ಭೂಮಿನ ಅಡಿಮೇಲೆ ಮಂಡೆ ಸಮುದ್ರದ ನೀರೇ ಇನ್ನು ಮಂತೆ ಎನ್ನ ಯೋಗ್ಯತೆ ದಿಕ್ಕು ಗೊತ್ತಿಚ್ಚಿ ಐದಾಳು ನಾನವರ ಸಾರ್ದು ಪಂಪೆ ನಿಂಗ ಕೊರಿಯನ ನಿನ್ನ ಮರ್ಯಾದೆ ಬರ್ತೋಣ ಅವತ್ತಂಡ ಈ ಅಣ್ಣ ತನ ಕ್ಷೇತ್ರ ನಿರ್ಮಾಣಗೂ ಲಿಂಗಗೊಂದು ಬರ್ತದೆ ಆಂಡ ಪ್ರತಿಷ್ಠಾಪನೆ ಆಯ್ನಂಚಿನ ಮೂರ್ತಿನ ದೆಪ್ಪೆರಾಪುಜಿ ಅಣ್ಣಪ್ಪ ಕೆರೆಟಿತ್ತನಂಚಿನ ಜ್ಯೋತಿರ್ಲಿಂಗನು ಮತ್ತೊಂದು ಪೋಲ ಕುಡುಮ ಪುರಟ್ಟು ಪ್ರತಿಷ್ಠಾಪನೆ ಮಲ್ಪುಲ ಮೂಲು ಶಾಂತಮೂರ್ತಿ ಆದಲ ಆ ಕುಡುಮ ಕ್ಷೇತ್ರೋಡು ಉಗ್ರಮೂರ್ತಿ ಆದಲ ನೆಲೆಯಾದಿಪ್ಪೆ ಕದ್ರಿ ಕ್ಷೇತ್ರದ ಮಹಾತ್ಮನ ಲೋಕಗೂ ಪ್ರಚಾರನ ಸಾರ್ಲೆ ಎಡ್ಡಾವಡು ಕೈಲಾಸೊಡಿಪುನ ನಮ್ಮ ದೇವಿರು ಆ ಭೇದ ಪಾತಿರ ಪಾತಿರು ಅಂದು ನಮ್ಮ ಧರ್ಮ ರಕ್ಷಣೆಗೆ ಓಡಾದ ಜತ್ರು ಬೈದನ ಈ ಕದ್ರಿ ಕ್ಷೇತ್ರದ ನೆಲೆಯ ಅಂದು ಜ್ಞಾನವಂಚನೆ ಇತ್ತೆ ಕುಡುಮ ಪುರುಟ್ಟುಲ್ಲಿ ಅವಳೇ ನೆಲೆ ಅವೊಂದು ಏರು ತಪ್ಪು ತಾದಿಡು ಪೋಪೇರೋ ಅಕ್ಲೆಗೆ ಬುದ್ಧಿ ಪಂಡದು ತಿದ್ದುದು ಸರಿಯಾನ ತಾದಿಡು ಪೋರು ಉಪದೇಶ ಮನ್ಪುನ ಜೊತೆಟ್ಟು ಅಕ್ಲೆಗೆ ಬೋಡಿಗೆ ಉಂಟಾದು ದೇವರನ ಬಗ್ಗೆ ಭಕ್ತಿ ಉಂಡಾವಡು ಒಂದು ಪಂಪುನಂಚಿನ ಕಾರಣ ದಾವರನೇ ಅವಳೊಂದು ದೇವಸ್ಥಾನ ಒಂದು ತೆರಪಿದಾಡ್ದೆ ಐದಾವರ ಮಲರಾಯ ದೈವ ಮೂಲೆ ದೇವಸ್ಥಾನದ ಮಿತ್ತು ಕೆರೆ ಉಂಡಿಗೆ ನಿಕ್ಕು ಗೊತ್ತಿ ಕೊಡು ಅಂದು ಐಟಿ ಜ್ಯೋತಿರ್ಲಿಂಗ ಉಂಡಿಗೆ ಅಂದು ಹೊರ ತೋಜಾದ ಕೊರ್ವಾನ
ಅಂಜಿಗೆ ನುಪ್ಪು ತಿಕ್ಕನಾಥ ಸಮಾಧಾನ ಅಂದು ಮಲ್ರಾಯ ಕದಿರಿ ಕ್ಷೇತ್ರ ಅಂದು ಕರಾವಳಿದ ಪುಣ್ಯಕ್ಷೇತ್ರವು ಅಂದು ಏತೋ ಜನ ಭಕ್ತ ಜನಕ್ಕಳು ಬತ್ತೊಂದಿಲ್ಲ ಅಂದು ಮಕ್ಕಳಿಗೆ ಉಂಟಾಯಿನಂಚಿನ ಸಂಕಷ್ಟನು ಕಂಡೊಂದು ಐನ ಪರಿಹಾರ ಮುಂತೊಂದು ಬದುಕುದು ದೊಗಲ ಶಾಂತಿ ನೆಮ್ಮದಿನು ಪಡೆಯುವುದು ಪುನಂಚಿನ ಪುಣ್ಯಕ್ಷೇತ್ರ ಕದಿರೆ ಕ್ಷೇತ್ರ ಅಂಚನೆ ತುಳುನಾಡು ಬೊಕ್ಕೊಂಜಿ ಕ್ಷೇತ್ರ ಮಂಜುನಾಥ ಸ್ವಾಮಿ ಸನ್ನಿಧಿ ಉಂಡಾವಡೊಂದು ಪಂಪನಂಚಿನ ಸಂಕಲ್ಪ ನಮ್ಮ ಈರ್ವೇರ್ನ ದೇವಿರಾಜನಂಚಿನ ಈಶ್ವರ ದೇವಿರಿಗೆ ಉಂಡಾತನ ಅಂದು ಐಡಿದವರ ಕದಿರಿಗೆ ಬತ್ಪುನ ಜನಕುಲೆಲ್ಲ ಕುಡುಮಗು ಬತ್ಪುನಂಚಿನ ಆ ಭಕ್ತ ಜನಕುಲೆಲ್ಲ ಇಷ್ಟನ್ನು ಕೈಗೂಡಿಸಾವನಂಚಿನ ಆ ಮಂಜುನಾಥ ಸ್ವಾಮಿ ನಮ್ಮನ್ನ ಅನುಗ್ರಹ ಮಾಡಿಕೊಡುವುದು ನಮ್ಮ ಗಡ್ಡಿ ಜನ ಕೈ ಮುಗಿದು ದೇವರಿಂದ ನಡ್ಕೊಂಡು ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಸಂಭವೇ ಅಮೃತೇಶ